ರಾಷ್ಟ್ರ ಸಂಸಾರ ತಂದೆ ದುಂಬುದಿ ಒಂದು 3 ದಿವಸ ಸಂಕೋಚ ಮಾಡ್ತದೆ ನೂತನವಾಗಿನ ಆ ಗುಡಿನ ನಿರ್ಮಾಣ ಮಾಡ್ತದ ಅದಂಗವಾದ ಪುನರ್ ಪ್ರತಿಷ್ಠಾನ ಉದ್ದೇಶವಾದಿ ಆ ಪೂಜಾದಿ ಮಾಡ್ತದೆ ನಮ್ಮ ಪುನರ್ ಪ್ರತಿಷ್ಠೆ ಮಾಡ್ಕೊಳ್ಳೋ ನಿಶ್ಚಯ ಆಗ್ತದೆ ಅದಂಗವಾದ ಏನಿಲ್ಲ ಎಲ್ಲೆಲ್ಲ ಆ ಬೋಡ್ಚಿಟ್ನ ಆ ಪೂಜಾದಿ ಕಾರ್ಯಕ್ರಮ ಮಾಡ್ತಾರೆ ಪ್ರಥಮವಾದ ನಮ್ಮ ಇಲ್ಲ ದೇವಾಲಯ ನಮಗೆ ಇಲ್ಲ ಅವಳನ್ನ ಹಾಕೋಣ ಪರಿಶ್ರಮವನ್ನು ಬೇಸಿಲ್ ನಾವು ವಿಶ್ವಕರ್ಮ ನಾವು ಮಾತು ಬಹಳ ಪರಿಶ್ರಮ ಬರ್ತದೆ ನಂಗೆ ಆ ಗುಡಿ ಅವಳು ದೇವಾಲಯ ಅಂತಾನೆ ಗ್ರಹಾಲಯ ಮಾತ್ರ ನಿರ್ಮಾಣ ಮಾಡ್ಕೊಳ್ತೇವೆ ಮಗನ ನಮ್ಮ ಪೂಜೆ ಮಾಡ್ಕೊಂಡ ಪ್ರಥಮವಾದ ನಮಗೆ ಇಲ್ಲಿನ ಗುಡುಕುಗಳಿಗೆ ಆಗ್ತದೆ ದೇವಾಲಯ ಅಥವಾ ದೈವಾಲಯ ಗುಡುಗಳು ಎತ್ತಮುಖ ಆ ವೈದಿಕವಾಗಿ ಪೂಜೆ ಪ್ರಾರಂಭ ಮಗನಿಗೆ ಪ್ರಥಮವಾದ ಪುಸ್ತಿಕಾ ಮಾತಾಡು ಗುರುಗಳ ಕೂಡ ಆ ದೇವರಿಗೆ ಮಾತ್ರ ಕಿಂಚಿತವಾದ ಪೂಜೆ ಮಾಡ್ತಿಲ್ಲ ಕಾರಣ ನನ್ನ ಆಕಲ ಪರಿಶ್ರಮದ ಇದಕ್ಕೋಸ್ಕರವಾದ ನಮ್ಮ ಆಕಲೊಂಜಿ ದುಂಬುದ ಸಂಪ್ರದಾಯ ತನಗೆಣ್ಣ ಅప్పుడు ನನಗೆ ಸಂತೋಷ ಇಲ್ಲು ಅವಳ ದೇವಾಲಯ ಅವಳೇ ಗುಡಿ ಕೊರಿಯ ಉಂಟಿತ್ತು ಒಂದು ಪಾತ್ರೆ ಬಂದು ಅದು ಗುಡಿ ಕೊರಿ ಹೋಗ ಎಂದು ವೈದಿಕವಾಗಿನ ಪೂಜೆ ಮಾಡ್ಕೊಳ್ಳೋದು ಮುಂದು ವರ್ಷ ಸಂಪ್ರದಾಯ ಯಥಾಚಿತ್ತವಾದ ಮತ್ತು ಪೂಜೆದಾತವಾದ ಆ ದೇವರ ನಾವು ಸತ್ಯಲ್ಲ ಸಂತೋಷಗಳು ಆ ಪೂಜೆ ಮಾತ್ರ ಸ್ವೀಕಾರ ಮತ್ತೊಂದು ಪೂಜೆ ಹಾಕಲ್ಲ ಸಂತೋಷಗಳು ಇಲ್ಲಿನ ಗುರುಗಳು ಎತ್ತವಕ್ಕ ನಮ್ಮ ಆಫೀಸಿನ ಪೂಜಾ ಅದಿ ಕರ್ತವ್ಯ ಮಾಡಿ ಸಂತೋಷ ಸ್ವೀಕಾರ ಮತ್ತು ಎಲ್ಲ ಆಫೀಸಿನ ಪ್ರತಿಷ್ಠೆ ಸ್ಥಿರವಾದ ಪೂರ್ಣವಾದ ಪ್ರತಿಷ್ಠಾವಂತದ್ದು ಆ ಸತ್ಯಗಳು 14 ಕಾಲ ಪರಿಪೂರ್ಣರಾದ ಈ ಜಾಗ ನೆಲವಂತದ್ದು ದಿಕ್ಕ ಸಂಸಾರನ ಕೊಟ್ಟರು ಅನುಗ್ರಹ ಮಾಡ್ಕೊಂಡು ಭಕ್ತಿದು ಅಥವಾ ನಮ್ಮ ಸತ್ಯಗಳ ಗಾವಳಿಗೆ ಆಯ್ತನ ಆ ಉದಾಹರಣೆಲ್ಲ ಪ್ರತಿ ಗಾವಳ ಮಾತ ದೇವದೇವನಾಗಲ್ಲ ನಮ್ಮ ಗುರಿಯನ್ನಾಗಲ್ಲ ಮಾತ ಭಕ್ತಿದು ಪ್ರಾರ್ಥ ಮತ್ತು ಯಥಾ ಬ್ರಹ್ಮ ಪ್ರಾರ್ಥನಾ ಗೋವಿಂದ ಗೋವಿಂದ Yes, okay. ಅದರಲ್ಲೇ ಕೂಡ ಬೆಲ್ಲದ ತುಂಬ ಅಂತಂದ್ರೆ ತಡೆಯಿಲ್ಲ
ವಾಸ್ತು ಪೂಜೆ ವಾಸ್ತು ಹೋಮ ಅಂಚೆನೆ ವಾಸ್ತು ಬಲಿನಿ ತದುಕ್ತ ಅಂಕಿತ್ನೋ ನಮ್ಮ ಸಾಮಾನುಗಳು ತೊಳ್ತು ನಮ್ಮ ಹೊತ್ತೊಂದು ಬರ್ಪ 5 ಜಲ ರಾಕ್ಷಸ ಪುರ್ತಿತ್ ನಿರ್ಧಾರ ಸಮಸ್ತ ದೋಷ ಪರಿಹಾರಗೋಸ್ಕರ ರಾಕ್ಷೋಗ್ನ ಹೋಮನ ಮಾಡ್ತದೆ ನಂಗೆ ಈ ಜಾಗಡೆ ಇಂಚಿನ ಸಮಸ್ತ ಅರಿಷ್ಟತೆಲ್ಲ ಸಮಸ್ತ ದೋಷನ ಪರಿಹಾರಕ್ಕೋಸ್ಕರ ಆ ರಾಕ್ಷೋಗ್ನ ಹೋಮಂಟೆ ಸುದರ್ಶನ ರೂಪಿ ಶ್ರೀ ಪರಮಾತ್ಮನು ಹೋಮನ್ ನಂಪುಣ ನಮ್ಮ ಸಂಕಲ್ಪ ಅಂತದ ಎಲ್ಲರ ದಿನ ಮುಖ್ಯರ ಆ ನಾಳಿಕೆಯರ ಗಣಯಾಗನೆ ಮಹಾಗಣಪತಿಯರಿಗೆ ಸಂತೋಷಕ್ಕೋಸ್ಕರ ಗಣಹೋಮನ್ನ ಅಂತದೆ ಅಂಚನೆ ದ್ವಾರಪಾಲ ಪೂಜೆ ಅಂತದೆ ಪುನರ್ ತುಳಸಿ ಪ್ರತಿಷ್ಠೆ ಹಂಪುಣ ಅಂತ ನಮ್ಮ ಸಂಕಲ್ಪ ಅಂತದ ಐಟೆ ನಮ್ಮ ಮುಡಿಪುಣ ದೇವರನ್ನ ಪೂಜೆನೆ ಆ ತಿರುಪತಿ ದೇವರನ್ನ ಮುಡಿಪುಣು ಪೂಜೆನ ಅಂತದೆ ಐತೈತೆ ದೈವಂಗುಲ ಕೆಲವು ಕೆಲಸಗಳು ಆವರಂಡು ಅವೇನೆ ಆಗ್ಲು ಪೂರ್ವ ಹಂಪೋತು ನಮ್ಮ ದೈವ ದರ್ಶನ ಉಂಟೆ ಆ ಮುಡಿಪುಲ್ಲ ಸೇವೆ ನಮ್ಮ ಕೊರ್ಪಿನ ನಮ್ಮ ನಿಶ್ಚಯ ಕಾಪಾಡದೆ ಇನಿ ಎಂಕುಲು ಅಂಪಿಂಚಿನ ಕರ್ತವ್ಯ ಅಂತ ದೇವ್ರ ಪೂರ್ಣ ಫಲನ ದೇವ್ರ ಸಂಸಾರ ಪೂರ್ಣ ಅನುಗ್ರಹ ಅಂತದೆ ನಮ್ಮ ಈ ಸತ್ಯಂಗೋಸ್ಕರ ಪೊರ್ಲುದು ಗರ್ಭಾಲಯನ ನಮ್ಮ ಅಂತದ ಐಕೆ ನಮ್ಮ ಪಾಡಿಂಚಿತ್ನ ದೊಡ್ಡನು ಇಮ್ಮಡಿಯಾದ ದೇವ್ರ ಸಂಸಾರಂಕೈತ ಫಲನ ಪೂರ್ಣ ಸಂಸಾರಂಕ ಬೋಡ್ನ ಸಂಪತ್ತನ್ನ ಕೊಳ್ತು ಪೊರ್ಲುಡ ನಮ್ಮ ಅಂಪಿಂಚಿನ ಕರ್ತವ್ಯ ಅಂತ ದೇವ್ರ ಪೂರ್ಣ ಫಲನ್ನ ಕೊಳ್ತು ಎಲ್ಲ ಆ ದೈವಂಗಳು ಅಭಯ ಅವರೆಂಡು ದೇವ್ರ ಅವೆಲ್ಲ ಸಂತೋಷ ಉಂಟು ಸ್ವೀಕಾರ ಅಂತಂತು ನಂಗೆ ಪೊರ್ಲುಡ ಆ ಪಾತ್ರೆಲ್ಲ ನಂಗೆ ಬರ್ತದೆ ಅಂಚೆನೆ ಎಲ್ಲ ಅಂಜಿ ಆಗ್ಲಿಗೆ ಆಪಿಂಚಿತ್ನ ತಂಬಿಲ ಸೇವೆಲ್ಲ ಉಂಟು ದೇವ್ರ ಅವನ ಸಂತೋಷ ಉಂಟು ಸ್ವೀಕಾರ ಅಂತಂತು ಸಂಸಾರ ಬರ್ಪುಣ ಇಂಚಿನ ಸಮಸ್ತ ಅರಿಷ್ಟತೆಲ್ಲ ದೇವ್ರ ದೂರ ಅಂತದೆ ಇನಿ ಎಂಪಿಂಚಿನಂತಲ್ಲ ಎಲ್ಲದೆಲ್ಲ ಕೆಲಸ ಅಂತಲ್ಲ ದೇವ್ರ ಪೂರ್ಣ ಫಲ ನಂಗೆ ಅನುಗ್ರಹ ನಡಪಡಬೇಕು ಅಂತ ನಮ್ಮ ದೇವರ ಪ್ರಾರ್ಥನೆ ಯಾ ಫಲಿನಿ ಅಡಗತಿ ಇದಂ ಲಕ್ಷ್ಮೀ ನಾರಾಯಣಾಭ್ಯಾಂ ವಾಣಿಹಿರಣ್ಯಭ್ಯಾಂ ಉಮಾಮಹೇಶ್ವರಾಭ್ಯಾಂ ಅರುಂಧದೇವ ಶ್ರೇಷ್ಠಾಭ್ಯಾಂ ಸೀತಾರಾಮಾಭ್ಯಾಂ ಮಾತೃಭ್ಯಾಂ ಪಿತೃಭ್ಯಾಂ ಆಚಾರ್ಯಭ್ಯಾಂ ಕಾಮದೇವತಾಭ್ಯಾಂ ಸರ್ವೇಭ್ಯೋ ವಕ್ರಧ್ವನಾಯಿಗೆ ಪಾಡ್ಲಿ ಪ್ರಾರ್ಥನಾ ಸಮರ್ಪಯಾಮಿ ಓಂ ಶ್ರೀದೇವಿಯೇ ನಮಃ ಕಮಲ ಓಂ ಗಂಗೆ ಜಯಮನೆ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲಸಾಧ್ಯ ಬ್ರಹ್ಮಣಾದಿತ್ಯಕಾರ್ಧೇ ಶ್ವೇತಾಕಲ್ಪೆ ವೈವಸ್ವಮೃತೇಷ್ಟಾಯ ಭಾರತವರ್ಷೇ ಭರತಖಂಡೇ ಮೇರು ದಕ್ಷಿಣ ಭಾರತೀಯ ದಂಡಕಾರಣ್ಯೇ ಗೋದಾವರಿ ನೀನು ನಕ್ಷತ್ರ ಕೆಲಸ ದೇವ ಸಂತೋಷಗಳು ಪುರ್ಲುಡ ಉಲ್ಲಾದಿ ನಂಗೆ ಸಂತೋಷ ಅನುಗ್ರಹವನ್ನು ಕೊಡಲು ದೇವರ ಪ್ರಾರ್ಥನೆ ಪ್ರಾರ್ಥನಾ ಸಮರ್ಪಯಾಮಿ ಮಂದಿರಮಂದಿರಣಯಸ್ಯ ಪ್ರಭೋ ಸೇವಕ ಸತ್ರೈಲೋಕ್ಯ ಕುಸುಮಪಾಲನಾ ಪರಾಕುರ್ಯಾ ಹರಿರ್ಮಂಗಲಂ ಬ್ರಹ್ಮ ಅಡಿಗಾರತು ಬ್ರಹ್ಮ ಏಕನಾ ಕಮೈಮಾನಾಸಜಂದ್ರ ಸಂಗುರ್ಯ ಸಾಧ್ಯಾದೇವ ಚಿತ್ತದ ಗೌಡಿ ಗೋಲ್ಪು ಅನ್ಕೊಂಡು ದುಂಬುನಂತೆ ದೀಪ ತುಂಬಿ ದೇವರೇ ದೀಪನ ಭಕ್ತ ಅಂದ್ರೆ ಮಗು ಕೆಲಸ ಲೆಕ್ಕಿನ ದೀಪನ ನಂಗೆ ಆ ದೀಪ ಎಂತ ನಂಗೆ ಅವರಲ್ಲದೆ ನಂಗೆ ಬೋಲ್ಪು ನಂಗೆ ತೋಜುಂಡ ಅಂತೆಯೇ ನಮ್ಮ ಸಂಸಾರ ಏರ್ಕೊಂಡ ಕಾಪಾಡುವಂತಿದ್ರೆ ನಮ್ಮ ನಮ್ಮ ಕಸಬು ಅಧಿಕಾರಿ ಏರ್ಕೊಂಡ ದೀಪನೇ ದೇವರು ನಂಗೆ ಮಾತ್ರೆಗಳ ಬೋಡನಾಥ ಸಕಲ ಸಂಪರ್ಕ ಆಯುಷ್ಯ ಪೂರ್ಣ ಆರೋಗ್ಯ ಮನಸ್ಸಿಗೆ ನೆಮ್ಮದಿ ಇಲ್ಲ ಆ ದೇವರ ದೀಪ ನಂಗೆ ಅನುಗ್ರಹ ಪ್ರಾರ್ಥನಾಂ ಸಮರ್ಪಯಾಮಿ ಅಗ್ನಿಂ ಪ್ರಜ್ವಲಿತಂ ವಂದೇ ಜಾತವೇದೂತಾಶನಂ ಸುವರ್ಣೋಮ ಸಮೀಪಂ ವಿಶ್ವತೋಮುಖಂ ನನಗೆ ಮಂಗಳಂ ಭಗವಾನ್ ಮಂಗಳಂ ಸುಗನ ಮಂಗಳಂ ದೇವಕೀ ಪುತ್ರ ಮಂಗಳಂ ಗರುಡಧ್ವಜ ಕಂಜಿಲ್ಲ ಪಾಡಿ ಕಂಜಿಗೆ ಸರ್ವ ಮಂಗಲ ಮಾಂಗಲ್ಯ ಮಂಗಲಮಾಂಗಲ್ಯೆ ಶಿವೇ ಸರ್ವಾಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಆರತಿಗೆ ತೊಂದರೆ
यानी कानी Wait a minute. Cable power supply on team of ಎಂದ ನಾನು ಸುಳ್ಳು ಬಂದ್ತೀನಿ ತೋಟದ ಬಗ್ಗೆ ನೀನು ಹೋರಾಡ ನಾನು ಸಮಾಧಾನ ಪರ ಮಾತ್ರ ಸುಳ್ಟೆ ಬಂದ್ತೀನಿ
तनो मंगलम मंगलम भगवान विष्णु मंगलम शोधन मंगलम देवकी पुत्र मंगलम गणपतया बृहस्पति प्रसोदा शरण्ये त्र्यंबके देवी नारायण नमोस्तुते मंगलम भगवान विष्णु मंगलम संशोधनः मंगलम देवकी पुत्रो मंगलम गणध्वजा ಅನುದಾಯ ಮಲ್ಪುರಿ ಪ್ರಕರಣ ಪಂಡಿಜಾದೆ ನಂಗೆ ದೇವಸ್ಥಾನ ಆವಡೆ ಅತ್ತೆ ದೈವಾಲಯ ಆವಡೆ ಗ್ರಹಾಲಯ ಆವಡೆ ಗೋಶಾಲೆ ಆವಡೆ ಗಜಾಲಯ ಆವಡೆ ಈತೆಗೆ ಸುರೂಟು ವಾಸ್ತು ಪೂಜೆಯನ್ನು ಮಲ್ಪೋಡು ಒಂದು ಆಗಮ ಶಾಸ್ತ್ರದ ಪಂಪೇರು ನಂಗೆ ಆಗಮ ಶಾಸ್ತ್ರದ ಪಂಡನಕ್ಕೆ ಐತೆ ವಾಸ್ತು ಪೂಜೆನು ನಮ್ಮ ಅವೇನು ಮಲ್ತದ ದಾದ ಪ್ರಯೋಜನ ಅಂತ ನಂಗೊಂದು ಪ್ರಶ್ನೆ ಏಕೆ ಎಂತ ಬಂಡ ವಾಸ್ತು ಪೂಜೆ ಬಂಡ ಆಯ ವಾಸ್ತು ಪುರುಷೆ ಬ್ರಹ್ಮನ ಮಗೆ ಆಯ ಪುಟ್ಟಗ ಮಾತ್ರ ಆಸುರಿ ಪುರ್ತಾನೇಟಿ ಆಯಗೆ ದುರ್ಬುದ್ಧಿ ಪುರ ಬ್ರಹ್ಮಲೋಕ ಮಲ್ಪರ ಮಲ್ತೆ ಬ್ರಹ್ಮಲೋಕಡು ಬುದ್ಧಿ ದುರ್ಬುದ್ಧಿ ಮಲ್ಪನಾಗ ತನ್ನ ಮಗೆಯಿಂದ ದೇವ್ರ ಬ್ರಹ್ಮದೇವರಾಯನ ಹುಡುಗಿಯರು ಹಾಗೆ ಈ ಭೂಲೋಕ ಹೋಗ್ಬೋದು ಈ ಭೂರ್ಲಾಪ ಅಂತ ಹಾಗೆ ಶಾಪ ಬರ್ತೇವೆ ಅಪ್ಪನಾಗ ಆ ಆಯಗೆ ದಿವ್ಯವಾಯಿನ ಜ್ಞಾನ ಮಾಡ್ಕೊಂಡು ಶಾಪ ಬೋಯಿ ಕೊಡ್ಲಿ ಶಾಪ ಒಳಗ ಆಯ ಬಂಪೆ ಬ್ರಹ್ಮದೇವರ ಕೀರ್ನೆ ಎನ್ನದ ಆಯ ಇರು ಭೂಲೋಕಕ್ಕೂ ಶಾಪ ಪಾಡಿಯಾರೆ ಅವ್ರು ಬೋದು ಬೂರೋಡು ಒಂದು ಅಪ್ಪನಾಗ ಬಂಪೇರೆ ಈ ಮಲ್ತಿನ ಪುರ್ತುಡು ಈ ಆಸುರಿ ಪುರ್ತಿತ್ನ ದಾರ ನಿಕ್ಕು ಬುದ್ಧಿ ಅಂಚ ಬರ್ತಂಡೆ ದಾಲ ಮಲ್ಪರ ಯಾಣ ಈ ಭೂಲೋಕ ಹೋಗ್ನೆ ಹೋಡೆ ನಿಕ್ಕು ಪಿರಿಶಾಪ ಎಂಚ ಕೊರಡು ದಾಂಡ ಶಿವೇಲ ಮಹಾವಿಷ್ಣುಲ ಒಟ್ಟು ಉಪ್ಪನ ಜಾಗ ಉಂಡು ಆ ಜಾಗದಾಡೆ ಈ ಪೋಲ ಪೋನಗ ನಿಕ್ಕಾಗ್ಲು ಪಿರಿಶಾಪ ಕೊರ್ಪೇರು ಬಂದು ಏರು ಬ್ರಹ್ಮದೇವರು ಇಂಬಗ ವಾಸ್ತು ಪುರುಷ ಬಂಪೇರು ಅಪ್ಪನಾಗ ಆಯೆ ಲಕ್ಕೊಂದು ವೈಕುಂಠಗೂ ಬರ್ಪೆ ಬಣ್ಣಗ ಅವರು ಶಿವದೇವರಲ್ಲ ಮಹಾವಿಷ್ಣುಲ ಒಟ್ಟು ಉಪ್ಪೇರು ಉಪ್ಪನಗ ಪಣ್ಪೇರು ಬ್ರಹ್ಮದೇವರು ಕುರಿಂಚಿತ್ನ ಶಾಪನ್ ಎಂಗ್ಲೆ ಪಿರದೆಪ್ಪರ ಆಪಿಜಿ ಆಂಡ ಈ ಭೂಲೋಕವು ಪೋಪ್ನೆ ಪೋಡೆ ಇಂಚಿನ ಬಂಡ ಭೂಲೋಕಡು ಏರಾನಾಕ್ಲು ಹೊಸತ್ತಾದ ಮಲ್ಪೇರ ಅಪ್ಪನ ನಿನ್ನ ಪೂಜೆನೆ ಆಕಲು ಸುರೂಟು ನಿಕ್ಕೆ ಪೂಜೆ ಕೊರ್ಪೇರು ಆ ಪೂಜೆನೆ ಈಗ ತಂದು ಆ ಭೂಲೋಕಡು ಈ ಮಾತೆರೆಲ್ಲ ಪುರುಡ ಕಾಪಾಡೋಡು ಬಂದು ಏರು ವಾಸ್ತು ಪುರುಷ ಕೊಂಡ್ಪೇರು ಅಪ್ಪನಗಾಗಿ ಸಂತೋಷ ಆಪುಂಡು ಭೂಲೋಕವು ಪೋಂಡೆಲ್ಲ ಏನನ್ನು ಎಡ್ಡೆ ಕೆಲಸಗೆ ಮಕ್ಕಳು ಪಂಡೇರಿ ಅಂಚೆ ಅದೇ ಆ ಭೂಲೋಕವು ಪೋಪ್ನಿ ನಿಗಂಟು ಬಂದ ಜತ್ತೊಂದು ಬರ್ಪೆ ಆ ಜತ್ತೊಂದು ಬಂದಾಗ ಆಯ್ಗೆ 53 ಕೋಟಿ ದೇವತೆಗಳು ಪೂರ ಆಯನೊಟ್ಟಿಗೆ ಬರ್ಪೆ ಬಂದಾಗ ಆಯೆ ಹೊಸತ್ತಾದೆ ಓಲು ಆಗ್ಲು ಮಲ್ಪುವೆರ ಅವನು ಸುರೂಟ ಆಯ್ಬೋದು ಜಪ್ಪುವೆಗೆ ಜಪ್ಪುನಾಗ ಈಶಾನ್ಯಗೂ ತರೆಪಾಡ್ದಲ ನೈಋತ್ಯಗೂ ಕಾರ್ ಪಾಡ್ದಲ ಓರೆ ಆದೆ ಬಲ್ತಗೈನ ತಲೆತಾಡಿಕೆ ಒಂದು ಜಪ್ಪುವೆಗೆ ಜಪ್ಪುನಾಗ ಈ 53 ಕೋಟಿ ದೇವತೆಗಳಾಗ ಪೂರ ಆಯನ ಮೇಲು ಕುಳ್ನಾಗ ಆಗಿ ಕಣ್ಣ ನೀರು ಬರ್ಕೊಂಡು ದಾಯ ಬಂಡ ಈ ದೇವತೆಲ್ಲ ಎನ್ನ ಮಿತ್ತು ಕುಲ್ಲಿಯರ್ಡ ಯಾನ್ ಪೊಸತ್ತು ಪೋನವ್ಲು ಯಾನ್ ದಾದ ಕೊರಲು ಇಂದಿ ದೇವತೆಲ್ದೇನೆ ಕೇನುವೆಗೆ ಅಪ್ಪನಾಗ ದೇವತೆలు ಬಂದ್ಪೇರಿ ಈ ಎಂಚಿನ ಕೇಣುವ ಐಕೆ ಎಂಕ್ಲು ಮಾತೇರ್ಲ ದೇವತೆಲ್ಲ ಆಕ್ಲು ತಥಾಸ್ತು ಬಂದ್ಪೇರಿ ತಥಾಸ್ತು ಬಂಡ ಎಂಗ್ಲು ಕೇನ್ನೇನೆ ಎಂಗ್ಲು ಕೊರ್ಪ ಈ ಆಕ್ಲಿಗೆ ಯಜಮಾನನ ಆಕ್ಲೆ ಬೋಡಿತ್ ಮಲ್ಕೆ ಕೊರಲ್ಲ ಬಂದು ಏರು ದೇವತೆಲ್ಲ ಆಕ್ಲು ವಾಸ್ತು ಪುರುಷ ಬಂದ್ಪೇರಿ ಅಪ್ಪನಾಗ ಆಕೆ ಸಂತೋಷ ಹಾಕೊಂಡು ಈ ಆಕ್ಲು ಆ ದೇವತೆಲ್ಲ ಆಕ್ಲಿಗೆ ನಮ್ಮ ದಾದ ಮಲ್ಪೋಡು ಬಂಡ ಆಕ್ಲಿಗೆ ಮಂಡಲ ಮಧ್ಯೆ ಪೂಜೆಯನ್ನ ಮಲ್ಪ ನಡುಟು ವಾಸ್ತು ಪುರುಷನ ಆ ತಾರಾಯಡ ಆಹ್ವಾನ ಮಲ್ತದ್ದು ಸೊಸ್ಸಿಗ ಮಧ್ಯೆ ಆರನ್ನು ಪೂಜೆ ಮಲ್ಪ ಐತ ಒಟ್ಟಿಗೂ ಸುತ್ತಲ 53 ಕೋಟಿ ದೇವತೆಲ್ಲ ಆಕ್ಲು ಬಂದು ಒಂಜೊಂಜಿ ಕೋಣಿಡ ನಮ್ಮ ಲೆಕ್ಕ ಬಾರದು ಆಕ್ಲನ್ನ ಆ ಪೂಜೆ ಮಲ್ಪ ಖಾಲಿ ಪೂಜೆ ಮಲ್ತಂದ್ರೆ ಯಾವಜಿ ಪಂದು ಕೂಡ ಮಂಡಲ ಮಧ್ಯೆ ಆಕ್ಲಿಗೆ ಬಲಿಯನ್ನ ಕೊರ್ಪ ಪಂಡ ಐತಿ ಆ ಬಲಿಟ್ಟು ಕೂಷ್ಮಾಂಡ
ವಿರಚಿತ ಆ ಪೇರು ಪೂರ ಪಾಡ್ದು ಆ ದೇವರಿಗೆ ನೈವೇದ್ಯನ ಕೊರದು ಆಕಳಿಗೆ ಆ ಕುಂಕುಮ ಮಾಡಿ ಪಾಡ್ದು ಆ ಆಗುದಿಲ್ಲ ಆ ಬಲಿನ ಕೊರಪ ಖಾಲಿ ರಡ್ಡು ಇಟ್ಟುಕೊಂಡ ಯಾವುದು ಬಂದ ಅಗ್ನಿಮುಖಿಯನ್ನೇ ವಾಸ್ತು ಹೋಮೋಡು ಆಕಳಿಗೆ ಆ ಮಾಲಾ ಮಂತ್ರೋಡು ಆ 53 ಕೋಟಿ ದೇವತೆಲ್ಲ ಮಾಲಾ ಮಂತ್ರೋಡು ಆ ಅಗ್ನಿಡಿ ಪಂಡ ನೀಟ್ ಚರುಟು ಬೊಕ್ಕ ಆಕಳ ಸಮಿತಿ ಉಂಟು ಆ ಸಮಿತಿ ಆಕಳಿಗೆ ಕೊರ್ಪಣಿ ಆವತ್ತಿನ ಆ ಸಂತೋಷಡು ಆ ಅಗ್ನಿ ದೇವತೆ ನಂಗೆ ಪೋಸ್ಟ್ ಮ್ಯಾನ್ ನಂಗೆ ಎಂಚ ಕಾಕಜಿ ಕೊರ್ಪೆನ ಅಂಚನೆ ಅಗ್ನಿ ದೇವರು ಬೋದು ಆಯಾಯ ದೇವತೆಗಳಿಗೆ ಕೊರ್ಪೇರಿಂದ ನಮ್ಮ ಆಗಮ ಶಾಸ್ತ್ರದ ಲೆಕ್ಕ ಅಂಚ ಮಂಡಲ ಮಧ್ಯೆ ಆಕಳಿಗೆ ಅಂಚನೆ ಪೂಜೆ ನಮ್ಮಲ್ತದೆ ಖಾಲಿ ಅವನು ಹೋಮಡ್ಲ ನಮ್ಮ ಮಾಡ್ತದೆ ಗಂಗಾ ಭಾಗ್ಯತಿನ ಆ ಕಲಶಡ್ಲ ನಮ್ಮ ಮಾಡ್ತದೆ ಆ ಸಂತೋಷಡು ಆ ವಾಸ್ತು ಪುರುಷೆ ಈ ಜಾಗದ ನಂಗೆ ಬೋಡನಾಥ ಸಕಲ ಸಂಪತ್ತಿನ ನಂಗೆ ಪೂರ್ಣ ಅನುಗ್ರಹ ಮಾಡ್ಕೊಡೋದು ನಮ್ಮ ದೇವರ ದೇವನಿ ಅಂಚನೆ ರಾಕ್ಷೋಗ್ನ ಪೂರಕ ಹೋಮ ಸುದರ್ಶನ ಮಲ್ತಿನೇನೆ ದಾಯ ಮಲ್ಪುನಿ ಪಂಡ ನಮ್ಮ ಉಲ್ತೊಲ್ತು ಕರ್ಬ ಮಣ್ಣೆ ಪೊಯ್ಯ ಈ ಮರ ಮಾತ ಕೊಣಗ ಐಟಿ ಎಂಚಿನ ಉಂಡದ ಆದಾನ ಪಂಡ್ರಾಪಜಿ ಒಂಜಿ ನಮ್ಮ ಮರ ಕಟ್ಕೊಂಡ ಆತೆ ನಂಗೆ ದೋಷ ಅನ್ಲೆಕ್ಕ ಆಂಡ ದೋಷ ನಮ್ಮ ಪತ್ತರಾಪಜಿ ಆ ದೋಷಕ್ಕೆ ಪರಿಹಾರಕ್ಕೋಸ್ಕರ ರಾಕ್ಷೋಗಂ ಪೂರಕ ಸುದರ್ಶನ ರೂಪಿ ಶ್ರೀ ಪರಮಾತ್ಮನ ಮಾಲಾಮಂತ್ರದ ಹೋಮ ಮಂತ್ರ ಸಮಸ್ತ ದೋಷ ಪರಿಹಾರಾಪಣ ಲೆಕ್ಕ ಮಲ್ತಿಂಚಿತನ ಹೋಮನ ದೇವ ಸಂತೋಷದಾರ ಸ್ವೀಕಾರ ಮಂತಂದು ಈ ಜಾಗಡೆ ನಮ್ಮ ಸಂಸಾರನ ಪೇರ್ಲ ನೀರ್ಲ ಎತ್ತಿನ ಪೂರ್ಣ ಕಾಪಾಡೊಂದಿರ್ತದೆ ಬರ್ಪಿಂಚಿತನ ಇಂಚನ ಆದಿತ್ಯಾದಿ ನವಗ್ರಹ ಸಮಸ್ತ ಅರಿಷ್ಟತೆಲ್ಲ ದೇವರನ್ನು ದೂರ ಮಾಡ್ತದೆ ದೇವರ ಮಾತರೆಗಳ ದೀರ್ಘಾಯುಷ್ಯ ನಿತಮಾಂಗಲ್ಯ ಸದಾ ಸಂತೋಷನ ಕೊಡ್ತು ಕುಟುಂಬಕ್ಕೋಸ್ಕರ ನಮ್ಮ ಮಲ್ತಿಂಚಿತನ ಈ ಇಲ್ಲಗೆ ಏತ ನಮ್ಮ ಪರಿಶ್ರಮ ಬಿಡ್ತಾ ಅಂಚನೆ ಏತ ನಮ್ಮ ದೊಡ್ಡ ಪಾಡ್ದನ ಐತ ಸಂಪತ್ತಿನ ಇಮ್ಮಡಿಯಾದ ಏರೇರು ಪಾಡ್ದೇರ ಹಾಕ್ಲೆ ಪೂರ ಇಮ್ಮಡಿಯಾದ ರೈ ಸಂಪತ್ತಲ್ಲ ದೇ ಪೂರ್ಣ ಪರಮಾನುಗ್ರಹ ಕೊಡ್ತು ಬರ್ಪಿಂಚಿತನ ನಮ್ಮ ಆರೋಗ್ಯ ಇಂಚಿನ ಆಪತ್ತಿತ್ತಲ್ಲ ಆ ವಾಸ್ತು ಪುರುಷೆ ಅವೇನು ದೂರ ಮಂತ್ರ ನಂಗೆ ಬೋಡನಾಥ ಸಕಲ ಸಂಪತ್ತೆ ಆಯುಷ್ಯ ಪೂರ್ಣ ಆರೋಗ್ಯನ ಕೊಡ್ತು ಇನಿ ಮಲ್ಪಿಂಚಿತನ ಪೂಜಿತ ದೇವರು ನಂಗೆ ಪೂರ್ಣ ಫಲ ನಂಗೆ ಅನುಗ್ರಹ ನಡ್ಕೊಡೋದು ನಮ್ಮ ದೇವರ ಪ್ರಾರ್ಥನಾ ಆಗ್ತೀನಿ ಯಾಪಣ್ಣಲ್ಲಿ ಕನ್ಪಣ್ಣೊಳ್ಳಿ ಓಂ ಸ್ವಸ್ತಿ ಶ್ರದ್ಧಾ ಮೇಧಾ ಯಶಃ ಪ್ರಜ್ಞಾ ವಿದ್ಯಾ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ಕೇದ ಆರೋಗ್ಯಂ ಗಂಟರಿ ಮೂಲ ಹೋಮ ಪಾಡ್ದೆ ಪೂಜೆ ಲೆಕ್ಕ ಪಾಡ್ಲೆ ಕೊಂಚ ಈ ಹೋಮ ಕೊಂಚ ಅವಳು ಹೋಮ ಒರಿನ ತರಕ್ಕೆ ನಮ್ಮ ತರಕ್ಕೆ ಪಾಡಲ್ರಿ ವಾಸ್ತು ಪುರುಷಾಯ
ಸ್ವಾಮಿ ದೇವರೇ ಅಕ್ಲೌಲೆ ಮಲ್ಲಿ ದೇವರ ಇನ್ನಿತ ದಿನ ಪುಣ್ಯಪೂರ್ವಕ ವಾಸ್ತು ಪೂಜೆ ವಾಸ್ತು ಹೋಮ ಅಂಚನೆ ವಾಸ್ತು ಬಲಿಯಲ್ಲ ಚತುರ್ಥಾಯಿ ಸಮಸ್ತ ದೋಷ ಪರಿಹಾರಕ್ಕೋಸ್ಕರ ರಾಕ್ಷೋಗ್ರಪೂರ್ವಕ ಸುದರ್ಶನ ಶ್ರೀ ಪರಮಾತ್ಮ ಹೋಮವನ್ನು ನಂಬೋಯ್ತು ಅಂಚನೆ ಆ ದೇವರನ್ನು ಉಳಿಯಿತು ಅಕ್ಲು ಶಕ್ತಿ ಆ ಪೂಜೆ ದೇವರು ಅಂದ್ಕೊಂಡು ದೇವರ ಸಂತೋಷ ಸ್ವೀಕಾರ ಹಂಪಿ ಪ್ರಾಕಾರದ ಬಲಿತಲ್ಲ ಎಲ್ಲೆದು ಆ ನಾಳಿಕೆಯ ಗಣೆಯಾಗಲ್ಲ ದ್ವಾರಪಾಲ ಪೂಜೆಯನ್ನ ತುಳಸಿ ಪ್ರತಿಷ್ಠೆಲ್ಲ ಆ ದೇವರನ್ನು ತಿರುಪತಿ ದೇವರನ್ನ ಆ ಮುಡಿಪದ ಪೂಜೆಯನ್ನ ದೇವರು ಸಂತೋಷ ಅಂತ ಸ್ವೀಕಾರ ಉಂಟು ಪಿತ್ತ ಅಪಿ ಚಿತ್ತನು ಆ ದೈವವನ್ನು ಪುನಃ ಪ್ರತಿಷ್ಠದ ಕೆಲಸಲ್ಲ ಉಂಟು ದೇವರೆಲ್ಲ ಸಂತೋಷ ಉಂಟು ಪೂರ್ಣ ದೇವರು ಅಂಬೋದು ಅಕ್ಲ ಮಂಚಮಂಡಲ ಬಿಮ್ಮಂಡಲ ದಿನೇ ದಿನೇ ವಿಶೇಷಾದ ಸಾನ್ನಿಧ್ಯ ಅಂತಿದ್ದರೆ ಅಪ್ಪೆ ಆದ ಸಿರಿಮಲೆ ಕೊಟ್ಟು ಕಮಲಾದ ಬೇರೆ ಪೂಜಿತ ಸಂಸಾರ ಕೂಡ ದೇವರು ಕಾಪಾಡುತ್ತಿದ್ದರೆ ನಮ್ಮ ಇಂಥ ಕರ್ತವ್ಯಗಳು ನನಗೆ ಒಂಜಕ್ಕೆ ಪಕ್ಕ ಅಭಿವೃದ್ಧಿ ಮಾಡ್ಕೊಂಡು ದೇವರು ಕೊಡ್ಲಾತೆ ಸಂಪತ್ತನ್ನ ಶ್ರೇಯಸ್ಸನ್ನ ಪೇರ್ಲ ನೀರ್ಲಕ್ಕೆ ಸಂಸಾರ ಕೂಡ ದೇವರು ಕಾಪಾಡುತ್ತೆ ಬರ್ಪಿನ ಚಿತ್ರ ನನಗೆ ಸಮಸ್ತ ಅರಿಷ್ಟೆಲ್ಲ ನಮ್ಮ ಜಾಗದ ಹೊಡೆದಿಯಾಗಿದ್ದ ಪಂಚದುರ್ಗಾಪರಮೇಶ್ವರಿ ಒಂದು ದೂರ ಹೋಗ್ತದೆ ನನಗೆ ಕೊಡಲಾತೆ ಆರೋಗ್ಯ ಭಾಗ್ಯ ಸಂಪತ್ತಿನ ದೇವರು ಕೊಡ ಪರಮಾನುಗ್ರಹ ಆಗ್ತದೆ ಈ ಇಲ್ಲಾಗೆ ಬಾಡಿ ಚಿತ್ರ ಸಂಪತ್ತು ಆವಡು ದೇವರಿಗೆ ನಮ್ಮ ಶಕ್ತಿ ಆವಡು ಇಂಚಿನ
అయితే ఇమ్మడియాదు నಮಗೆ పూర్ణ దేవుని అనుగ్రహం అవుతుంది పూనైతే సత్యవనాల దేవుడినాల ಅದಕ್ಕೆ ಪೂರ್ಣ ಅಚ್ಚಾವಚ ಸಂತೋಷಡು ಸಂಸಾರ ಇರ್ತದೆ ಇನಿ ಮತ್ತೆ ಇತ್ರ ಪೂಜಿತ ದೇವ ಪೂರ್ಣ ಫಲ ದೇವರ ಅನುಗ್ರಹ ಹೋಗುವಾಗ ದೇವರನ್ನು ಆಧಾರವಿಂದ ಗಣ ಸಂಕಲ್ಪ ಸಿದ್ಧಿ ಮಹದೇಶ್ವರ್ಯಾಭಿವೃದ್ಧಿರಸ್ತು प्रतिवाद्यं अग्न्यंतर श्री भगवन्यचितो आत्मदात् मंगलमोत्सवी विश्वंभरो श्री महागणपति श्रेय महागणपति प्रीत्य अस्मिन् दिवसे होमाः पुष्पाणि समर्पयामि पंचोपचारपूर्णां समर्पयामि वैष्णवरोद्यानसायमाला विश्वादिदेवस्मिता अर्घाः द्वादशाः साध्याः सङ्गासहिता ಪ್ರವೇಶದ ಕಾಲೋಡು ನಂಗೆ ಎಂಚಿನ ಸಮಸ್ತ ವಿಘ್ನಾವಡಿ ಇಂಚಿನಾವಡಿ ಇತ್ತಂದಲ್ಲ ಮಹಾಗಣಪತಿ ಇರುವೆನ್ ದೂರ ಮಾಡ್ತದೆ ಇಂಥ ದಿನ ಕಾಡೆಗೆ ಮೂಜಿ ತಾರಾಯದ ನಾಳಿಕೆ ಪಣ್ಣ ತಾರಾಯದ ಗಣಹೋಮನ್ ನಮ್ಮ ಇನಿ ಕೊರಿಯ ಕುರ್ನೇನೆ ಅಂಚೆ ಅಷ್ಟದ್ರವ್ಯ ಗಲಕ್ಕೆ ಮಾಡ್ತದೆ ನಾವು ದೇವರಿಗೆ ಕುರಿಂಚಿತ್ನ ವಸ್ತುನು ದೇವರ ಸಂತೋಷಡು ನಂಗೆ ಸ್ವೀಕಾರ ಮಾಡ್ತಂದು ಆ ಅಷ್ಟದ್ರವ್ಯದ ಫಲತ ಪೂರ್ಣ ಫಲ ನಂಗೆ ಪೂರ್ಣ ಅನುಗ್ರಹ ಮಾಡ್ತರ್ದು ಈ ಇಲ್ಲಡ ದೇವರು ಸಂತೋಷಡು ದೇವ್ರ ಸಂಸಾರನೆ ಅನಂತ ಅನಂತ ಮಲ್ಪ ಹೊಂದಿರ್ತದೆ ಬರ್ಪಿಂಚಿತನ ಇಂಚಿನ ಸಮಸ್ತ ಅರಿಷ್ಟೆಲ್ಲ ಮಹಾಗಣಪತಿ ದೇವರನ್ನು ದೂರವಾಗ್ತದೆ ನಮ್ಮ ಮುಹೂರ್ತಂ ದೇಶ ಮುಹೂರ್ತಾನ್ ದೇವ್ರ ಪೊರ್ಲ ಮಲ್ಪಾದ್ಕೊಡ್ದು ಆ ಸತ್ಯವುಳ್ಳ ಸಂತೋಷ ಪೊರ್ಲ ಮೂಲ ಇತ್ತೊಂದು ನಮ್ಮನ್ನು ಪೊರ್ಲ ದೇವ್ರ ಕಾಪಾಡೊಂದು ಇರ್ತದೆ ಮಲ್ಪಿಂಚಿತ್ನ ಹೋಮದ ದೇವ್ರ ಪೂರ್ಣ ಫಲ ನಂಗೆ ಅನುಗ್ರಹ ನರಪಡೋದು ನಮ್ಮ ದೇವರ ಪ್ರಾರ್ಥನೆ ಮಾಡ್ಕೊಡು व्याकरण प्रकरणे ओम स्वस्ति श्रद्धा मेधा यशा प्रज्ञा विद्या बुद्धि श्रियं बलम आयुष्यम तेज आरोग्यम देहि मे गणनायक पद्मगर्भाय धीमे तन्नो शंकर प्रचोदयात् ओम क्लीं पशुं पट ओम क्लीं पशुं पट क्लीं पशुं पट ओम नमः शिवाय ओम बूम बोम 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 ओम रम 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 ओम ओम बम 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 ओम गुरुभ्यो रसा तलायन भोगवते नमः तीर्थमण्डपायन म पंपद्मायन मम मंडलायन सुममण्डल मम न्यूण्डलायन म वामायन म ज्येष्ठायन म श्रेष्ठायन म कालायन म कलय कलायन बलायन बलय कलायन बलप्रमतनायन म सर्वभूतगमनायन मनोन्मनायन म कुमुद बृहस्पति बृहस्पतिं तमगणं
तदाग्निसंगामे महीपुर ध्यायामि ध्यानं समर्पयामि पुष्पाणि समर्पयामि ನನ್ನ ತುಳಸಿ गंगे मेघलिके प्रधान जमुती गोदावरिया दक्षिणकोले शालीवांशिके बौद्धवतारि परिश्राम क्षेत्रे अस्मिन् वर्षे वर्तमानयार्के शोभकृतनाम संवत्सरे उत्तरायणे मीनेर्क वसंत ऋतु चैत्रमासे शुक्लपक्ष चतुर्थ्यां तिथौ शुभयोग शुभकरणयों गुणविशेषण विशिष्टां शुभवर्णिते आचार्य मुखेन पूजा कर्म करिष्यति गुरु ब्रह्मा गुरु विष्णु गुरुदेवो महेश्वरा गुरु साक्षात् परब्रह्म तस्मै गुरुवे नमः वक्रतुंड महाकाय कोटिसूर्यनमः प्रभा निर्विघ्नं कुर्मे देव गुरु ब्रह्मा गुरु विष्णु गुरुदेवो महेश्वरा गुरु साक्षात् परब्रह्म तस्मै गुरुवे नमः वक्रतुंड महाकाय कोटिसूर्यनमः प्रभा निर्विघ्नं कुर्मे देव प्रार्थनां समर्पयामि कौली बदले बुट्टी ನಾನು ಇಟ್ಟೆ ಬರ್ತೀನಿ णीं स्वर्णां रजसाहं चन्द्रां हिरण्मयी लक्ष्मीं जातवेदु महाफला पद्मे स्मितां पद्म
ಅವತ್ತು ಅವು ಪಡು ಪಕ್ಕ ಬಿಚ್ಚಿನಿ
ನೀಟಾಗಿ ಹೊಸ ಸಂಗೀತ ಕುಪ್ಪೆಗೆ ಬಂದು ಯೋಗ ಮಾಡಬಹುದು ಸಂಸಾರದ ಹಿರಿಯರ ಮಕ್ಕಳು ನಾನು ಬಂದ ಜಲಕಪಿತ ನಾನು ಅವಸರ ಪವಿತ್ರ ಬಂದ ಭಯಭಕ್ತಿ ಅದೇ ಪ್ರಕಾರ ಹಿರಿಯರ ಮಕ್ಕಳು ನಮ್ಮನ್ನ ಭಕ್ತಿ ಶ್ರದ್ಧಾ ಭಕ್ತಿಗೆ ಒಂದು ತಕ್ಕನ ಎಣ್ಣೆ ಜಲಕಪಿತ ಅವ್ರನ್ನ ಒಂದು ತಕ್ಕನ ಎಣ್ಣೆ ಆ ಎಣ್ಣೆ ಕೊಡ್ಪಿನಂಚಿನ ಗೆಳೆಯ ಮೂತ ವಿಷನ ಅಂಬದು ನಂದು ತುಪ್ಪಿದೆ ಅಪಗಂಡ ನಮ್ಮ ನಂಬುದಿನ ದೈವದೇವರು ನೆನೆಸಿದ್ದು ಪ್ರಾರ್ಥನೆ ಮಾಡ್ಕೊಂಡ ಕೊಡ್ನಂಚಿನ ಒಂದು ತಕ್ಕನ ಎಣ್ಣೆ ಜಲಕಪಿತಾರು ಜೋಗೋ ಮತ್ತು ಸತ್ಯದ ವಾಕಲ್ಲ ಧೈರ್ಯದ ಗಂಧ ಕೊಡ್ಪೇರು ಪಂಚಿನ ಹಿರಿಯರ್ಕಿನ ನಂಬಿಕೆ ನಮ್ಮ ದುಂಬುದಿವೊಂದು ಜಲತೂದು ನೆಲೆಯ ನಮ್ಮ ಅಪ್ಪನ ಉಳ್ಳಾಗಿ ಮಾಲಿಂಗೇಶ್ವರ ದೇವರೇ ಮಾಗಣಪತಿ ದೇವರೇ ಅಂಚಿನ ನರಸಿಂಹ ದೇವರೇ ಸುಬ್ರಹ್ಮಣ್ಯ ದೇವರು ಜಾರಂದೇ ಜುಮಾದಿ ಬಂಟೆ ಅಗಲೇ ಮತ್ತೊಂದು ಊರು ದಾತೆ ಮಾರಿದಿಕ್ಕೆ ಮಾರಿ ಬಪ್ಪು ಮೂಲ ಆರಾಧನೆ ಮತ್ತು ಸರ್ವಶಕ್ತಿಯ ದುಂಬುದಿವೊಂದು ಅದೇ ಪ್ರಕಾರದ ಕುಲಕುಟುಂಬದ ಮೂಲನಾಗದ ಧರ್ಮವನ್ನು ಮತ್ತೊಂದು ಜಲಕ ಶುದ್ಧವರ ಕೊಪ್ಪಿನಂಚಿನ ಒಂದಿಗೆ ತಕ್ಕನ ಎಣ್ಣೆ ಗಲಿಗೆ ಮೂರ್ತ ವಿಷತ್ತಿನ ಅಮೃತ ಗಲಿಗೆ ಮತ್ತದು ಕೊನ್ನಂಚಿನ ಒಂದಿ ತಕ್ಕನ ಎಣ್ಣೆ ಜಲಕ ಶುದ್ಧ ಆಗಿ ಜೋಗೋ ಬರ್ತದೆ ಸತ್ಯದ ವಾಕಲ ಧೈರ್ಯದ ಗಂಧಲು ಕೊಡೋದು ಪಕ್ಕ ಪ್ರತಿಯೊಬ್ಬರು ಸೇರಿ ಪ್ರಾರ್ಥನೆ ಬಂಜಿ ರಾಜ್ಯ ಸೇರೋಡೆಲ್ಲ ಕೊಪ್ಪಳದ ಬಂಜಿ ರಾಜ್ಯ ಜಿಲ್ಲೆ
ಮಲ್ತಿನಂಚಿನ ಕೆಲಸ ಸುದ್ದ ಅತನ ಮಲ್ತಿನಂಚಿನ ಪ್ರತಿ ಒಂದು ಕಂಕಡಿಯುಳ್ಳ ಅತನ ಮಲ್ತಿನಂಚಿ ಒಯ್ತಿನ ಹೋಮೊಡ್ಲ ಅನೇಕ ಥರದ ಮಲ್ತಿನ ಮುಕ್ಕಾಲ್ಗೆ ಅತನ ವಿಧಿ ವಿಧಾನಗಳು ಸರ್ವದಳ ವ್ಯತ್ಯಾಸ ಮಹಾನಗರ ಸಹಜ ಅಂಚದುಕ್ನಾಗ ಜಲದುದು ನೆಲೆಯನ ಬಪ್ಪಣ ಉಲ್ಲಾಯಿ ಮಲ್ಲೆ ಮಹಲಿಂಗೇಶ್ವರ ದೇವ್ರ ಮಲ್ಲೆ ಮಹಾಗಣಪತಿ ದೇವ್ರ ಮಲ್ಲೆ ನರಸಿಂಹ ದೇವ್ರ ಮಲ್ಲೆ ಆದಿಜಾನ ದೇವ್ರ ಮಲ್ಲೆ ಸುಬ್ರಹ್ಮಣ್ಯ ದೇವ್ರ ಮಲ್ಲೆ ಯಾರಲ್ಲೇ ಜುಮಾಜಿ ಬಂಟೆ ಅಗಲ ಧರ್ಮ ಮಲ್ಲೆ ಈಜಾ ಗಿಡ ಕೊಡಿಯುಟ್ಟಿನ ಕೆಲ ಪಂಥ ಮಲ್ಲೆ ಅದೇ ಪ್ರಕಾರ ಕುಲಕುಟುಂಬದ ಮೂಲ 4 ಜನ ಅನುಗ್ರಹಕ್ಕೆ ತಂದು ಭಕ್ತ ಪ್ರಜೆಗಳು ಸೇರಿ ಪ್ರಾರ್ಥನಾ ಮಲ್ತಿನ ವ್ಯತ್ಯಾಸ ತಿನ್ನಲ್ಲ ಹಿರಿಯ ಗುರು ವಿದ್ಯಾ ಪ್ರಕಾರ ಮಲ್ತಿನ ಹಂಚಿನ ಕೆಲಸಗಳು ವ್ಯತ್ಯಾಸ ತಿನ್ನಲ್ಲ ತೆರಕದ ಮಾಯಗಳು ಮಾಹಿತಿ ದರಕೆ ಮಾಡುವುದು ಕೊರನೆ ಹಂಚಿನ ಪ್ರತಿಯೊಂದು ಕೆಲಸವನ್ನು ನಿರ್ವಿಘ್ನವಾದ ಮಲ್ತಿನ ಹಂಚಿನ ಈ ಕೊಟ್ಟು ಅವೇ ಸಂಪೂರ್ಣ ಮಾಯ ಮಂಡಳ ಸ್ವೀಕಾರ ಮಾಡ್ತದೆ ವಿತ್ ಹಾಪಿನ ಹಂಚಿನ ಕೆಲಸವನ್ನು ನಿರ್ವಿಘ್ನ ಮಲ್ಕೊಂಡು ಭಕ್ತ ಪ್ರಜೆಗಳು ಸೇರಿ ಪ್ರಾರ್ಥನೆ ಮಾಡ್ತದೆ ಸೋಮವೈದ್ಯ ಚೆನ್ನವೈದ್ಯ ಮುತ್ತಬಾರ ಕಟ್ಟುವ ಕರಡು ಅಂತಿನ ಧರ್ಮ ಸೂತ್ರಲಾಡುವ ಕಾಂತವೈದ್ಯ ಕರಡು ಅಪಲ್ ಕಟ್ಟಿನ ಪತ್ರಿಕ ಧರ್ಮ ಕರಡು ಅಪಲ್ ಕಟ್ಟಿನ ಕಲಸಿಕ ಧರ್ಮ ಸರಿಸಲ್ಮಾವಂತ ಅದು ಒಬ್ಬನ ಧರ್ಮ ಕಟ್ಟಿನ ಕಲಸಿದ ಕುಪ್ಪೇಟ ತಪ್ಪದ ಮಂತ್ರ ಪರಿವಾರ ಸತ್ಯದ ಗುಳ್ಳಿಯರಿಗೆ ಉಂಟ
ಉಪಸ್ಥಿತರಿರುತ್ತಾರೆ. ದಯವಿಟ್ಟು ನಾಯಕರು ಉಪಸ್ಥಿತರಿರುತ್ತಾರೆ. ಉತ್ತಮದ ರಕ್ತ ಬರುವುದು ಏರ್ಪುರ ಸೇವೆ ಬಂದಾಗ ವಿಶೇಷ ಸೇವೆ ಮೂರ್ತಿ ರಾವಡು ಮಣಿಮಂಚೋಡ ರಾವಡು ಬೇರೆ ಬೇರೆ ರೀತಿಯ ಸೇವೆ ಕೊಡ್ತಿರಕು ಅಥವಾ ಮಾತರಿಂದ ನಮ್ಮ ದೈವದ ಈ ಒಂದು ಚಾವಣಿ ಲಿಪ್ಪ ಅಥವಾ ಮಾತೆಲ್ಲ ಉಪ್ಪುದು ಈ ಒಂಜಿ ನಮ್ಮ ದೇವಸ್ಥಾನದ ಲೆಕ್ಕಡು ಒಂದು ಗೌರವ ಕೊಡ್ತಾ ಅದನ್ನು ಸ್ವೀಕಾರ ಮಾಡ್ತಾರೆ ಮಾತೆಲ್ಲ ಆಯ್ನಟ್ಟು ಕೆಡಿಕೊಂಡೇನಂತದ್ದು ನಮ್ಮ ಪಾತ್ರನ ಕೇಳೋದು ಬಂದು ಕೇಳೋದಿಲ್ಲ.
ಬಂಧುಲೆ ಬಪ್ಪನಾಡು ಶ್ರೀ ಕುದುರುಂಟನ ದೈವ ಸಾನ್ನಿಧ್ಯದ ಇವಂಜಿ ಕುಟುಂಬದ ಇಲ್ಲದು ವಿಶೇಷವಾದ ಸೇವಾ ರೂಪಡು ಕೊಟ್ಟಿನಂಚಿನ ಸದಸ್ಯರು ಮಹನೀಯರು ಇಂಚ ಉಂಡು ದಯಮಲ್ತದ ಅಕಲು ತಯಾರಾವಡು ನಮ್ಮ ದೈವದ ದರ್ಶನಡೆ ಅಕಲಿಗೆ ಪ್ರಸಾದನ ಕೊಡ್ತಿನಂಚಿನ ಕಾರ್ಯನ ಮಲ್ತೊಂದುಲ್ಲ ಯಾನಂಜಿ ಪುದರ್ ಹೊರ ಓಡ್ದು ಬಂತೆ ನೆನಪುದಿಂದ ಅಂಡು ಅಕುಲು ತಯಾರಾವಡು ಬಂದು ಏನಂದಿಲ್ಲ ಅಕುಲು ಇಡೀ ಸಂಸಾರ ಸಮೇತ ಬರೋಡು ಇತ್ತಿನಕುಲು ಮಾತೆಲ್ಲ ಒಟ್ಟಾದು ಒಂಜಾದು ಬರೋಡು ಪಂಪಿನ ಆಶಯಂದಿ ಒಂದು ನಮ್ಮ ದೈವ ಸಾನ್ನಿಧ್ಯದ ಕುಟುಂಬದ ಇಲ್ಲಗ ಮಸ್ತ್ ರೀತಿದ ನಿರ್ಮಾಣ ಮಲ್ಪರೆ ಸಹಕಾರ ಕೊರ್ನಂಚಿನ ದಿವಂಗತ ರೋಹಿಣಿ ಲಿಂಗಪ್ಪಯ್ಯ ಕಾಡು ಮೇರ್ನ ಸ್ಮರಣಾರ್ಥ ಶ್ರೀ ಲೀಲಾಧರ ಪೂಜಾರಿ ಬೊಕ್ಕ ಅರಿನ ಜೋಕುಲು ಪುಲ್ಲೆಲ್ಲು ಲಿಂಗಪ್ಪಯ್ಯ ಕಾಡು ಅಂಚನೆ ನಮ್ಮ ದೈವದ ಸಾನ್ನಿಧ್ಯದ ಮಣೆಮಂಚವು ಕೊತ್ತಿನ ಸೇವಾರ್ಥಿ ಲೈನಂಚಿನ ಶ್ರೀಯುತ ಸುಧಾಕರ ಪೂಜಾರಿ ಕುದುರಂಟನ ಬೊಕ್ಕ ಶ್ರೀಯುತ ಕಿಶೋರ್ ಸಾಲಿಯನ್ ಬಪ್ಪನಾಡು ಅಂಚನೆ ದೈವ ಸಾನ್ನಿಧ್ಯದ ಮಂತ್ರ ದೇವತೆ ಬೊಕ್ಕ ಐಕ ಸಂಬಂಧಪಟ್ಟಿನ ಮಾತ ಪರಿಕರನ ಕೊರ್ತಿನಂಚಿನ ಶ್ರೀಮತಿ ಯಶೋಧ ಬೊಕ್ಕ ಅರೆನ ಜೋಕುಲು ಉಚ್ಚಿಲ ದೈವ ಸಾನ್ನಿಧ್ಯಗ ಕುಪ್ಪೆಟ್ಟು ಪಂಜುರ್ಲಿ ಬೊಕ್ಕ ಐಕ ಸಂಬಂಧಪಟ್ಟಿನ ಮಾತ ಪರಿಕರನ ಕೊರ್ತಿನಂಚಿನ ಸೇವಾರ್ಥಿ ಲೈನಂಚಿನ ದಿವಂಗತ ಶ್ರೀಮತಿ ಗುಲಾಬಿ ಪೂಜಾರ್ತಿ ಸ್ಮರಣಾರ್ಥ ಶ್ರೀಮತಿ ದಯಾವತಿ ಬೊಕ್ಕ ಅರೆನ ಜೋಕುಲು ಮುಂಬೈ ನಮ್ಮ ದೈವ ಸಾನ್ನಿಧ್ಯಗ ಕಲ್ಲೊಟ್ಟಿ ಬೊಕ್ಕ ಐಕ ಸಂಬಂಧಪಟ್ಟಿನ ಮಾತ ಪರಿಕರನ ಕೊರ್ತಿನಂಚಿನ ಶ್ರೀಮತಿ ನೀತಾ ಹೇಮಂತ್ ಬಂಗೇರ ಮುಂಬೈ ಬೊಕ್ಕ ಶ್ರೀಯುತ ನಿತಿನ್ ಬಪ್ಪನಾಡು ನಿತಿನ್ ವಿಶ್ವನಾಥ್ ಕೋಟ್ಯಾನ್ ಬೆಂಗಳೂರು ಅಂಚನೆ ನಮ್ಮ ದೈವ ಸಾನ್ನಿಧ್ಯಗ ವರ್ತೆ ಬೊಕ್ಕ ಐಕ ಸಂಬಂಧಪಟ್ಟಿನ ಪರಿಕರನ ಕೊರ್ತಿನಂಚಿನ ಶ್ರೀಮತಿ ಚೇತನ ಪ್ರವೀಣ್ ಪೂಜಾರಿ ಕಾರ್ಖಾನ್ತೋಟ ಬಡಗು ಇತ್ಲು ನಮ್ಮ ದೈವ ಸಾನ್ನಿಧ್ಯಗ ಹಿರಿಯಜ್ಜ ಬೊಕ್ಕ ಐಕ ಸಂಬಂಧಪಟ್ಟಿನ ಪರಿಕರನ ಕೊರ್ತಿನಂಚಿನ ಮಾಸ್ಟರ್ ಓಂ ಹೇಮಂತ್ ಬಂಗೇರ ಮುಂಬೈ ದೈವ ಸಾನ್ನಿಧ್ಯಗ ಕುಪ್ಪೆಟ್ಟು ಪಂಜುರ್ಲಿ ಬೊಕ್ಕ ಐಕ ಸಂಬಂಧಪಟ್ಟಿನ ಪರಿಕರನ ಕೊರ್ತಿನಂಚಿನ ಶ್ರೀಮತಿ ಲಕ್ಷ್ಮೀ ಮೋನಪ್ಪ ಪೂಜಾರಿ ಬೊಕ್ಕ ಅರನ ಜೋಕುಲೈನಂಚಿನ ಶ್ರೀಮತಿ ಭಾರತಿ ಲಕ್ಷ್ಮಣ್ ಅಮೀನ್ ಎಕ್ಕಾರು ನಮ್ಮ ದೈವ ಸಾನ್ನಿಧ್ಯಗ ಗಂಟೆ ಕೊರ್ತಿನಂಚಿನ ಶ್ರೀಮತಿ ಶಾಂಭವತಿ ಕಾರ್ಖಾನ್ತೋಟ ಬಡಗು ಇತ್ಲು ಕೊಡಂಜಿ ಗಂಟೆ ಕೊರ್ತಿನಂಚಿನ ಶ್ರೀಮತಿ ಶೋಭಾ ವಿಶ್ವನಾಥ್ ಕೋಟ್ಯಾನ್ ಬೆಂಗಳೂರು ದೈವ ಸಾನ್ನಿಧ್ಯದ ಆಯದ ಬಾಗಿಲ್ ಕೊತ್ತಿನಂಚಿನ ಆಯದ ಬಾಗಿಲ್ ಬೊಕ್ಕ ಕಿಟಕಿದ ಸೇವೆ ಕೊತ್ತಿನಂಚಿನ ಮಾಸ್ಟರ್ ಜಶ್ ಕುಮಾರ್ ಶ್ರೀಮತಿ ರೇಷ್ಮಾ ಬೊಕ್ಕ ಶ್ರೀ ವರುಣ್ ಪಡುಬಿದ್ರಿ ನಮ್ಮ ದೈವ ಸಾನ್ನಿಧ್ಯಗ ಕಾಲದೀಪ ಬೊಕ್ಕ ಐಕ್ ಸಂಬಂಧಪಟ್ಟಿನ ಕೂಚಿಲ ಸೇವಾರ್ಥಿ ಕೊತ್ತಿನಂಚಿನ ದಿವಂಗತ ಶ್ರೀಮತಿ ಅಮಿತಾ ಕರ್ನಿರೆ ಮೇರ್ನ ಸ್ಮರಣಾರ್ಥ ಶ್ರೀ ನಾಗರಾಜ್ ಪೂಜಾರಿ ಬೊಕ್ಕ ಕುಮಾರಿ ಅನನ್ಯ ಬಪ್ಪನಾಡು ಅಂಚನೆ ನಮ್ಮ ದೈವ ಸಾನ್ನಿಧ್ಯದ ಕುಟುಂಬದ ಈ ಇಲ್ಲಗ ಪೇಂಟಿಂಗ್ ದ ವ್ಯವಸ್ಥೆನ ಸಹಕಾರ ಕೊರ್ನಂಚಿನ ಕುಮಾರಿ ಸುಷ್ಮಿತಾ ಲಿಂಗಪ್ಪಯ್ಯ ಕಾಡು ಈ ದೈವ ಸಾನ್ನಿಧ್ಯದ ಸಂಪೂರ್ಣ ವಿದ್ಯುತ್ ವ್ಯವಸ್ಥೆನ ಸೇವಾರೂಪ ಪಡ್ಕೊತ್ತಿನಂಚಿನ ದಿವಂಗತ ಶ್ರೀಮತಿ ರೋಹಿಣಿ ಲಿಂಗಪ್ಪಯ್ಯ ಕಾಡು ಅರ್ನ ಸ್ಮರಣಾರ್ಥ ಅರ್ನ ಜೋಕುಲು ಬೊಕ್ಕ ಪುಲ್ಯಲ್ಲು ಈ ಸಾನ್ನಿಧ್ಯದ ನೂತನ ಇಲ್ಲಗ ಕುಡಿಯುವ ನೀರ್ದ ಗುವೆಲ್ದ ವ್ಯವಸ್ಥೆ ಮಲ್ದಿನಂಚಿನ ಪರ್ಪಿನ ನೀರ್ದ ವ್ಯವಸ್ಥೆ ಗುವೆಲ್ದ ವ್ಯವಸ್ಥೆ ಮಲ್ದಿನಂಚಿನ ದಿವಂಗತ ಶ್ರೀಮತಿ ಕೇಸರಿ ಕುಮಾರ್ ಅಮೀನ್ ಮೆರ್ನ ಸ್ಮರಣಾರ್ಥ ಅರ್ನ ಜೋಕುಲೈನಂಚಿನ ಶ್ರೀಯುತ ಕಿರಣ್ ಅಮೀನ್ ಶ್ರೀಯುತ ಕರಣ್ ಅಮೀನ್ ಬೊಕ್ಕ ಕುಮಾರಿ ಕೀರ್ತಿ ಅಮೀನ್ ಮುಂಬೈ ಈ ದೈವ ಸಾನ್ನಿಧ್ಯದ ಆವರಣಡು ಕೊರ್ಲುದ ತುಳಸಿ ಕಟ್ಟೆನ ಸೇವಾರೂಪಡ್ ಕೊರ್ನೆಂಚಿನ ಶ್ರೀಮತಿ ಶಾಂತ ಪುಚಾರ್ತಿ ಬೊಕ್ಕ ಅರ್ನ ಜೋಕುಲು ಪುಲ್ಯಲ್ಲು ಪ್ರಜ್ಞಾ ನಿವಾಸ ಉಚ್ಚಿಲ ഒരു ദിന ബൊക്ക പൻപെ
ಮೂಡಿ ರಾಜ್ಯ ಕೊದ್ದೆ ಇಷ್ಟೇ ಬಂಧು ಬಾಂಧವ್ಯರನ್ನ ಹನುಮಜ್ಜುಡು ಈ ಕುಲಗೋಟಿ ಕುಟುಂಬ ಆನೆ ಪೊನ್ನು ತಮ್ಮಲ್ಲಿ ಅರುವುದೇ ತಗೆ ತಂಗಡಿ ಮಿದ್ದಿಪಲ್ಲಿ ರಾಚಿದ ಕುಟುಂಬ ರಾಚೆಯ ಒಂದು ಆರಾಧನೆ ಮಲ್ಪ ಬೈದಿನ ಸರ್ವಶಕ್ತಿಯ ದುಬುಜಿ ಒಂದು ಈ ರಾಜ್ಯೋಡೆ ವರ್ಮ ಮಾಂಗಣೆ ಅಧಿಕಾರಡೆ ಬೇರೆ ಬತ್ತಿನ ಜಲದೂದುನಲೈನ ಬಪ್ಪಡುಲ್ಲಾದಿನ ಮಹಾಪೂಜೆಗೆ ತರದಗ್ಗ ಒಂದು ಕಾಶಿಡು ಬೈದಿನ ಮಾಲಿನ್ಯೇಶ್ವರೆ ಮಹಾಗಣಪತಿಯವರನ್ನ ಅಷ್ಟಪಾದ ಬತ್ತೊಂದು ಕುಲಕುಲ ದೇವರ ಇನೇಲೆ ಬೆಟ್ಟರೆ ಬ್ರಹ್ಮರ ವೈದ್ಯರನ್ನ ಸುರ್ಯದ ಧರ್ಮ ಒಂದು ಮುಗಿಯೋದು ಒಟ್ಟಡೆ ವಚನ ನಾಗಬೆಮ್ಮರನ ಚಿತ್ತನ ಒಳಿತಂದು ಜಾರಂದೇ ಜುಮಾದಿ ಬಂಟನ ಅನುಗ್ರಹನಿಗೆ ತಂದು ಮುಜಿಲೋಕೆಗೆ ಬೋಳೈನ ನರಸಿಂಹದೇವರನ ಬಲಾಬಲಿನ ತುಂಬುದಿ ಒಂದು ಅವೇ ಪ್ರಕಾರ ಕುಲಕುಟುಂಬದ ಮೂಲನಾಗದೇವರನ ಆಧಾರನಿಗೆ ತಂದು ಸರಟೃತ್ತಿನ ಕೊನೆಯುತ್ತಿನ ಪಂತೊಂದು ತುಂಬುದಿ ಇದೆ ರಾಜ್ಯದ ಭಕ್ತಿಯ ತುಂಬುದಿ ಒಂದು ಉಡಿರಾಜ್ಯ ಕುಟುಂಬ ತನ್ನ ಮಧ್ಯಡು ಕುಪ್ಪೆಟ್ಟು ಬಂಜುರ್ಲಿಗೆ ತರದಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ಕುಪ್ಪೆಟ್ಟು ಬಂಜುರ್ಲಿ ಜಗದಗನ್ನ ಇಂಚಿ ಪರಶುರಾಮ ಸೃಷ್ಟಿ ತುಳುವನಾಡು ಧರ್ಮನೇ ಅಧರ್ಮಾಪಡು ಅಧರ್ಮನೇ ತರದರ್ಥ ಮೆರಪಂಚ ಕಾಲ ಆ ಕಾಲನೇ ಪೂಜೆ ಮೂರ್ತಿಳು ಅಪೇಕ್ಷೆ ಬಿಡಿಯರು ಭೂಲೋಕ ಬೋಲ ಧರ್ಮದೈವಾದ ಧರ್ಮದ ಸಾಂಗವಲ್ಲ ಬಂದ ನಿರ್ಧಾರ ಅಗಲ್ಗೊರ್ನ ನಿರ್ಧಾರನು ಉಲ್ಲಂಘನೆ ಮಲ್ಪಂದ ಭೂಲೋಕ ಬರ್ಪ ತೋಜುನಿಕ ಕುಮಾರದಾರನೇ ಎಡಕ್ಕೆ ಬರ್ಪಿನಂಗನ ಬಲಕ್ಕೆ ಬರ್ಪಿನಂಗನ ಎಡಕ್ಕೆ ತಿರ್ಗ ಒಂದು ಜಲ ಒಂದು ಕುಮಾರಧಾರಣೆ ಬಂಪಿನ ಪೊದರ ನೆಲೆ ಹಪ್ಪಿನಂಚಲಿಕ್ಕ ವರಪರಾಧಾನ ಕೊರ್ನಿಂಚಿನ ಮಾಮಲ್ಲ ಶಕ್ತಿ ನಲನಿಕ್ಕೆ ತೋಜು ನೆಲ್ಲಾಡಿ ಮೂಡು ಅಮ್ಮ ಬೆರಗಡಿಸಿ ಸೋಮನಾಥ ದೇವಸ್ಥಾನ ಅಣಗಾಯ ಬತ ಮೋಪೆರೆ ಅರ್ಣ ಭಕ್ತಿ ಪರಿಶೋಧನೆ ಮಲ್ಪೊಡು ಬೋರ್ಡ್ ಮಂಪಿನ ನಿರ್ಧಾರಕ್ಕೆ ತೊಂಡ ಅರೆಗೆ ತುಳುಕಿಯ ಬಡಾಪುಡು ಬಾಜಲಾಪುಡು ಮಂಪಿನ ನಿರ್ಧಾರ ಆರು ಕೊಡ್ನೆ ಅರ್ಧ ಗಡಿತಾರೆ ಒಂಜಿ ಪರಂದು ನಿನ್ನ ಮಾಯುಡು ಬಡವ ಬಾಜಲು ಕಟ್ಟೋನಿಂಚಿನ ಮಾತ್ನಂದಗಲ ನಿನ್ನ ಸ್ವಾಮಿ ಧರ್ಮತ್ತಿನಾಯ ನನ್ನ ಅಮ್ಮ ಬೆರಗಡಿನ ಮನವ್ಯಕ್ತಿಗೆ ಬಿರಿಬತ್ತ ಬೋಟು ನೆಲ್ಲಾಡಿ ಬುಡು ಚಾಕರಿ ಮಾಣಿ ಆದು ಪ್ರಂಚಿನ ಸಮಯ ಸಂದರ್ಭಡು ಅಮ್ಮ ಬೆರಗಿದ ಕಾರಣ ಇಂದ್ರಾಜ ಬೆರಗಡೆ ಪಾಸಬಾದರು ಈ ಲೋಕನ ಪರಲೋಕನ ಬಂಪಿನ ವಿಚಾರ ಮಾನವರಿಗಂಕಲೆ ಮದಿಪರ ಅಸಾಧ್ಯನಲ್ಲ ಅದಕ್ಕೆ ಬೈತಿನ ಕುಷ್ಠರೋಗ ಆಕಾಶದ ಗುಡಿ ಮಾಡ್ತಾ ಪಾತಾಳದ ಬೇರು ಮಾಡ್ತಾ ಬಂಪಿನ ವಿಚಾರ ಮಾನವರಿಗಂಕಲೆ ಮದಿಪರ ಅಸಾಧ್ಯ ಅನ್ನಲ್ಲ ಅರೆ ಬೈತಿನ ಕುಷ್ಠರೋಗನೇ ದೂರ ಮಾಡ್ತಿದ್ದು ಅರೆಗೆ ಆರೋಗ್ಯ ಬಾಧನ ಎಡಮತ್ತು ಕೊಡ್ನಿಂಚಿನ ಮಾಮಲ್ಲ ಶಕ್ತಿ ಅವೇ ಪ್ರಕರವಾದ ವಾದ್ರಾಸ್ವಾಮಿನ ಪಾದಯಾತ್ರೆ ಬರ್ಪೇರು ಬರ್ತಳು ಇಂದ್ರಾಜ ಬೆರಗಡೆ ಅಮ್ಮ ಬೆರಗಡೆ ಒಪ್ಪ ತಪ್ಪ ಒಂದು ಅದಕ್ಕೆ ಪಾದಕಾಣಿಕೆ ಪದಮೂರ್ತಿ ನಿಂಚಿನ ಸಮಯ ಸಂದರ್ಭ ವಾದ್ರಸ್ವಾಮಿ ಬಂದಿರು ಈ ಜಾಗಡಿ ದೇವರಿದ್ಯರ ದೇವರದಾಂತ ಜಾಗಡಿ ಅಂದಿಸ ಪಾದಕಾಣಿಕೆ ಸ್ವೀಕಾರ ಮಾಡ್ಬಿಟ್ಟು ಬಂಪಿನ ಹಿಡಿತಾರ ಕನ್ನಡ ಕನ ದುಃಖ ದೆತ್ತಿನ ಗಿಂದ್ರಾಜ ಬೆರಗಡೆ ಅಮ್ಮ ಬೆರಗಡೆ ಬಾಸಿಗೊಪ್ಪ ರಾತ್ರಿ ಬೋದು ಪಗಲ್ ರಾತ್ರಿ ಹೌದು ಈ ಜಾಗ ಲಿಂಗೊಂಡು ತಾಪವೇ ಧರ್ಮ ರಕ್ಷಕ್ಕೆ ಮಲ್ಪೆ ಮಂತ್ರ ನಿರ್ಧಾರ ಕೊಡಿಯ ಅರೆಗೆ ನಿರ್ಧಾರ ಕೊಡ್ನೇ ಇದೆ ಎನ್ನ ಗಿಡ್ತ ಬರುವಾಯ ಆಕಾಶನೇ ಇರ್ತದೆ ಕದ್ರಿ ಬತ್ತ ಆತ್ಮಲಿಗೊಂಡೆ ಪದ ಮತ್ತು ನೆಲ್ಲಿ ಆಡಿಬಿಡು ಲಿಂಗೊಂಡು ಸ್ಥಾಪನೆ ಧರ್ಮ ರಕ್ಷೆಗೆ ಬಂದು ಪುದರ ಮೇಲೆ ಬರ್ತದೆ ನಂದಾಳನ್ನ ಗಿರಿಗಟ್ಟೆ ಎಣ್ಣಪ್ಪ ಸ್ವಾಮಿ ಕುಮಾರಸ್ವಾಮಿ ಅದು ಮೇರೆ ಬರ್ತದೆ ಎಂದ್ರು ಬಂಜಿರುವ ಸೈನಿಕಲ್ ಬರ್ತಾರೆ ವಿಚಾರ ಮಾನವರಿಗೆ ಮದಿಪರ ಸಾಧ್ಯ ಸ್ವಾಮಿ ಧರ್ಮತ್ರಿಯ ಎಂಗಳ ಹಿರಿಯರಕ್ಕೆ ಭಾಷೆ ಕೊಟ್ಟ ಪತ್ತೆ ಬೆಜೋಟು ಪತ್ತೆ ಸ್ವಲ್ಪ ಒಂದಿಲೆತ್ತಿನ 10 ಒಕ್ಕೊಂದು ಮುಂಚೊಳತ್ತಿನ ಮರಿ ರಾಜ್ಯದ ಕಲಕ್ಕೆ ಜಡದರ್ತಿ ಬರ್ತಿನ ಆ ಭಾಷೆಯನ್ನು ಉಲ್ಲಂಘನೆ ಮಲ್ಪಲ್ಲ ಇನಿತಾ ತಿನ್ನು ದೀತಿನ ಸುತ್ತ ಕೊಡತುಂಡ್ಕೊಂಡ ಪೊತ್ತಾದ ನಂದಾಳ ನೆಟ್ಟು ಏರು ಪೇರು ದಗೆ ದೋಸ ಎರ್ತ ಜಪ್ಪಲತ್ತಿನಲ್ಲ ತನಕೈದ ಮಾಗರೆ ಮಾಯೋಡು ತೆರಕೆ ಮತ್ತಲ ಚದವಾತಲ ಬಿಡ್ಲ ಆಕಾಶ ಬಿಡ್ಲ ಮುಂಬಡಲ್ಲ
ನಾಗನಡ ಸರ್ಪಜಿಗೆ ನಿನ್ನಿತ್ತಿನವನ್ನು ತುಳುನಾಡು ವರ್ಷದ ವಸಿಷ್ಠನ ನಮ್ಮ ರಾಜ್ಯದ ರಾಜಭಾರ ಮತ್ತೊಂಬತ್ತಿನ ಗ್ರಾಮದೇವರ ಬಡವತ್ತೊಂಡ ಸಿಂಹದೇವರ ಬಡವಳಿಕೆ ಒತ್ತೊಂಡ ಗ್ರಾಮ ಸತ್ಯಲ ಕರ್ತನ ಬರ್ಬೇಕು ತರ ತಕ್ಕೊಂಡ ಯಾವ ರಾಣಿ ಕಾಂಡ ಮಕ್ಕಳ ಹಿರಿಯಕ್ಕಳ ಭಕ್ತಿಗೊಳಿದಿ ಮನ್ನೆಡು ಬಂದಿದ್ದು ಗಜವು ನಿಜಾತ ಬರ್ತಿರೋ ವಿಚಾರ ಮಾರುವರಿಗೆ ಮತ್ತೆ ಬರಸತ್ಯ ಅಂದಲ್ಲ
ದಾನ್ಯಾ ಕಾರಣ ಬತ್ತಿನ ಚಿನ್ನ ದೇವನ ಹಿರಿಯ ಪಾಲ ಸಂಸಾರ ನಮ್ಮೊಂದು ಬತ್ತಿರಲ್ಲ ಹಿರಿಯ ಪಾಲ ಸಂಸಾರ ಮತ್ತೊಂದು ಬತ್ತಿನ ಚಿನ್ನಗಳಿಗೆ ಕಲಾಮತಿ ಬರ್ಪಿನ ಮೂಚುತ್ತಾಡಲೆತ್ತುಕೊಂಡ ಆಡಿನ ಚಿತ್ರ ಪೂರ್ತಿ ಅಲ್ಪ ಪ್ರಾಯದ ಮಾಯೇಳು ಪ್ರಾಯದ ಯೋಗಮಾನಿಕ ಧಾರಣಾವನ್ನು ಬರ್ಪಿನ ಪೊಟ್ಟಿಗೆ ಬಂದಿದ್ದ ವಿಷಾನ ಅಮೃತ ಅಮೃತ ಮಲ್ಕೊಂಡು ಲಗ್ನದ ಸುಮೂರ್ತ ಮಲ್ಪ ಒಂದು ಹಿಂಸನೆ ಈ ಕುಟುಂಬದ ಮನೆತನಕ್ಕೆ ಒಳಿತನಾಥ ಸಮೃದ್ಧಿ ಕೀರ್ತಿ ಒದಗಿಸಿದ್ದು ನಿನ್ನ ಸಾನ್ನಿಧ್ಯಾಭಿವೃದ್ಧಿ ಮಲ್ಕೊಂಡು ನಿಚ್ಚಲ ಒಳಿತನಾದ ರಕ್ಷಣೆ ಒಂದು ಈ ನಮ್ಮ ಜಾಗದ ಚೌಕಟ್ಟಿಗೂ ಒಳಿತನಾದ ಎಡ್ಡಾಂಡು ಪಂಚಿನ ಕೀರ್ತಿ ನಾನು ಬೇಯಿಸಲಾಕೊಂಡು ದೇವರನ್ನ ಪರವಾಗಿ ಮಾತನಾಡಲು ಬೇರೆಗೆಲ ವ್ಯಂಜನಕ ಸಮನಾದ ನಿರ್ಮತಿ ಪುಲನ ಮಾಯಲ ಮನ್ಪ ಅದು ಗೊತ್ತ ಅಂಚಿತ್ತನ ವಿಷತ ಪಾಡಿತ್ತನ ಕರಡರ ವಾಗಿ ಮಾಡುವ ಕುಟುಂಬ ಮಧ್ಯಸ್ಥರ ಯಾವ ಉಂಡಾವ ಮತ್ತಿನ ಅವರಿಗೆ ಪೂರ್ವನ ಪರಮಾತ್ಮ ಬಂದಿರಲಿ ಮಾಯಸ್ಥಾನ ಮುರಿದು ರಾಜ್ಯದ ಕನಸು ಬರ್ತೀವಿ ಎಂಗಳ ವಿಷಾಮೃತ ಕೇಳಿದ ವಿಷಾಮೃತ ಮಜಿಕಂಚಿನ ಶಕ್ತಿ ಎಂಕಡೆ ವಿದಾಯ ಬಂದ ಎಂಟು ಮಾನವೇರಿ ಬಂಗಿನ ಜನನ ರೀತಿಯ ಮರಣಕ್ಕೆ ಮಾನವೇರಿ ಅಂಚಾದ ಪಣಗ ಎಂಗಳ ಹಿರಿಯರನ್ನ ಕೂಡ ವಿಷಾಮೃತ ಮಜಿದೋಡು ಎಂಗಡೆ ಅವಿನ ಮಜಿದ ಶಕ್ತಿ ಎಂಕಡೆ ಒಂಜಿ ಗೊತ್ತುತ್ತನ ವರ್ಮ ಗೊತ್ತುತ್ತಲ್ಲಕ್ಕ ಈ ಅಂಚದ ಸದಾ ಸತ್ಯ ನಾಚದ ಅಂತಿಮಾಯ ಒಂಜಿ ತರಗುಜಲನ್ನು ಏಳು ಸೀಲ್ ಮತ್ತು ಪರಿಶೋಧನೆ ಮತ್ತು ತೂಕಣಂಚಿನ ಹೊರಪಡತನ ಪಡತಂಚಿನ ನಿಕ್ಕು ವಿಷಪಡ್ತಾರೆ ಸಾಧ್ಯ ಒಂಜೇಳ ಮಾನವನ ಕುಲಗೋಟಿ ಗುರುಮದಕನ ಗಾಜಾರದೋಟೆ ವಿಷಬಾಧಿತನ నేను జపూడుతున్న ఇక్షరదేన వరప్రదన వృత్తుల గండి గణపతిన ఆదరముతుల్ల వజ్జుడ వజ్జన నాగబెమ్మని చిత్రన పదన జలదూదునాయన వప్పనుల్లాదిన మా పూజకి తగ్గాదిన ధర్మం పత్తుల్ల సీమేదన బలాబిని పత్తుల్ల రెండేళ్ల కాలిగా విషబాధితున్న గండోగాయ వల్ల అమృతుని కులగట్టు అబకాది కొట్టు నిన్న ఆ మన మంచవనున్న ಸಂತೋಷರ ಮಾಯಬಂಡರ ಸ್ವೀಕಾರ ಮಾಡುದು ನಿನ್ನ ಈ ಚಾವಡಿ ಬಾಮುಲ್ಲ ಸಂತೋಷರ ಮಾಯಬಂಡರ ಸ್ವೀಕಾರ ಮಾಡುದು ಕುಲಕೋಟಿ ಕುಟುಂಬ ನನ್ನ ಮಿತ್ತಿಗೆ ಏಳಿಗೆ ಸಾಧಿ ಇಂಥ ಅವರು ತಂದು ಊರೋಡು ಧರ್ಮ ಪ್ರಕಾರ ಮತ್ತೊಂದು ಬತ್ತಿನಂತಿದ ಕಟ್ಟೆ ಎಂಕಲ್ನ ಧರ್ಮ ಪ್ರಕಾರ ನೂಲುಪಾಳ ಬ್ರಹ್ಮತ್ತೊಂದು ಬಿತ್ತು ಮಾಡುತ್ತಾನೆ ಗುಂಬುದೀದ ಧರ್ಮ ಪ್ರಕಾರ ಅಪೂರ್ವನಗೇರಿದ ಧರ್ಮ ಪ್ರಕಾರ ಮಾಯ ಉಂಡಾನ ಬತ್ತಿನ ವಿಷತ ಬಾಲಿತನ ಗಡಪರಾಜಕ ಪಾಠ ಧರ್ಮ ಪ್ರಕಾರ ಕುಟುಂಬ ಗಂಭೀರತನ ಪಟ್ಟ ಬತ್ತಿನ ಬರ್ಕೆದ ಬಾಮುಳ್ಳ ಧರ್ಮ ಪ್ರಕಾರ ಕೇರಳ ಬತ್ತಿನ ಕಟ್ಟು ಧರ್ಮ ಪ್ರಕಾರ ವಿಷತ ಬಾಲಿತನ ಧರ್ಮ ಪ್ರಕಾರ ಗಡಪರಾಜ ಕುಟುಂಬ ಧರ್ಮ ಪ್ರಕಾರ ಅಮೃತ ಪಟ್ಟ ಯಾವ ಉಂಡ ಒಂದು ಭಕ್ತಿ ರಚಿತ ಕಲಿಗೆ ಧರ್ಮ ಪ್ರಕಾರ ಓಡ ಮುಟ್ಟೊಂದೊಂದು ಜಾಲಮುಖಲಿಂದಾಂಡಲ ಈ ಪೊಟ್ಟುಕೊಂದೊಂದು ರಚಿತ ಕಲ ಏರುಳ್ಳೇರು ಕುಲಟ್ಟು ಕುಲ ಉತ್ತಮ ಕುಲ ನೂಲ್ಪಾಳ ಬ್ರಹ್ಮತ್ವ ತಂತಿವರ್ಗ ಬ್ರಾಹ್ಮತ್ವ ಧರ್ಮ ಪ್ರಕಾರ ಏರಂಡಲ ಬರೆಯೋದಿಲ್ಲ ನೂಲ್ಪಾಳ ಬ್ರಹ್ಮತ್ವ ನೂಲ್ಪಾಳ ಬ್ರಹ್ಮತ್ವ ಸಮದಾರಿಕೆ ಅಂದಾಂಡ ನೂಲ್ಪಾಳ ಬ್ರಹ್ಮತ್ವ ಸಮದಾರಿಕೆ ಅಂದಾಂಡ ವಿಶ್ವಕರ್ಮ ಸಂಸಾರ ವಿಶ್ವಕರ್ಮ ಸಂಸಾರ ವಿಶ್ವಕರ್ಮ ಸಂಸಾರ ಸಮದಾರಿಕೆ ಅಂದಾಂಡ ಜೈನ ಕಡೆ ಮಗಸ್ಥಾನ ಜೈನ ಮಡಸ್ಥಾನಕ್ಕೆ ಜೈನ ಮಡಸ್ಥಾನ ಸಮದಾರಿಕೆ ಅಂದಾಂಡ ಕೋಟೆ ಬೇಟೆ ಬರೆಯೋದಿಲ್ಲ ಕೋಟೆ ಬೇಟೆ ಸಮದಾರಿಕೆ ಅಂದಾಂಡ ಗುತ್ತದ ಮಾಮಡು 14 ಗುತ್ತುಡು ಧರ್ಮ ಪ್ರಕಾರ ಗುತ್ತದ ಗಡಿಪ್ರದಾನ ಪುಣ್ಯ ಪರಿಸ್ಥಿತಿ ಒಕ್ಕಿ ಬಾರಿಗೆ ಸಂಸಾರ ಏರನ್ನು ಬರೆಯೋದಿಲ್ಲ ಗುತ್ತು ಗುತ್ತದ ಮಾಮ ಸಮದಾರಿಕೆ ಅಂದಾಂಡ ಮೈಲು ಮೂಲೆ ಎರಡೆಲ್ಲ ಬರೆಯೋದಿಲ್ಲ ಮೊಯ್ಲಿ ಮುಲ್ಯ ಸಮದಾರಿಕೆ ಅಂದಾಂಡ ನಟ್ಟಿಲ ನಾಲ್ವರ್ಕೆಡು ಸಣ್ಣದ ಪೂಜಾರ್ಲು ಗರಡದ ಪೂಜಾರ್ಲು ಎನ್ನಂಚಿನ ದೈವದ ಆಯ್ದ ಮನೆಗೆ ಕೈಕೊಲ್ಲ ಪುಣ್ಯ ವಯಸ್ಸಲ್ಲೆಲ್ಲ ಬರೆಯೋದಿಲ್ಲ ಬರ್ಕೆದ ಮಾಮ ಅದ್ದರು ಪ್ರತ್ಯೇಕ ಎತ್ತುವಾರೆ ಗಂಧಪದ ತೀರ್ಮಾನ ಒರಿಯೊಂದು ಒರಿ ಎತ್ತ ಬರ್ಕೆದ ಮಾಮ ಬರ್ಕೆದ ಮಾಮ ಸಮದಾರಿಕೆ ಅಂದಾಂಡ ಮಡಿವಾಳ ಸಂಸಾರ ಮಡಿವಾಳ ಸಂಸಾರ ಸಮದಾರಿಕೆ ಅದು ಅರಜಾತಿ ಒರಿಯಾತಿ ಅಂದಾಜು ಮಧ್ಯಸ್ಥರ ಕಾಡುಗು ಮಾಂಡ ಬಂಜಾಂಡ ನಾಡಿಗೆ ಬತ್ತ ದೈವಾಂಡ ಮೂಜಿ ಮುಟ್ಟರ ವರವರ ಬತ್ತೊಂಡ ಆಶದ ಪಟ್ಟ ಶಪಥಮಾಲೆಯನ್ನು ಧಾರಣ ಮಂತೊಂಡ ಅಣ್ಣ ಒಟ್ಟಿಗೆ ಬತ್ತೊಂಡ ಅಣ್ಣಪ್ಪೆಂದು ಬಂದ್ಕೊಂಡು ಹಲವಾರು ಕಡೆಗೆ ಹೋಗಿ ಹಲವಾರು ಕೀರ್ತಿ ಮರ್ಮ ಮರ್ಪಿನಂತ ಬಿಟ್ಟು ಅದ್ದಗಟ್ಟೆ ಆಯರಚಾವಡಿಗೆ ಬತ್ತ ಸಹಾಯ ಕೊಡ್ತಿ ತಂಗಡಿ ಓಡಿ ಬಂದ್ಕೊಂಡು ನಿರ್ಧಾರ ಮಂತೊಂಡ ತೆನ್ಕೆ ರಾಜೋಡಿ ಕಲ್ಲುಟಿ ಬಂಜಿಲಿ ವಡಕೆ ರಾಜೋಡಿ ಹೊತ್ತೆ ಬಂಜಿಲಿ ಮರ್ಪಿನ ನಾಮಂತೊಂಡ ಬೇರೆ ಮರ್ಪಿನಂತಿದ್ದ ಕಾಲ ಅದ್ದಗಟ್ಟೆ ರಾಯರ ಚಾವಡಿಗೆ ಬತ್ತೊಂಡ ಧರ್ಮ ಪ್ರಕಾರ ತಗೆ ತಂಗಡಿ ಬಂಪಿನ ನಿರ್ಧಾರ ಮಂತೊಂಡ ಕೊಂಡಲಿಂಗೆ ಬರ್ಕೇಡು ಧರ್ಮ ಪ್ರಕಾರ ವೀರನ್ನ ಬೈದನ ಕಾಲಡು ಒಂಜಿ ಮುಂಚೆ ಹೊಡ್ಕೊಂಡು ಧರ್ಮ ಪ್ರಕಾರ ತಗೆ ತಂಗಡಿ ಬಂಪಿನ ಕಟ್ಟಣ ಮತ್ತೊಂದು ವೀರನ್ನ ಬೈದನ ಕಾಲೊಂದು ಕೊಂಡ್ಪಟ್ಟು ಬರ್ಕಿ ಬದುಕಂದಾಯ್ತು ಆಪಿನಂಚಿತ ಕಾಲ ಹೊರಗೆ ಬೈದ ಧರ್ಮ ಪ್ರಕಾರ ಬಣ್ಣಲಿಂಗದ ಬರ್ಕೇಡು ಒಂದು ಕೊಂಡನ್ನು ಕೊಂಡಿನಂಚಿನ ಹೊರತು ಒದ್ದೆರ ಪಿರೋಡು ಧರ್ಮ ಪ್ರಕಾರ ಹೊರಗೆ ಬೈದನ ಪಿರೋಡು ನ್ಯಾಯ ಧರ್ಮ ಪ್ರಕಾರ ತಗೆ ತಂಗಡಿ ಕೊಟ್ಟಿನಂಚಿತ ಹೊರತು ಒದ್ದೆರ ಉತ್ತರ ಧರ್ಮ ಪ್ರಕಾರ ಹೊರಗೆ ಬೈದ ನಂಬೂಜೆ ಬರ್ಪಿನ ಹಟಕದ ಕಟ್ಟಿನಂಚಿತ ಕಾಲ
ಕೊಂಜಂಗಾರದ ಮಾಯದ ಬಂದಿಗೆ ಪಡುಂಡ ಎನ್ನ ಸೇರಿಕೆ ಧರ್ಮ ಪ್ರಕಾರ ಬತ್ತೊಂಡ ಬಣ್ಣಗಿರುವರು ಕೋಣಗ ಮೂವರು ಬಂಪಿನ ಕಟ್ಟಣ ಮತ್ತೊಂಡ ಹಲವಾರು ಕಡಿಕೆ ಹಲವಾರು ಕೀರ್ತಿ ಒಂದೊಂದು ಮಣ್ಣಗ ಧರ್ಮ ಪ್ರಕಾರ ಬಣ್ಣಗ ಧರ್ಮ ಪ್ರಕಾರ ಜಗತ್ತು ನೆಲೆ ಆತನ ಒತ್ತೆ ಒಳ್ಳಾದಿನ ಧರ್ಮ ಪ್ರಕಾರ ಚಿಕ್ಕ ಮಕ್ಕಳ ಹೆಂಗೆ ಭಕ್ತಿ ಕೊಡಿದ್ದು ಯಾವ ರಾಣಿ ಕಾಳು ಈ ಮಣ್ಣಿಗೆ ಒತ್ತದ ಗಜ ಉಡ್ದ ಬಂಪಿನ ವಿಚಾರಣೆ ಮಾನವರು ಮದಿಪರ ಸಾಧ್ಯ ನೆವನಗ ಧರ್ಮ ಪ್ರಕಾರ ಕೇನು ಎನ್ನ ಧರ್ಮ ತಮ್ಮಲ ಮಗನ ಅರವತ್ತೈದಾರ ಮೈತು ಕೊಡುಂದಾಂಡಲ ಮದಿವಂದ್ರಿಗೆ ನೋಡಿಗೆ ಏಕಲಂಚಿನ ದೇವನುಂಡು ಮನ್ಪೊಡುಂದಾಂಡಲ ಕಾರಣಬೂಡಿದ ಆ ಕಾರಣವನ್ನು ಮಂತ ರಾಜೋಗು ನ್ಯಾಯದ ಸೂರು ಕೊಟ್ಟು ಪರಮಾತ್ಮ ಬಂದಿರಲಿ ಮಾಯಗಳಿಗೆ ಸಂಪೂರ್ಣ ವ್ಯಕ್ತಿಯನ್ನು ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಪ್ರಕಾರ ರಾಜ್ಯದ ಕಲ್ಪನೆ ಮತ್ತು ರಾಜ್ಯದ ಮದಿಪದಿ ಕೇಂದ್ರ ಮದಿಪೋದು ಕಟ್ಟುವ ಕಟ್ಟವರು ನಡೆಗಟ್ಟವರು ಬಂದ ಆ ಪೂರ್ವಿಕೆಯನ್ನ ಅನಾದಿ ಕಾಲದ ಕಟ್ಟು ಪ್ರಕಾರ ಕೇವಲ ಮದಿಪುನ ಸರಿಯೇ ದಯಮಂಡ ಮಿಕ್ಕ ಇನಿತ್ತಾದ ದಿನದು ಸಮಯ ಸಂದರ್ಭದ ಭಕ್ತಿಡೆ ಒಂದು ಸೇವೆ ಈಗಾಗಲೇ ನಿನ್ನ ಚಾವಡಿ ಬಾಂಬ್ ಮಾಡ್ತದೆ ಹೊಸ ಮನೆ ಮಂಚ ಮಾಡ್ತದೆ ಆ ಪೊರ್ಲು ಹೆಂಗು ಚೂಡು ಬಂದಿನ ಮಾತ ಇವತ್ತು ಸಂಸಾರದ ಭಕ್ತಿದ ಒಂದು ನಿರ್ಧಾರ ಮಾಡ್ತಾರೆ ಸಂಕಲ್ಪ ಮಾಡಿರ್ತೇವೆ ಹಾಗೆ ದೇವರ ದಯದಿರ್ತೇವೆ ಮಾಯಲು ನಿಕ್ಕಲು ಮನಸ್ಸು ಅನುಗ್ರಹ ಕೊಡ್ತಾರೆ ಹಾಗೆ ಬಿಟ್ಟಾಗ ಇನಿತಾಗಿತ್ತು ಪೊರ್ಲುದ ಬೇಲೆಯನ್ನು ಪೊರ್ಲುನ ಮಲ್ಪ ಉಂಟಾಗ ಆ ಪ್ರಕಾರವಾಗಿ ನಿನ್ನ ಯೋಗ ಬರ್ತದೆ ನಿನ್ನ ನುಡಿ ಪ್ರಕಾರ ನಿನ್ನ ಧೈರ್ಯದ ಆ ನುಡಿ ಪ್ರಕಾರ ಆ ಮನೆ ಮಂಚನು ಚಾವಡಿ ಬಾಂಬದಲ್ಲೇ ಕೊಡ್ಗಾದು ಆ ಪೊರ್ಲುನು ಈ ಕುಟುಂಬದ ಕೊಟ್ಟವರು ನನಗಿತ್ತು ಈ ಕುಟುಂಬ ಏಳಿಗೆ ಅವ್ರು ಬಂದಿನ ನಿರ್ಧಾರ ಅಪ್ಪ ನೆವನಿಗೆ ಏನೊಂದು ಮಂಜಿರ್ಲಿ ಕಾರಣದಾದ ಬಂಪಿನ ನಿನ್ನ ಮಾಗೆ ತಿರುದಿನ ಆವಡ್ತಿನ ಕಾರಣ ದೇವರ ಮೆಚ್ಚಿಲಕ ಮಣ್ಣಿಗೆ ಹಾಪಿಲಕ ಕುಟುಂಬ ಹಾಪಿಲಕ ರಾಜ್ಯವನ್ನು ಬುದ್ಧಿದ್ದು ಮಂತ ಕೊರಲ ಬಂಪಿನ ನೀರು ಮದಿ ದೇವರ ಮೆಚ್ಚಿಲಕ ಮಣ್ಣಿಗೆ ಹಾಪಿಲಕ ರಾಜ್ಯವನ್ನು ದಿಂಬುದಿದ್ದು ಕುಟುಂಬ ಹಾಪಿಲಕ ಮಂಜಿರ್ಲಿ ಮಂತ ಕೊರಿ ಉಂಡ ಉಂಡ ಧರ್ಮ ಪ್ರಕಾರ ಏನ ಮನೆ ಮಂಚವನ್ನು ತೋಚೊಂಡ ಧರ್ಮದ ರಾಶಿನಿ ಅವರುಂಡೆ ಅವ ಧರ್ಮ ಪ್ರಕಾರ ಕಟ್ಟುಗಾವಲ್ದ ಸತ್ಯವುಳ್ಳ ದಂಡೆ ಬೋಂಡಿ ಧರ್ಮ ಪ್ರಕಾರ ಅಕ್ಕಲ ಕೈಟ್ ಧರ್ಮ ಪ್ರಕಾರ ತೋಚದ ಅಕ್ಕಲ ಕೈಟ್ಲ ಧರ್ಮದ ರಾಶಿನಿ ಬರುಂಡೆ ಕುಟುಂಬದ ಕೈಟ್ ಬರುವ ಧರ್ಮನ ಕೊಡ್ತೆ ಆಯೋಗಲತ್ತು ನ್ಯಾಯೋಗಲತ್ತು ಗಾಳಿಯ ಪ್ರಕಾರ ನಿಂತಾತ ಬರ್ತದೆ ಎಂಕಲ ಧರ್ಮ ಪ್ರಕಾರ ಒಂದು ಹೊಸ ಬಡ್ಡಲಿನ ಕಟ್ಟದ ಈ ಹೊಸ ಬಡ್ಡಲ್ಲಿ ಕುಟುಂಬದ ಇಲ್ಲಿ ಬಂತು ಮಂತದ ಕುಟುಂಬದ ಇಲ್ಲ ಧರ್ಮ ಪ್ರಕಾರ ಆರಿದ ಕಾಲ ಇಂಚಿನ ಒಂದು ತುಂಡು ಪಲ್ಲಾಡಿ ಇತ್ತರ ನಡಲ ಶಕ್ತಿ ನೀಡಿದ ಧರ್ಮ ಪ್ರಕಾರ ಇಂಟಿಗೆ ಬೋಡಿತ್ತಿನ ಆಯ ಪ್ರಮಾಣದ ಮನೆ ಮಂಚವನ್ನು ಮಾಡಿದ ಧರ್ಮ ಪ್ರಕಾರ ನೀನನ್ನು ಲೆಕ್ಕಿದ ಧರ್ಮ ಪ್ರಕಾರ ಮನೆ ಮಂಚವನ್ನು ಕೊಡುತ್ತ ಧರ್ಮ ಪ್ರಕಾರ ಇನ್ನೊಂದು ಧರ್ಮ ಪ್ರಕಾರ ಕಟ್ಟಿಕೊಂಡ ಧರ್ಮ ಪ್ರಕಾರ ಬುಕ್ಕಾದ ಧರ್ಮ ಪ್ರಕಾರ ಇನ್ನಿಟ್ಟು ಎಲ್ಲ ಮುಟ್ಟ ಧರ್ಮ ಪ್ರಕಾರ ಲೆಕ್ಕ ಪ್ರಕಾರ ನನಮೆತ್ತಿದ ಸೂರ್ಯಚಂದ್ರ ಕಾಲ ಮುಟ್ಟಗಲ ಎಂಕುಳು ಧರ್ಮ ಪ್ರಕಾರ ಹಾಲುಡು ಬದುಕೋಡು ಬಂತು ನಡಿಮುಟ್ಟ ಧರ್ಮ ಪ್ರಕಾರ ಜತ್ತಿ ಬಿದ್ದಾಡಿ ನಿಂತ ವೇಳೆಗಳಿಗೆ ಅವೇನ ಬಪ್ಪನಾಡ್ದು ಉಳ್ಳಾಡಿಕೆ ಎಂದು ಧರ್ಮ ಪ್ರಕಾರ ಇಟ್ಟದ ಸಾಧನೆ ತೋಚಾದಿ ಕೊಟ್ಟು ಮಂತು ಕೊರಲಾವಂತ ಎನ್ನಿಕಲ ಲೆಕ್ಕ ಉಂಡಾದ ನಾನು ಕಟ್ಟದ ರಾಶಿ ಗೊತ್ತಿದ್ದಿ ದೇವರೇ ಬಾರೇನ ಬಣ್ಣಲ್ಲ ಧರ್ಮ ಮಾಡ್ದೆ ಆ ಕಟ್ಟಲ ಕೊರಂದಿನ ಈ ಧರ್ಮ ಪ್ರಕಾರ ಎಂಕು ಕೊರಂಗಿ ಅಂತಿನ ಸೇವೆನು ಮಾಯ ಸಂಪೂರ್ಣವಾಗಿ ಧರ್ಮ ಪ್ರಕಾರ ಅವೇ ಸಾಕ್ಷತೆ ಅವೇ ಸಾಕ್ಷತೆ ಕಟ್ಟದ ಬಿಟ್ಟು ನಾನು ಕೊಡ್ತೇನೆ ಕಟ್ಟ ಕೊಡ್ತೇನೆ ಧರ್ಮ ಕೊಟ್ಟ ನಿಖಲು ಕೊರಂಗಿ ಅಂತಿನ ಸೇವೆನೇ ಮಾಡಿ ಸಂತೋಷ ಅವಾಗ ಈ ಪೊರ್ತುಗ ಧರ್ಮ ಪ್ರಕಾರ ಹೊಸತ್ತಿನ ಧರ್ಮ ಪ್ರಕಾರ ಭರತ್ತಿನ ಧರ್ಮ ಪ್ರಕಾರ ನಿಗಪ್ಪರಲಿದ್ದು ಹೊಸತ್ತಿನ ತೋಡರಲಿಜ್ಜಿ ಅವ ಧರ್ಮ ಪ್ರಕಾರ ಕಟ್ಟಡ ಧರ್ಮ ಪ್ರಕಾರ ಅಂತರಳ ಬರೆಯವಲ್ಲಿ ಹೊಸತ್ತದ ಒಕ್ಕೇಲಡ ಧರ್ಮ ಪ್ರಕಾರ ನ್ಯಾಯ ಒಕ್ಕದು ಬಂದಿರಲಿ ಗಾತಿಯರಿ ನ್ಯಾಯ ಒಕ್ಕೊಂಡು ನಾಡಲ್ಲ ಕುಟುಂಬ ಧರ್ಮ ಪ್ರಕಾರ ಮೇಲು ಕಾಲದ ಧರ್ಮ ಪ್ರಕಾರ ನ್ಯಾಯಡೆಗಳು ನಡೆಮುಟ್ಟ ಬರುವ ಲೆಕ್ಕ ನ್ಯಾಯ ಒಕ್ಕಾರ ಬಲ್ಲಿ ಆಯ್ಕೆ ಧರ್ಮ ಕೊಡ್ತೆ ಬಪ್ಪನಾಡ್ದು ಉಳ್ಳಾಡ್ದರೆ ಕೇಂದ್ರ ಧರ್ಮ ಪ್ರಕಾರ ಧರ್ಮ ಕೊಡ್ತೆ ಅಂಡೇನ ಕುಟುಂಬ ಧರ್ಮ ಪ್ರಕಾರ ಸತ್ಯತ್ತು ಕೊರ್ಮಿನ ಕೊರ್ಮುಣತ್ತಂದ ಧರ್ಮ ಪ್ರಕಾರ ಸರ್ವಲಯ ಮಾಯದೂತಿನ ಇನಿಯ ನ್ಯಾಯವಾತಿರ ಬಲ್ಲಿ ಮಾತ್ರ ಧರ್ಮ ಕೊಡ್ತು ಕುಟುಂಬದ ಕಲೆನ ಕುಟುಂಬದ ಕಲೆಯನ್ನು ಬಡನಿನ ಕಲೆ ಬರ್ಪಲ್ಲ ರಾಶಿದ ಪುಳಿ ರಾಶಿ ಮತ್ತು ರಾಶಿದ ಪುಳಿದು ಉಪ್ಪಿನ ಶಕ್ತಿ ನಿನ್ನಡಪ್ಪು ಮನುಷ್ಯ ಡಂಗೆ ಆತ್ಮದಲ್ಲೇ ಮಾತನ ಆತ್ಮದಲ್ಲೇ ಮಾತನ ಬುಗ್ಗಲ್ಲ ಬಡನಿನ ಕಲೆ ಬರ್ಪಲ್ಲ ಕೊಡನಿನ ಕೊರ್ಪಲ್ಲ ಈ ಜಾಗನೇ ಈ ಮೇರಲ್ಲ ಧರ್ಮ ಮೇರಲ್ಲ ಅದೇ ಇನಿಯಾನು ನ್ಯಾಯವಾತಿರ ಬಲ್ಲಿ ಐಕ್ಯ ಧರ್ಮದ ರಾಶಿ ಉಳ್ಳಾದಿಗೆ ಎಂದು ಕೊಡ್ತೀನಿ ಯಾನು ಧರ್ಮ ಪ್ರಕಾರ ನ್ಯಾಯ ಬಾತಿರುಜಿನಿ ಆಂಡ ಕುಟುಂಬದ ಕಲಿಗೆ ಧರ್ಮ ಪ್ರಕಾರ ಸರ್ವೇಗಳ ಗೋಚಾರ ನಾನಾಂಡಲ ಧರ್ಮ ಪ್ರಕಾರ ಧರ್ಮ ಪ್ರಕಾರ ಒಮ್ಮತಗ ಬರೋಡು ವಾಕು ಬಣ್ಣಿಂದ ಯಾನು ಬತ್ತೊಂದಿನತ್ತು ನಿಕುಲು ನಿಕುಲು ಧರ್ಮ ಪ್ರಕಾರ ನಾಲಾಡು ಭಾಷೆ ವಾಕಾಪಿನ ತಂದೆ ಯಾನು ಬತ್ತೊಂದತ್ತು ಯಾನು ಬತ್ತೊಂಡ ವಾಕ್ಯ ನಿಕುಲು ನಾಲಾಡು ದತ್ತನ ಮಾತಾಡ್ತ ವಾಕು ಮೂರು ಧರ್ಮ ಪ್ರಕಾರ ಮೂವನೇ ಒಂದು ಅಂಚಿಂಚಿಂಚ ಆಪುಂಡು ಕುಂಡಿಡು ಬಾತಿದ ಧರ್ಮ ಪ್ರಕಾರ ಇರಮುಟ ತಂದ ನಾನಾಂಡಲ ಧರ್ಮ ಪ್ರಕಾರ ಸತ್ಯಗಳು ನಡಪ ಬಂತಿನ ಭಾಷೆ ನೀವು ಹೋಗ್ಬೋದು ಸರಿ ಅವತ್ತೇ ಪೂರ ನೆನೆಬಿದ್ದಿಲ್ಲ ಇತೋರ್ ತಾಯಿ ನಾಂಡೆ ನನ್ನ ಪೊರ್ಲೋಡು ಮಾತೆಲ್ಲ ಪ್ರತಿಯೊಂದು ಬರ್ತದೆ ಕೈಗೆ ಮಾತೆಲ್ಲ ಕೈ ಕೈ ಕೊರ್ದು ಆ ಕಲ ಸೇವೆಯನ್ನು ಪೊರ್ಲೋಡು ಮಾಡ್ತಲೆ ದೈವದ ಅನುಗ್ರಹ ಕಲೆ ದೈವದ ಅವಾಗ ಒಪ್ಪನಾಡ್ದು ಉಳ್ಳಾದ ಈ ಪೊರ್ತುಗೇನು ಈ ಪೊರ್ತುಗ ಆರು ಕಟ್ಟದು ಗೊರ್ರೆಬಲ್ಲಿ ಮಾತ್ರ ಗೊರ್ರೆಬಲ್ಲಿ ಭಕ್ತಿ ಸಂಸಾರ ಶಕ್ತಿ ಮೇಲೆ ಅದೇ ಅದು ಬಟ್ಟಲಿಲ್ಲ ಏನೊಂದು
ಧರ್ಮ ಉಂಡತ್ತು ದೇವರ ಧರ್ಮ ಕೊಡ್ತೇನೆ ಧರ್ಮ ಪ್ರಕಾರ ನನ್ನ ಧರ್ಮ ಪ್ರಕಾರ ಕುಟುಂಬ ಕೇಂದ್ರ ಮಾತಾಡ ಇಲ್ಲ ಏನ್ಲೆ ದೈವದ ದೇವರ ಪ್ರಸಾದವೆಲ್ಲ ಆಯ್ತು ಕೊಡ್ತೇವೆ ಅಂಚ ನನಗಿಟ್ಟು ಮಾತೆಲ್ಲ ದೈವದ ಮಿತ್ತು ದೇವರೇ ಮಿತ್ತು ಉಳ್ಳಾಲಿ ನಮ್ಮ ಅಪ್ಪನ ಉಳ್ಳಾಲಿ ಮಲ್ಲೆ ಇನ್ನೇ ದೈವ ನಿಖಿಲ್ ನಮ್ಮದು ನಮ್ಮ ನಾಟ ದೈವ ಅಲ್ಲ ಈ ಎಪ್ಪಲ ನೆನೆತ್ತಿನ ನಿಜ ಅಪ್ಪ ನಿಖಲಿಗೆ ಎಡ್ಡೆ ಮಲ್ಪ ಬಂದಿನ ದೈವದ ಅನುಗ್ರಹ ಅವೇ ಅಂಚೆ ನಿಖಲು ಬಚ್ಚಿದಿಲ್ಲ ಸಂಸಾರ ನನ್ನದೆಲ್ಲ ಕುಟುಂಬಕ್ಕೆ ಏನ್ರಿ ನನ್ನದೆಲ್ಲ ಕುಟುಂಬಕ್ಕೆ ಏನ್ರಿ ಆಯ್ಲಕ್ಕ ಅಂದಂಡ ಆಯ್ಲಕ್ಕ ಅಂದಂಡ ದುಂಬುದಕ್ಲೆ ದುಂಬು ಕಿರೋದಕ್ಲೆ ಗಂಧ ಪ್ರಸಾದ ತೀರ್ಮಾನ ಅವರ ಬ್ರಹ್ಮತ್ವ ಧರ್ಮ ಗಂಧ ಪಿಂಗಾರ ತಂತ್ರಿ ವರ್ಗ ವಸ್ತು ಧರ್ಮ ಪ್ರಕಾರ ಇಂಕ್ಲೆ ಬೋಡ್ತಿನಂತಿದೆ ಲೆಕ್ಕಾಚಾರ ಪುರ ಮಂತ್ರದ ಧರ್ಮ ಪ್ರಕಾರ ಆರು ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಮಂತ್ರಿಕಾರ ನಮ್ಮ ಕಾಂತರ ಧರ್ಮ ಪ್ರಕಾರ ಇದ್ದಾರೆ ಧರ್ಮ ಪ್ರಕಾರ ಕಡಕೊಡ್ತೀವಿ ಆ ಪ್ರಕಾರ ಆ ರೀತಿ ಧರ್ಮ ಪ್ರಕಾರ ಪಪ್ಪನಾರ್ದು ಉಳ್ಳಾಗಿ ಧರ್ಮ ಪ್ರಕಾರ ರೀತಿನಂತಿನ ಕಾಣಿಕೆ ಧರ್ಮ ಪ್ರಕಾರ ಅರೆಗೊಂದು ಧರ್ಮ ಪ್ರಕಾರ ಗಂಧ ಪ್ರಸಾದ ಕೂಡಿದ ಪುಷ್ಪ ದೇವರ ಧರ್ಮ ಪ್ರಕಾರ ಜಾಗಿದ್ದಿಂದಂಡ ಎಂಕ್ ಧರ್ಮ ಪ್ರಕಾರ ಮಂತಿನಂಚಿನ ಮನೆ ಮಂಚ ಮಂತಿನಂಚಿನ ಅಚ್ಚವೇರು ಎಂಕ್ ಮುಗಮೂರ್ತಿ ಮಂತಿನ ಅಚ್ಚವೇರು ಎಂಕ್ ಧರ್ಮ ಪ್ರಕಾರ ಕಠಿಣಂಚಿನ ಧರ್ಮ ಪ್ರಕಾರ ಗೃಹ ನಿರ್ಮಾಣ ಮಂತಿನ ಮೇಸ್ತು ಅಕ್ಲಿಗೆ ಧರ್ಮ ಮುಗಮೂರ್ತಿಗಳೇ ಹರಿ ಒಂದು ದಾರಾಯಿ ಕಾಣಿಕೆ ವಸ್ತ್ರ ಅಟ್ಟವೈತಿ ಯಾರು ಬರ್ಕಿನವೈತಿ ಕಾಣಿಕೆ ಹಸಿರವೈತಿ अरे जाग बुढ़ा पट रही जाग ಅಪಧರ್ಮ ಪ್ರಕಾರ ಕುಟುಂಬ ಧರ್ಮ ಪ್ರಕಾರ ಇದಕ್ಕೆ ಫನ ಹೊರಡುತ್ತೆ ಯಾನದಾದ ಗುರು ಬಣ್ಣ ಧರ್ಮ ಪ್ರಕಾರ ನನ್ನ ಮಿತ್ರಗಳ ಧರ್ಮ ಪ್ರಕಾರ ಹಿರಿಯ ನೀರಿಗಿಂತ ಬಂದು ಕೊಟ್ಟರೆ ಅಂತ ಧರ್ಮ ಪ್ರಕಾರ ಮತದಾರಿ ನೀರು ಬಂದು ಧರ್ಮ ಪ್ರಕಾರ ನೀರು ಮಂತಿನ ಮನೆ ಮಂತ್ರಿ ಮಾಯಾನು ಒಳಗೆ ನೋಡು ಯಾನು ಬರು ನುಡುಗು ನೋಡು ಅಂತ ನನ್ನ ಕುಟುಂಬ ಧರ್ಮ ಅಂತಿನ ಫನ ಧರ್ಮ ಪ್ರಕಾರ ಇದಕ್ಕೆ ಸಂವಿಧಾನ ಕೂಡ ಸಂವಿಧಾನ ಇದು ಸಂವಿಧಾನ
ಅಪಧರ್ಮ ಪ್ರಕಾರ ಮಾಯ ಧರ್ಮ ಪ್ರಕಾರ ದಾದ ಕೊಡುವ ಬಣ್ಣನ ಈ ಬೆಂಪಿನಿಗೆ ಧರ್ಮ ಪ್ರಕಾರ ಪಡಿ ಈ ಕುರಿತು ಪಡಿ ಬರ್ತದೆ ಧರ್ಮ ಪ್ರಕಾರ ನನಮಿತ್ತಿಲ್ಲ ಧರ್ಮ ಪ್ರಕಾರ 4 ಧರ್ಮ ಪ್ರಕಾರ ಈ ಮಲ್ಪುನ ವಿಶ್ವಕರ್ಮ ಕೆಲಸಗಳು ಧರ್ಮ ಪ್ರಕಾರ ವಾದಿತ ಲೋಕ ಬರಂಗಿಲಕ್ಕ ಏರಾಗ ಭಗವಾನ್ ಹೇಳ್ಕೊ ಧರ್ಮ ಪ್ರಕಾರ ಇತ್ತಿರಲ್ಲ ಈ ಧರ್ಮ ಪ್ರಕಾರ ಧರ್ಮದ ಬೇಲಿಯಾದುದು ಉಪ್ಪೆಡ್ದ ಕೊರನಂಚಿನ ಅಲ್ಲ 4 ಧರ್ಮ ಪ್ರಕಾರ ಈ ಮಂಚಿನ ಧರ್ಮ ಪ್ರಕಾರ ಏಕ ಜಾತ್ರೆಗೆ ಸರಿದಕ್ಕೆ ಮಲ್ಪ ಬಲೆ ಸಂತೋಷಕ್ಕೆ ಯಾರು ಮನೆ ಮಂಚರು ಬಿಡಲ್ಲ ಇದು ಹೊರ ಬಂದ್ಬಿಟ್ಟು ಅಂಚಿನಲ್ಲಿ ಕೂಡ ಹೌದು ಎಂಚಗೆ ಮತ್ತೆ ಸರ ಕುಟುಂಬದ ಬಾಲ ಎಂದಲ್ಲ ಕುಟುಂಬದ ಬಾಲಕ್ಕೆ ಸಮದಾರಿಕೆನೇ ಸರಿಯತ್ತೆ ಮಗ ಆಯಕಟ್ಟದ ಧರ್ಮ ಪ್ರಕಾರ ಕೊಡ್ತೇಂದಂಡಲ್ಲ 4 ಧರ್ಮ ಪ್ರಕಾರ ಆಯ್ನ ಎಂಕಲ ಧರ್ಮ ಓಕೆ ಅಪ್ಪ 4 ಧರ್ಮ ಪ್ರಕಾರ ಬೋದು ಎಂಕಲಂತಿನ ದೈವರಿಗೆ ಧರ್ಮ ಪ್ರಕಾರ ಸಾನಮೂರ್ತಿಗೆ ಧರ್ಮ ಪ್ರಕಾರ 4 ಜನಕ್ಕೆ ಧರ್ಮ ಪ್ರಕಾರ ಎಡ್ಡೆ ಅಭಿನಂದಿಸಿದ ಗ್ರಾಸಕ್ಕೆ ಮಕ್ಕಳು ನನ್ನ ಧರ್ಮ ಪ್ರಕಾರ ಎಂಕಲ ಧರ್ಮ ಪ್ರಕಾರ ಭಾಗ್ಯವು ಇಂಥ ಪಡಿಬರ್ತದೆ ಕುಟುಂಬದ ಧರ್ಮ ಪ್ರಕಾರ ಕುಟುಂಬದ ಬಾಲಂಡಲ ಕೇಂದ್ರ ಧರ್ಮದನ್ನ ಸಮದಾರಿಕೆ ನನಮಿತ್ತಿಗೆ ಧರ್ಮ ಪ್ರಕಾರ ಪೋಯಿನಲ್ಪ ಬತ್ತಿನಲ್ಪ ಧರ್ಮ ಪ್ರಕಾರ 4 ಧರ್ಮ ಪ್ರಕಾರ ಈ ಏತು ಬೆಗರ್ ಮಾಡ್ದಾರ ಆಯ್ತಾ ಬೆಗರ್ಗೆ ಧರ್ಮ ಪ್ರಕಾರ ಪ್ರತಿಫಲ ಧರ್ಮ ಪ್ರಕಾರ ಕುಪ್ಪೆ ಗುರಿಯೇಗೆ ಅನ್ವಲ್ಪ ಅದು ಸಂತೋಷ ಜನಗಳೇ ಬೊಗ್ಗಲಿ ಅಪ್ಪ ಧರ್ಮ ಪ್ರಕಾರ ಅಚ್ಚವರಿಗಳ ಧರ್ಮ ಪ್ರಕಾರ ಹೆಸರುಗಳ ಆಂಡತ್ತೆ ಅಪ್ಪ ಧರ್ಮ ಮದುವೆ ನನಗೆಲ್ಲ ಜಾಗಿದ್ದಾಗಿದ್ದೆ ಸೇರುಗರಲಿ ಅದರ ಯಾನದಾದ ಗುರು ಬಣ್ಣ ಧರ್ಮ ಪ್ರಕಾರ ಮುಕ್ಕನ ಮುದ್ದಲ ಅಪ್ಪ ಧರ್ಮ ಪ್ರಕಾರ ಹಿರಿಯ ಹಿರಿಯರ ಧರ್ಮ ಪ್ರಕಾರ ಬೀತ ವಕ್ಷ 4 ಧರ್ಮ ಪ್ರಕಾರ ಇದ್ದ ಮಂದಿರ ನನ್ನ ಮಿತ್ರರ ಧರ್ಮ ಪ್ರಕಾರ ಇರಲ್ಲ 4 ಮೆರಪಾದ ಧರ್ಮ ಪ್ರಕಾರ ಓಯ್ನಲ್ಪ ಬತ್ತಿನಲ್ಪ ಧರ್ಮ ಪ್ರಕಾರ ಬಪ್ಪನಾಡು ಉಳ್ಳಾಳದ ಕೇಂದ್ರ ಧರ್ಮ ಪ್ರಕಾರ ರಕ್ಷಣೆ ಮಾಡಿದ 4 ಧರ್ಮ ಪ್ರಕಾರ ಸಾಧಿಸಿದ ಮಲ್ಪ 4 ಗಿಟ್ಟಿ ಮರಪಾಡು ಜಾಗ ಜಾಗಕ್ಕೆ ಧರ್ಮ ಪ್ರಕಾರ ಸಮದಾರಿಕೆ ನಂಡ ಅವಾಗ ದರ ಧರ್ಮ ಪ್ರಕಾರ ಕೊರ್ನೆಕ್ಕೆ ಪರಕದ ದರ ಲೆಕ್ಕಾಚಾರ ಎಂಕದಾಲ ಕೊರಿನ ಸುತ್ತಲಿಡು ಪರಕ್ಯದ ಲೆಕ್ಕಾಚಾರ ಅಂದಕ್ಕಿದಾಲ ಧರ್ಮ ಪ್ರಕಾರದಾಲ ಕೊರ್ರಂಡಿ ಕೊರಿನಕ್ಲೆದಾಲ ಕನ್ನಡ ನಮ್ಮ ಸುರುಕಾದ ಅನ್ನ ಸಂತರ್ಪಣೆ ಇನಿತಾಯಿ ಒಂಜಿ ಅನ್ನ ಸಂತರ್ಪಣೆಗೆ ಮಾತೆಗಳ ಪ್ರಸಾದ ರೂಪಗಳು ಅನ್ನದಾನ ಮಲ್ಪನಂಚಿನ ಸೇವೆ ಮಲ್ಪನ ದಯಮತ್ತು ಎದುರು ಬರಡು ಶ್ರೀಯುತ ಹೇಮಂತ್ ಅವ್ರನ್ನ ಇಡೀ ಫ್ಯಾಮಿಲಿ ಲಕ್ಕಲು ಬರೋಡು ಬಂದು ಕೇಳಂಬುಲ್ಲೆ ಬಲೆ ಬಲೆ ಗುರು ಯಾರು ಗಂಧ ಗುರು ಯಾರು ಗಂಧನೆ ಗುರು ಸರಿ ಮಧ್ಯಸ್ಥರು ಅರೆಗಟ್ಟುಂಟು ಮಧ್ಯಸ್ಥರೇ ಅವಾಗ ಧರ್ಮ ಪ್ರಕಾರ ದಾನೋಡ್ದು ಮಲ್ಲ ದಾನ ಏನಕ್ಕೆ ಅನ್ನದಾನಕ್ಕೆ ಸರಿ ಸರಿ ದಾನೋಡ್ದು ಮಲ್ಲ ದಾನ ಏನಕ್ಕೆ ಅನ್ನದಾನಕ್ಕೆ ಇನಿತಾತ ಗೊತ್ತು ಧರ್ಮ ಪ್ರಕಾರ ಅನ್ನದಾನದ ಸೇವೆಯನ್ನು ಗೊತ್ತಿರಿ ಕಾಲ ಧರ್ಮ ಪ್ರಕಾರ ಮಕ್ಕಳಿಗೆ ಲೆಕ್ಕಾಚಾರ ಬಂದಿರಲಿ ಕಾಲಕ್ಕೆ 12 ಕೊಟ್ಟಿನ ಸೇವೆ ಕೊರ್ನೆಂಚಿನ ಸೇವೆನೆ ಮಾಯ ಬಂದ ಸಂತೋಷ ಸ್ವೀಕಾರ ಮಾಡ್ತೀವಿ ಅಲ್ಲಿ ಎಣ್ಣಿದರ ಮನಸ್ಸು ವಿಸ್ತಾರದ ಸುದ್ದಿ ಮಾಡ್ತಲ ರಕ್ಷಣೆ ಮಾಡ್ತಲ ಅಂತ ಪ್ರಾರ್ಥನೆ ಮಾಡ್ತೀವಿ ಅಪಗ ಧರ್ಮ ಪ್ರಕಾರ ಅವಧಾನ್ಯ ಪ್ರಕಾರ ಇಂಥ ಅದ್ಭುತ ಅನ್ನದಾನದ ಸೇವೆಯನ್ನು ಕೊಡ್ತೀರಿ 4 ಜನ ಧರ್ಮ ಪ್ರಕಾರ ಇಂಥ ಧರ್ಮ ಪ್ರಕಾರ ಬಂಜಿದ ಪೋಷಣೆಗೆ ಧರ್ಮ ಪ್ರಕಾರ ಅನ್ನದಾನದ ಸೇವೆಯನ್ನು ಕೊಡ್ತೀರಾ
ನನ್ನ ಮಿತ್ತಗಳ ಧರ್ಮ ಪಕ್ಕಡ ಒಂದೆರಡು ಮಲ್ಲ ಸೇವನೆ ಕೊಟ್ಟಿನ ಯೋಗ ಭಾಗ್ಯನ ಕೊಡ್ದು ನನ್ನ ಮಿತ್ತಕ ಧರ್ಮ ಪಕ್ಕಡ ಪೋಯ್ನಲ್ಪ 14 ಮಂತ್ರಿ ಉದ್ಯೋಗ ಜಿಂಜೆಯಲ್ಲಿ ಕೊಡ್ದು ಧರ್ಮ ಪಕ್ಕಡ ಎಂಚ ಧರ್ಮ ಪಕ್ಕಡ ಬಂಜಿದ ಬಡವನಿ ಧರ್ಮ ಪಕ್ಕಡ ಜಿಂಜ ಇರ ನನ್ನ ಮಿತ್ತಕನ ಇಲ್ಲಿ ಜಿಂಜಿದರಿಗೆ ಅಂತ ಮನ್ಪಾದ ದಿವಂಗತ ರೋಹಿಣಿ ಲಿಂಗಪ್ಪೇಗೌಡರ ಸ್ಮರಣಾರ್ಥ ಲೀಲಾಧರ ಪೂಜಾರಿ ಬುಕ್ಕ ಅನ್ನ ಜೋಕುಲು ಚರಣ್ ಚೇತನ್ ಚೈತ್ರ ಇತ್ತನ ರೈಮಕ್ಲು ಬರಡು ಇದು ಲೆತ್ತಿ ಸಾತಿಗೆ ಪಾರ್ ಬರಡು ಮೊದಲು ಒರಿಯನ ಲೆಪ್ಪ ಆಪುಜಿ ಬೇಗ ಬೇಗ ಸಮಯ ಇದ್ದಿಂದ ನಮ್ಮ ಕಾಪುಜಿ ಮೇಸ್ತ್ರಿ ಆದಿತ್ತಿನ ಕೋಶಾಧಿಕಾರಿ ಕಡಿಮೆ ಅಪ್ಪ ಧಾನ್ಯ ಪ್ರಕಾರ ಲೆಕ್ಕಾಚಾರ ಐತೆ ಸೇವೆ ತೊಂದೆ ನನ್ನ ಮಿತ್ತಿಗೆ ಸುಧಾಕರ್ ಪೂಜಾರಿ ಕುದುರಂಡನ ಬುಕ್ಕ ಕಿಶೋರ್ ಸಾಲಿಯ ಮನೆ ಮಂಚ ಹೋದ ಸೇವೆನ್ ಕೊಡ್ತೀನಗಳು ಧಾನ್ಯ ಪ್ರಕಾರ ಮನೆ ಮಂಚದ ಸೇವೆನ ಧರ್ಮ ಪ್ರಕಾರ ಕೊಡ್ತೀರಿ ಅಪ್ಪ ಧರ್ಮ ಪ್ರಕಾರ ಕಾಲೋಡ ಧರ್ಮ ಪ್ರಕಾರ ಇಂಕ ಸೇವೆ ಕರ್ತೀನಿ ಅಂತಿನ ಮಾನವ ಸೇವೆ ಕರ್ತಿನ ಮಾನವ ಕಾಲೋಡ ಧರ್ಮ ಪ್ರಕಾರ ಸೇವೆ ಮತ್ತು ಬರ್ತೀನಿ ಅಂಚಿನ ಮಾನವೇ ಧರ್ಮ ಪ್ರಕಾರ ಇನಿತಾತ ಕೊಟ್ಟು ಧರ್ಮ ಪ್ರಕಾರ ಪ್ರಾಯ ದಂಗದ ಧರ್ಮ ಪ್ರಕಾರ ಅಕಲ ಆರೋಗ್ಯ ಕೊಡ್ತೀನಿ 60 ದಿನ ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಕೊಡ್ತಾರೆ ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಕೊಡ್ತಾರೆ ಭೂಮಿ ಲೆಕ್ಕಾಚಾರ ಗುಡ್ಡು ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಮಾಡ್ತಾರೆ ವೈದ್ಯ ನನ್ನ ಮಿತ್ರಗಳ ಧರ್ಮ ಪ್ರಕಾರ ಆರೋಗ್ಯವಾಗಿ ಕೊಟ್ಟು ಹೋಗಿ ರಕ್ಷಣೆ ಮತ್ತು ಶ್ರೀಮತಿ ಯಶೋಧ ಬಕ್ಕ ಜೋಕುಲು ದೈವಂತದ ವೇದಿಕೆ ಬರಡು ಯಶೋಧ ಬಕ್ಕ ಜೋಕುಲು ಉಚ್ಚಿಲ ಮಂತ್ರ ದೇವತೆ ಬಕ್ಕ ಆಯ್ಕೆ ಸಂಬಂಧಪಟ್ಟಿನ ಮಾತ ಸೇವೆ ಗೊತ್ತಿನಗಳು ಬೇಗ ಬರಡು ಬೇಗ ಬಲೆ ಬಲೆ ದುಂಬಲೆ ದುಂಬಲೆ ಅವರೇ ಉಂಟಚ್ಚಿ ಯಶೋಧ ಬುದ್ಧಿ ಬರೋದು ಸರಂಗ ಧಾನ್ಯ ಪ್ರಕಾರ ಧರ್ಮ ಪ್ರಕಾರ ಏನ ಧರ್ಮ ಪ್ರಕಾರ ತಂಗಡಿ ಧರ್ಮ ಪ್ರಕಾರ ಮಂತ್ರ ದೇವತದ ಲೆಕ್ಕಾಚಾರ ಧರ್ಮ ಪ್ರಕಾರ ಸುತ್ತಲು ಗೊತ್ತಿನ ಅಪ್ಪ ಧರ್ಮ ಪ್ರಕಾರ ಹಾಲು ಹೊಲಕ್ಕೆ ನೋಡು ಆಲವೆಂಟು ಕಪಟಗ ಬರಲ್ಲಿ ನನ್ನ ಮಿತ್ತಿಗೆ ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಪ್ರಕಾರ ಕೊನೆಂಚಿನ ಸೇವೆ ನಾಳು ಜೊತ್ತೊಂದು ಧರ್ಮ ಪ್ರಕಾರ ಧರ್ಮ ಪ್ರಕಾರ ಗ್ರಾಸ್ಥಾನ ಧರ್ಮ ಪ್ರಕಾರ ಜಿಂಜೇಲಿ ಮಲ್ಪ ಅದು ಕೊಟ್ಟು ಪೋಯ್ನಲ್ಪ 14 ರಕ್ಷಣೆ ಮಂತಂದ್ರೆ ದಿವಂಗತ ಶ್ರೀಮತಿ ಗುಲಾಬಿ ಪೂಜಾತಿ ಸ್ಮರಣಾರ್ಥ ಶ್ರೀಮತಿ ದಯಾವತಿ ಬಕಾರ್ನ ಜೋಕುಲು ಮುಂಬೈ ದಯಮಂತದ ಬರೋಡು ಬೇಗ ಕುಪ್ಪೆಟ್ಟು ಪಂಜುರ್ಲಿ ಬಕಾಯ್ಕು ಸಂಬಂಧಪಟ್ಟಿನ ಮಾತ ಪರಿಕರನ್ನು ಕೊಡ್ತಿನಕಲು ಅವಾಗ ಧರ್ಮ ಪ್ರಕಾರ ಎಂಕೆ ಗೊತ್ತಿನ ಅಂತಿನ ಸುತ್ತು ಧರ್ಮ ಪ್ರಕಾರ ಮಾಯ ವಲಕದೆ ತೊಂದೆ ಧರ್ಮ ಪ್ರಕಾರ ಸ್ವಲ್ಪ ಧರ್ಮ ಬರ್ತೆ ನನ್ನ ಮಿತ್ರಗಳ ಧರ್ಮ ಪ್ರಕಾರ ಎಲ್ಲಿ ಕಾರ್ಯ ಮನ್ಪವೆ ನಾಲ ಧರ್ಮ ಪ್ರಕಾರ 12 ನಾಲ ಪ್ರಕಾರ 8 ಎಲ್ಲಿನ ಕಾರ್ಯ ಮನ್ಪವೆ ಮನ್ಪುಜಿನ ಜಿಂಜಲ್ ಮನ್ಪ ಆರೋಗ್ಯ ಬಗ್ಗೆ ಕೊಟ್ಟು ಪೋಯ್ನಲ್ಪ ಗೊತ್ತಿಲ್ಲ ಧರ್ಮ ಪ್ರಕಾರ ಶ್ರೀಮತಿ ನೀತಾ ಹೇಮಂತ್ ಬಂಗೇರ ಮುಂಬೈ ಬೊಕ್ಕ ನಿತಿನ್ ವಿಶ್ವನಾಥ್ ಕೋಟ್ಯಾನ್ ಬೆಂಗಳೂರು ಕಲ್ಲುರ್ಟಿ ಬೊಕ್ಕ ಆಯ್ಕೆ ಸಂಬಂಧಪಟ್ಟಿನ ಮಾತ ಸೇವೆ ಕೊಡ್ತಿನಕಲು ಆಯ್ತಾ ವೆಹಿಕಲ್ ಶ್ರೀಮತಿ ಚೇತನ ಪ್ರವೀಣ್ ಪೂಜಾರಿ ತಯಾರವರು ಅವರ ಧರ್ಮ ಪ್ರಕಾರ ತಗೆ ತಂಗಡಿನ ಲೆಕ್ಕಾಚಾರ ಧರ್ಮ ಪ್ರಕಾರ ಕುಟುಂಬಾಧಿಕಾರದ ಧರ್ಮ ಪ್ರಕಾರ ಗೊತ್ತಿನಂತಿದ್ದ ಲೆಕ್ಕ ಮಾಯ ಧರ್ಮ ಪ್ರಕಾರ ಮಾಯ ಸಂತೋಷ ಸ್ವೀಕಾರ ಮನ್ಪ ಧರ್ಮ ಪ್ರಕಾರ ನನ್ನ ಮಿತ್ರಗಳ ಧರ್ಮ ಪ್ರಕಾರ ಎಣ್ಣಿ ಕಾರ್ಯ ಮನ್ಪ ಅದು ಗೋಯಿಂಗಲ್ಪ 14 ಧರ್ಮ ಪ್ರಕಾರ ರಕ್ಷಣೆ ಮತ್ತು ಮನ್ಪ ವರ್ತೆ ಬಕ್ಕ ಆಯ್ಕೆ ಸಂಬಂಧಪಟ್ಟಿನ ಮಾತ ಪರಿಕರಣ ಕೊಟ್ಟಿನ ಶ್ರೀಮತಿ ಚೇತನ ಪ್ರವೀಣ್ ಪೂಜಾರಿ ಕಾರ್ಕನ್ ತೋಟ ಬಡದಿದ್ರು ಆಯ್ತಾ ಬೆರಿಕ್ ಮಾಸ್ಟರ್ ಓಂ ಹೇಮಂತ್ ಮಂಗೇರ ತಯಾರವರು ಚೇತನ ಪ್ರವೀಣ್ ಪೂಜಾರಿ ಆಯ್ಬಕ್ಕ ತಗೆ ತಂಗಡಿನ ಲೆಕ್ಕಾಚಾರ ಧರ್ಮ ಪ್ರಕಾರ ಪರಿಣತಿನ ಸುತ್ತಲ ಧರ್ಮ ಪ್ರಕಾರ ಮಾಯ ಸಂತೋಷ ಸ್ವೀಕಾರ ಮನ್ಪ ನನ್ನ ಮಿತ್ರಗಳ ಧರ್ಮ ಪ್ರಕಾರ ಪೋಯ್ನಲ್ಪ 14 ಧರ್ಮ ಪ್ರಕಾರ ರಕ್ಷಣೆ ಮಾಸ್ಟರ್ ಓಂ ಹೇಮಂತ್ ಮಂಗೇರ ಹಿರಿಯಜ್ಜ ಬುಕ್ಕ ಐಕ ಸಂಬಂಧಪಟ್ಟಿನ ಮಾತ ಪರಿಕರ ಕೊಡ್ತೀನ ಬಾಲೆ ಮಾಸ್ಟರ್ ಓಂ ಹೇಮಂತ್ ಮಂಗೇರ ಅವರ ಧರ್ಮ ಪ್ರಕಾರ ಕೊರಗ ವೈದ್ಯ ಪರಿಣತಿನ ಸುತ್ತಲ ಮಾಯ ಸಂತೋಷ ನನ್ನ ದುಂಬುಗಳು ಲಕ್ಷ್ಮೀ ಮೋನಪ್ಪ ಪೂಜಾರಿ ಅಂಚನೆ ಭಾರತಿ ಲಕ್ಷ್ಮಣ್ ಅಮೀನ್ ಎಕ್ಕಾರು ದಯಮಂತದ ವೇದಿಕೆ ಬರಡು ಕುಪ್ಪೆಟ್ಟು ಪಂಜುರ್ಲಿ ಅಂಚನೆ ಕುಟುಂಬದ ಪಂಜುರ್ಲಿನ ಕರ್ಸಲೆ ಕೊಡ್ತೀನ ಸೇವಾತಿರು ಬೇಗ ಬರಡು ಬೇಗ ಬರಡು ಆಯ್ತಾ ಬೇಕು ಶ್ರೀಮತಿ ಶಾಂಭವತಿ ಕಾರ್ಕನ್ ತೋಟ ಬಡದಿ ತಯಾರವರು
ಆವಾಡ ಧರ್ಮ ಪ್ರಕಾರ ಎಂಕ್ಲ ಧರ್ಮ ಪ್ರಕಾರ ಆಗ್ಲ ಧರ್ಮ ಪ್ರಕಾರ ಕಸ್ತಲನೆ ಕೊಡ್ತಾರೆ ಅವ ಮೂಲಕ ಬಣ್ಣಗೆ ಮತ್ತೊಂದು ಬೈದಿನ ಊಟಿಯಿಂದ ನಾನು ಮಾತ್ರ ಮುಂದಿನ ಧರ್ಮ ಪ್ರಕಾರ ಕೊಡ್ತಾರೆ ಮೊದಲು ಕೊನೆ ಸೊತ್ತು ಮಾಯ ಧರ್ಮ ಪ್ರಕಾರ ಸಂತೋಷ ಸ್ವೀಕಾರ ಮಾಡಿದ ನನ್ನ ಮಿತ್ರಗಳ ಧರ್ಮ ಪ್ರಕಾರ ಈ ಸೊತ್ತು ಧರ್ಮ ಪ್ರಕಾರ ಇಡೀ ಕುಟುಂಬ ರಕ್ಷಣೆ ಮಲ್ಪ ಅದು ಕೊಡ್ದು ನಿಗುಳೆನ್ನಿನ ಕಾರ್ಯ ಧರ್ಮ ಪ್ರಕಾರ ಕುಪ್ಪಡೆ ಮತ್ತು ಕೊರಿಗೆ ಮಲ್ಪ ನೂತನ ಗಂಟೆ ಕೊಟ್ಟಿನ ಶ್ರೀಮತಿ ಶಾಂಭವತಿ ಕಾರ್ಖಾನ್ ತೋಟ ಬಡಗಿದ್ರು అయితే ಬೆಳಿಗ್ಗೆ ಶೋಭಾ ವಿಶ್ವನಾಥ್ ಕೋಟಿ ಅಂತ ತಯಾರವರು ಶ್ರೀಮತಿ ಶಾಂಭವತಿ ಕಾರ್ಖಾನ್ ತೋಟ ಗಂಟೆ ಪಕ್ಕ ಆವಾಡು ಧರ್ಮ ಪ್ರಕಾರ ಕೊರಿನಂಚಿನ ಸೇವನೆ ಧರ್ಮ ಪ್ರಕಾರ ಕೊರಿನಂಚಿನ ಗಂಟೆನ ಧರ್ಮ ಪ್ರಕಾರ ಮಾಯ ಸಂತೋಷ ಸ್ವೀಕಾರ ಮಲ್ಪ ಧರ್ಮ ಪ್ರಕಾರ ಆವರ್ತಿನ ಕಾರ್ಯ ಧರ್ಮ ಪ್ರಕಾರ ಸ್ವೀಕಾರ ಮಲ್ಪ ಆದರು ಇಂಥ ಗಂಟೆ ಗೀಯರು ನೆನೆ ಕೊಟ್ಟರಂಡ ಧರ್ಮ ಪ್ರಕಾರ ತಡ್ಡಿ ಅಂದುಕೊಂಡು ತಡ್ಡಿ ಬಣ್ಣ ನನ್ನ ದೈಕ ಧರ್ಮ ಪ್ರಕಾರ ಬಾಕಿಲು ಒಂದು ನಡುಮಟ್ಟ ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಮತ್ತು ಧರ್ಮ ಪ್ರಕಾರ ಗೀತೆ ಆ ಧರ್ಮ ಪ್ರಕಾರ ಕೊರಿನಂಚಿನ ಸೇವನೆ ಮಾಯ ಸಂತೋಷ ಸ್ವೀಕಾರ ಕಾಲದೀಪಕ ಆದಿ ಕುಂಚ ಕೊತ್ತಿನಕಲು ಕುಂಚಿ ಕೊತ್ತಿನಕಲು ಶ್ರೀಮತಿ ಅಮಿತಾ ಕರ್ನಿರೆ ಸ್ಮರಣಾರ್ಥ ನಾಗರಾಜ್ ಪೂಜಾರಿ ಪಕ್ಕ ಅನನ್ಯ ಬೇಗ ಬರೋದು ಆವಾಡ ಧರ್ಮ ಪ್ರಕಾರ ಕೊರಿನಂಚಿನ ಸೇವೆ ಧರ್ಮ ಪ್ರಕಾರ ಸಂತೋಷದ ಮಾಯ ಸ್ವೀಕಾರ ಆವಡ್ತಿನ ಕಾರ್ಯ ಧರ್ಮ ಪ್ರಕಾರ ಕುಮಾರಿ ಸುಷ್ಮಿತಾ ಲಿಂಗಬೇಕಡು ದಯಮಾಡಿ ಬೇಗ ಬರಡು ಪೇಂಟಿಂಗ್ ನ ವ್ಯವಸ್ಥೆಯನ್ನು ಹೊಂದಿನ ಸುಷ್ಮಿತಾ ಬೇಗ ಬೇಗ ಬರಡು ಆಯ್ತಾ ಬೇರೆ ಶ್ರೀಮತಿ ರೋಹಿಣಿ ಲಿಂಗಪೇಕಾಡು ಮೆರವಣಿಗೆ ಸಮಾರಂಭದ ಆమె ಜೋಕುಲು ಪಕ್ಕ ಪುಲ್ಯಲ್ಲು ಬರಡು ಬೇಗ ಬೀಸ ಬರಡು ಸುಷ್ಮಿತಾ ಪೇಂಟಿಂಗ್ ನ ವ್ಯವಸ್ಥೆಯನ್ನು ಆವಾಡ ಧರ್ಮ ಪ್ರಕಾರ ಕೊರಿನಂಚಿನ ಸೇವನೆ ಧರ್ಮ ಪ್ರಕಾರ ಮಾಯ ಸಂತೋಷ ಸ್ವೀಕಾರ ದಿವಂಗತ ಶ್ರೀಮತಿ ರೋಹಿಣಿ ಲಿಂಗಪೇಕಾಡು ಮೆರವಣಿಗೆ ಸ್ಮರಣಾರ್ಥ ನನ್ನ ಜೋಕುಲು ಪುಲ್ಯಲ್ಲು ಕೊಂಡೋಕು ಮಾತೆಲ್ಲ ಬರಡು ಮಕ್ಕಳು ಕರೆಂಟ್ ವ್ಯವಸ್ಥೆ ಇಲ್ಲದ ಮಂದಿನ ದೀಪ ಬಂಕಿನಂತ ಲೆಕ್ಕಾಚಾರ ಧರ್ಮ ಪ್ರಕಾರ ಇಲ್ಲದ ಬೋಡ್ಕೊಂಡು ದೀಪನ ಕೊಟ್ಟರೆ ಧರ್ಮ ಪ್ರಕಾರ ಮಾಯ ಸಂತೋಷ ಸ್ವೀಕಾರ ಅಂತ ಸೇರೊಂದು ಅಂಚವರು ಜನಗೆ ಮಿತ್ರರು ಗೋವೆಲ್ ಕೊಡ್ತಿನ ಕರುಣ ಅಮೀನ್ ಕಿರಣ್ ಅಮೀನ್ ಕುಮಾರಿ ಕೀರ್ತಿ ಅಮೀನ್ ಅನ್ನ ಇಡೀ ಸಂಸಾರದಕ್ಕೊಂದು ಬರಡು ಪತ್ತಿನ ಉಗ್ಗೆಲ್ ಕೊತ್ತಿನ ದಿವಂಗತ ಶ್ರೀಮತಿ ಕೇಸರಿ ಕುಮಾರ್ ಅಮೀನ್ ಮೆರವಣಿಗೆ ಸ್ಮರಣಾರ್ಥ ಕೊತ್ತಿನ ಫುಲ್ ದಯಮಂತ್ ಬರೋಡು ಬೇಗ ತುಳಸಿ ಕೊಟ್ಟೆ ಕೊತ್ತಿನ ಶ್ರೀಮತಿ ಶಾಂತಿ ಅನ್ನ ಜೋಕುಲು ಪುಲ್ಯಲ್ಲು ಕೊಡ್ತಾನೆ ಹೊಸ ಉಚ್ಚಿದ ತುಳಸಿ ಕಟ್ಟೆನು ಕೊತ್ತಿನಕಲು ಶ್ರೀಮತಿ ಶಾಂತ ಪುಷಾರ್ತಿ ಕಾರಣ ಜೋಕುಲು ಪುಲ್ಯಲ್ಲು ದೈವದ ಚಿಟ್ಟೆ ಚಾಮುಂಡಿ ಗುಡಿಗೆ ರಾಹು ಲೆಕ್ಕ ಸೇವಾರ್ಥಿ ದಿವಂಗತ ಮುತ್ತು ಪುಷಾರ್ತಿ ಸ್ಮರಣಾರ್ಥ ಶ್ರೀ ಜಯಪ್ರಕಾಶ್ ಪಕ್ಕ ಶ್ರೀ ಪ್ರವೀಣ್ ಪೂಜಾರಿ ಉಚ್ಚಿಲ ಜಯಪ್ರಕಾಶ್ ಪಕ್ಕ ಪ್ರವೀಣ್ ಪೂಜಾರಿ ಉಚ್ಚಿಲ ಅದಕ್ಕೆ ದೈವದ ಕಟ್ಟೆ ಗುಳಿಗ ಪಂಜುರ್ಲಿನ ಸೇವಾರ್ಥಿ ಶ್ರೀಮತಿ ಸಾವಿತ್ರಿ ವಿಶ್ವನಾಥ್ ಸಾಲಿಯಾನ್ ಬಕ್ಕ ಶ್ರೀಮತಿ ದೀಕ್ಷಾ ಶೋಧನ್ ಬಕ್ಕ ಶ್ರೀ ಧೀರೇಶ್ ದುಂಡುವೇಲಿ ಉಚ್ಚಿಲ ಪೀಠನ ಕೊಡ್ತಾರೆ ನನ್ನ ಮಿತ್ರ ಧರ್ಮ ಪ್ರಕಾರ ಏರ್ನಿಕೆ ಗರ್ಭದ ಬೇಲಿ ಅದು ಪುರ ಅಕ್ಕಲಿಗೆ ಧರ್ಮ ಪ್ರಕಾರ ಏರ್ನಿಕೆ ಅಗಬಗೆ ಮನೆ ಬರ್ಪರಕ್ಕೆ ಗರ್ಭದ ಬೇಲಿ ಅದು ಇಂಪ ಅದು ಧರ್ಮ ಪ್ರಕಾರ ಪೋಯಿನ ಬತ್ತಿನ ಸ್ವಾಧೀನ ಧರ್ಮ ಪ್ರಕಾರ ಧರ್ಮ ಪ್ರಕಾರ ಶ್ರೀಮತಿ ಸಾವಿತ್ರಿ ವಿಶ್ವನಾಥ್ ಸಾಲಿಯಾನ್ ಬಕ್ಕ ಶ್ರೀಮತಿ ದೀಕ್ಷಾ ಶೋಧನ್ ಶ್ರೀ ಧೀರೇಶ್ ದುಂಡುವೇಲಿ ಉಚ್ಚಿಲ ಆವಾಡ ಕೊರಿನಂಚಿನ ಸೇವನೆ ಮಾಯ ಸಂತೋಷ ದೈವದ ಕಟ್ಟೆ ಜಾಗದ ಪಂಚರಲ್ಲಿ ಸೇವಾ ಕೊಡ್ತಿನ ದಿವಂಗತ ಶ್ರೀಮತಿ ಶಾಂತ ಸುಧಾಕರ ಪೂಜಾರಿ ಸ್ಮರಣಾರ್ಥ ಪುತ್ರೆ ಶ್ರೀ ಹೇಮಂತ್ ಸಾಲಿಯಾನ್ ಬಪನಾಡು ದಂಪತಿ ಸಮೇತ ಹೇಮಂತ್ ಅಂತಕ ಬೇಗ ಜಾಗದ ಪಂಚರಲ್ಲಿನ ಚಿಟ್ಟೆ ಗೊತ್ತಿನಕಲು ಆವಾಡ ಧರ್ಮ ಪ್ರಕಾರ ಜಾಗಡಗಳು ನಿನ್ನಾಡ ಜಾಗದ ಪಂಚಲಿ ಬಂಕಿನಂಚಿನ ಕಟ್ಟ ಧರ್ಮ ಪ್ರಕಾರ ಅಧಿಕಾರ ಎಂಕವೇ ವಿದ್ಯುತ್ ದೀಪಾಲಂಕಾರ ವ್ಯವಸ್ಥೆ ಮಂದಿನ ಶ್ರೀಯುತ ಅಶ್ವಥ್ ಕುಮಾರ್ ಶ್ರೀಮತಿ ಚೈತ್ರ ಎಲ್ಲಮೀನ್ ಮಾಸ್ಟರ್ ಗಹನ್ ಪೂಜಾರಿ ಸಮೃದ್ಧಿ ಪೆರ್ಮುದೆ ಬೇಗ ಬರಡು ಚೈತ್ರ ಇನ್ನಿತ ದೀಪದ ವಿದ್ಯುತ್ ವ್ಯವಸ್ಥೆ ಮಂದಿನ ಅಂಚನೆ ಏನಿತ್ತಲ್ಲ ಉಪಹಾರದ ವ್ಯವಸ್ಥೆ ಮಂದಿನ ಶ್ರೀಯುತ ನಿಖಿಲ್ ವಿಶ್ವನಾಥ್ ಕೋಟ್ಯಾನ್ ಬ್ಯಾಂಗ್ಳೂರು ಧರ್ಮ ಪ್ರಕಾರ ದೀಪದ ಸೇವೆಯನ್ನು ಕೊಡ್ತಾರೆ ಧರ್ಮ ಪ್ರಕಾರ ಮಾಯ ಧರ್ಮ ಕೊಟ್ಟಿಗೆ ನಿಖಿಲ್ ವಿಶ್ವನಾಥ್ ಕೋಟ್ಯಾನ್ ಮೇಲಿನ ಸಂಸಾರದ ಕುಲ್ಬರಡು
ಪೂತ ಅಲಂಕಾರ ಮಲ್ದಿನ ಶ್ರೀಯುತ ಚರಣ್ ಲೀಲಾಧರ ಪೂಜಾರಿ ಲಿಂಗಪೈಕಾಡು. ಆವಾಡ ಧರ್ಮ ಪ್ರಕಾರ ಇಂತಾದ ಪುಟ್ಟ ಧರ್ಮ ಪ್ರಕಾರ ಚರಣ್ ಲಿಂಗಪೈಕಾಡು. ಧರ್ಮ ಪ್ರಕಾರ ಪುಣ್ಯದ ಸೇವನ ಧರ್ಮ ಪ್ರಕಾರ ಮಾಯ ಸ್ವೀಕಾರ ಅಂತ ನನ್ನ ಮಿತ್ರ ಧರ್ಮ ಪ್ರಕಾರ ಐಂಗರ್ ಲೆಕ್ಕದ ಸೇವನೆ ಕೊಟ್ಟು ಯೋಗವಾಗಿನ ಧರ್ಮ ಪ್ರಕಾರ ದೇವ ಅಂತ ಚರಣಿಜಿರ ಚೈತ್ರ ದೈವದ ಸಾನ್ನಿಧ್ಯಕ್ಕೆ ಕಾಣಿಕೆ ಡಬ್ಬೆ ಕೊತ್ತಿನ ಕುಮಾರಿ ಅನನ್ಯ ನಾಗರಾಜ್ ಬಪ್ಪನಾಡು. ಆವಾಡ ಧರ್ಮ ಪ್ರಕಾರ ಇಂಚನ ಧರ್ಮ ಪ್ರಕಾರ ಕಾಣಿಕೆ ಲೆಕ್ಕಾಚಾರದ ಧರ್ಮ ಪ್ರಕಾರ ಕೊಟ್ಟಿನ ಸೇವೆ ಆ ಧರ್ಮ ಪ್ರಕಾರ ಡಬ್ಬೆ ಅಂತ ಧರ್ಮ ಪ್ರಕಾರ ದಿಂಗಿನ ಸೇವೆ ಮಾಡ್ತಾರೆ. ಈ ದೈವಗಳು ಲೈಟಿಂಗ್ ವ್ಯವಸ್ಥೆ ಫ್ಯಾನ್ ವ್ಯವಸ್ಥೆ ಮಂದಿನ ಕಾರ್ತಿಕ್ ರಮನಾಥ್ ದೈಮಂತದ್ದು ಬರಡು. ಕಾರ್ತಿಕ್ ರಮನಾಥ್ ಆಯ್ತು. ದೇವನ ಮಂಟಪ ಗೊತ್ತಿನ ನವೀಶ್ ಪೂಜಾರಿ ಬೊಕ್ಕ ನಮಿಷಾ ಪೂಜಾರಿ. ಆವಾಡ ಧರ್ಮ ಪ್ರಕಾರ ಇಂಚಿಗೆ ಧರ್ಮ ಪ್ರಕಾರ ಸೇವೆ ಧರ್ಮ ಪ್ರಕಾರ ಜೋಕುಲು ದೇವರಿನ ಮಂಟಪ ಬೊಕ್ಕ ದೇವರಿನ ಕೊಟ್ಟ ಕೊಡ್ತೀನಪ್ಪಲು ನವೀಶ್ ಪೂಜಾರಿ ಬೊಕ್ಕ ಧಾರ್ಮಿಕ ಕಾರ್ಯಕ್ರಮದ ಸಹಕಾರ ಕೊಡ್ತೀನ ಚರಣ್ ಎಲ್ ಅಮೀನ್ ಎಕ್ಕಾರು. ದೇವರಿನ ಮಂಟಪ ಕೊಡ್ತೀನ ದೇವರಿನ ಚರಣ್ ಚರಣ್ ಬೇಗ ವಿಶೇಷ ಅಲಂಕಾರಕ ಸೇವೆ ಕೊಡ್ತೀನ ಚೈತ್ರ ಲೀಲಾಧರ್ ಪೂಜಾರಿ ಲಿಂಗಪೈಕಾಡು. ಇಂಥ ನೇರ ಪ್ರಸಾರ ಬಗ್ಗೆ ಚಿತ್ರೀಕರಣ ಛಾಯಾಗ್ರಹಣ ಮಂದಿರ ನಾಗರಾಜ್ ಪೂಜಾರಿ ಬಪ್ಪನಾಡು. ಬೇಗ ಬರಡು ತಂಡದ ಕೊಲು ಬೇಗ ನಾಳೆ ಜನ ಬೇಗ ಬೇಗ ಕೈಲು ಬೇರೆ ರೀತಿಯ ಸಹಕಾರ ಕೊಡ್ತಾ ಶ್ರೀ ರಮೇಶ್ ಪೂಜಾರಿ ಅಲಂಕಾರು ಹೇಮಂತ್ ಬರಡು. ರಮೇಶ್ ಪೂಜಾರಿ ಅಲಂಕಾರ ಬೊಕ್ಕ ಶ್ರೀಮತಿ ಒಲಿತಾ ಹೇಮಂತ್ ಸಾಲಿಯನ್ ಬಪ್ಪನಾಡು. ಸಾರಿಗೆ ವ್ಯವಸ್ಥೆ ಮಂದಿನ ಚೇತನ್ ಲೀಲಾಧರ ಪೂಜಾರಿ ಲಿಂಗಪೈಕಾಡು ಇತನ ಬರಡು. ಸರಿ ಧರ್ಮ ಪ್ರಕಾರ ಅಕ್ಕಲು ಬೆಳಕಿನ ಸುತ್ತಲ ಧರ್ಮ ಪ್ರಕಾರ ಇಂಕ ಬೋಡ ಇಂಕ ಧರ್ಮ ಪ್ರಕಾರ ಇಂಕ ಆತ ಕೊಡ್ತೀರಿ ನನ್ನ ಮಿತ್ರ ಧರ್ಮ ಪ್ರಕಾರ ಅಕ್ಕಲು ಬೆಳಕಿನ ಸುತ್ತಲ ಧರ್ಮ ಪ್ರಕಾರ ಅಂತೆಯೇ ಸ್ಟವ್ ನಮ್ಮ ಇಲಾಖೆ ಸ್ಟವ್ ಗೊತ್ತಿನ ಶ್ರೀಮತಿ ಭಾರತಿ ಲಕ್ಷ್ಮಣ ಮೀನೇಕಾರು ಹೇಮಂತ್ ಬರಡು. ಬೇಗ ಬೇಗ ನನ್ನ ರಡ್ಡೆ ಮೂಜಿಪುನು ಅಂಚನೆ ಈ ದೇವಸ್ಥಾನ ಗುಂಜಿ ಸ್ಟೀಲ್ನ ಕಪಟನ ಭದ್ರತೆಗೋಸ್ಕರ ಕೊರ್ನೆ ಶ್ರೀಮತಿ ಇಂದಿರಾ ಪೂಜಾರ್ತಿ ಕಾರಣ ಜೋಕುಲು ಪುಲ್ಯಲ್ಲು ಪರತೋಟ ಉಚ್ಚಿಲ ತಯಾರೋಡು. ಲೆಕ್ಕಾಚಾರದ ಧರ್ಮ ಪ್ರಕಾರ ಕೊಡ್ತೀನಿ ಅಂತ ಸೇವೆ ಧರ್ಮ ಪ್ರಕಾರ ಕೊಡ್ತೀನಿ ಅಂತ ಸೇವೆ ಮಾಯ ಸಂತೋಷ ಧರ್ಮ ಪ್ರಕಾರ ಮಾಯ ಧರ್ಮ ಪ್ರಕಾರ ಸಂತೋಷ ಅಂಚನೆ ನಂಗೆ ಬೇತೆ ರೀತಿಯ ಸಹಕಾರ ಕೊರ್ನಂಚಿನ ಈ ಒಣಸ್ಥ ವ್ಯವಸ್ಥೆಗೆ ಜಾಗ ಕೊರ್ನಂಚಿನ ಜಾಗ ನಂಗೆ ಅಟ್ಟು ಒಣಸ್ಥ ಮಾತ್ರ ಮಾತ್ರ ಐಕೊಟ್ಟು ಬೊಕ್ಕ ಬೇತೆ ಬೇತೆ ರೀತಿಯ ಸಹಕಾರ ಕೊರ್ನಂಚಿನ ಮಮತಕ್ಕ ಪೆತ್ತ ಕಂಜಿ ಗಂಟು ಸಹಕಾರ ಕೊಡ್ತೀನಿ. ಮಮತದ ಬೊಕ್ಕ ರೇಷ್ ಪಕ್ಕಲ್ಲ ದಯಮಂತ ಹುಟ್ಟು ಬರೋಡು ಬೇಗ ಪಾರ್ ಬರೋಡು. ಇನಿತಾದ ಒಟ್ಟು ಧರ್ಮ ಪ್ರಕಾರ ಸೇವೆಗೆ ಬೋಡಿಕಿನ ಲೆಕ್ಕಾಚಾರಕ ಧರ್ಮ ಪ್ರಕಾರ ಬೋಡಿಕಿನ ಧರ್ಮ ಪ್ರಕಾರ ಈನ ಧರ್ಮ ಪ್ರಕಾರ ಕೇಂದ್ರ ಧರ್ಮ ಪ್ರಕಾರ ನೆರವಾಗ್ತೀರಿ ನನ್ನ ಮಿತ್ರಗಳ ಧರ್ಮ ಪ್ರಕಾರ ಒಡನಾಡಿಗೆ ಇಡಿತ ಧರ್ಮ ಪ್ರಕಾರ ಆವಡ್ತಿನ ಸೇವೆನ ಧರ್ಮ ಪ್ರಕಾರ ಹೊರಲೂಡ ಹಾಕಲು ಏನಿಲ್ಲ ಕಾರ್ಯಾಲಯ ಧರ್ಮ ಪ್ರಕಾರ ಕುತ್ಕೊಂಡೆ ಮತ್ತೆ ಕೊಡಿ ಮತ್ತ ಐಲಕ್ಕನೆ ಅಂಚನೆ ನಂಗೆ ಈ ದೈವದ ಧಾರ್ಮಿಕ ಕಾರ್ಯಕ್ರಮಕ್ಕೆ ಬೆರಿಸಾಯದು ಪ್ರತಿಯೊಂದು ಮಾರ್ಗದರ್ಶನ ಕೊರಂಚಿನ ಗೋಪಿನಾಥ್ ಪಡಂಗಿರಿ ದೈವದ ಜೊತೆ ನೋಡಿ ಹಿಂಗನ ದೈವದ ಪ್ರಸಾದ ದೈವನಾಗ ಮಸ್ತ್ ಕ್ಷೇತ್ರದ ಕೆಲಸ ಮಾಡಿನಾರು. ಜೆಸಿ ಸಂಸ್ಥೆ ರಾಷ್ಟ್ರೀಯ ಮಟ್ಟದ ಒಂದು ಪ್ರಶಸ್ತಿ ಪಡೆದಿನಾರು. ಪಂಚಾಯತ್ ನಿರಂತರವಾದ 7 ಬಾರಿ ಚುನಾಯಿತರಾದ ಹಿರಿಯಕರು ಮಂತಿನ ಧರ್ಮ ಹಿರಿಯಕರು ದಾನ ಪ್ರಕಾರ ಇಂಥ ಮಾರ್ಗದರ್ಶನ ಕೊಡ್ತಿರೋ ಧರ್ಮ ಪ್ರಕಾರ ಆ ಪ್ರಕಾರ ನಡ್ಕೊಂಡು ಬರ್ತಾರೆ. ದಾನ ಪ್ರಕಾರ ಇನ್ನೊಂದತ್ತು ಧರ್ಮ ಪ್ರಕಾರ 4 ಧರ್ಮ ಪ್ರಕಾರ ಲೆಕ್ಕ ಪ್ರಕಾರ ಮೆರಪಾದ ಆವು ಧರ್ಮ ಪ್ರಕಾರ ಎಷ್ಟೋ ಕ್ಷೇತ್ರಗಳು ಬೋದು ಧರ್ಮ ಪ್ರಕಾರ ಲೆಕ್ಕಾಚಾರದ ಧರ್ಮ ಪ್ರಕಾರ ಇಂಚಿನ ಧರ್ಮ ಪ್ರಕಾರ ಗುಂಡು ಕೂಡ ಧರ್ಮ ಪ್ರಕಾರ ಮುಂದುತ್ತಾರೆ. ಈ ಧರ್ಮ ಪ್ರಕಾರ ಧರ್ಮ ಪ್ರಕಾರ ಈ ಚಾವಡಿನ ಮತ್ತೆ ಧರ್ಮ ಪ್ರಕಾರ ಮಾರ್ಗದರ್ಶನ ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಕೊಡ್ತಾರೆ. ಈತ ಆತ್ಬಿಟ್ಟು ಅತುಕೊಂಡು ನಿಲ್ತಿನ ಸೇವೆ ಧರ್ಮ ಪ್ರಕಾರ ನೀರು ಬರ್ತಿನ ಸೇವೆ ಧರ್ಮ ಪ್ರಕಾರ ಅತುಕೊಂಡು ನಿಲ್ತಿಲ್ಲ ಫಲ ಧರ್ಮ ಪ್ರಕಾರ ಆಯ್ತು ಫಲಕ್ಕೆ ಫಲ ಧರ್ಮ ಪ್ರಕಾರ ಈ ಏನಿನ ಕಾರಣ ಮನ್ಪಾದವ್ರದ್ದು ಉಪ್ಪೇಳದೆ ಧರ್ಮ ಪ್ರಕಾರ ರಕ್ಷಣೆ ಮನ್ಪಾದ
ದಯಮಂತದ ಹತ್ತೂರ್ದ ನಮ್ಮ ಕುಟುಂಬದ ಕುಲ ವೈದ್ಯರು ಶೇಖರಣ್ಣೆ ಬಲೆ ಒಂಜಿ ಪ್ರಸಾದ ಜೊತೆ ಅಕ್ಕಡಿಗೆ ಆಂಡೆ ಹತ್ತೂರ್ದ ಅವರ ಕಟಪಾಡಿದ ಅಣ್ಣೆಲ್ಲ ವೈದ್ಯರು ಒಟ್ಟಿಗೆ ಬತ್ತದ ಒಂಜಿ ಗೌರವ ನೋಡು ನಮ್ಮ ಕುಟುಂಬದ ಮೂಲ ನಾಗ ಕ್ಷೇತ್ರದ ಒಂಜಿ ಸಾನ್ನಿಧ್ಯದಾರು ಬಲೆ ಒಂಜಿ ದೇವರನ್ನ ಪ್ರಸಾದ ಸ್ವೀಕಾರ ಮಲ್ಪಡು ನಮ್ಮ ಈ ಒಂಜಿ ಕುದುರುಂಡನ ಕ್ಷೇತ್ರಕ್ಕೆ ಬೈದಿನಾರು ಒಟ್ಟಿಗೂ ಅಪಗ ಧರ್ಮ ಪ್ರಕಾರ ಮೂಲದ ಪಡೆಯಲ ಧರ್ಮ ಪ್ರಕಾರದ ಲೆಕ್ಕಾಚಾರ ಪ್ರಕಾರ ಮೂಲದ ನಾಗನ ಲೆಕ್ಕಾಚಾರದ ಪ್ರಕಾರ ಕೊಟ್ಟು ಒದಗಿಲ್ಲ ಅಪಗ ಇಂತಹ ಧರ್ಮ ಪ್ರಕಾರದ ಕಾಲ ಲೆಕ್ಕಾಚಾರ ಬಂದ್ರೆ ನಾಗ ಪ್ರಕಾರ ನಾಗರಿಕ ಧರ್ಮ ಪ್ರಕಾರ ನಾಗದತ್ತಿಗೆ ಬಂದಿದ್ದು ನಾಗರಿಕ ಬಟ್ಟಿನ ಕಟ್ಟು ಅಪಗ ಇಂತಹ ಕೊಟ್ಟು ಧರ್ಮ ಪ್ರಕಾರ ಮೂಲದ ಧರ್ಮ ಪ್ರಕಾರ ಇಂಥದ್ದು ಬೈದರು ಇಂತಹ ಕೊಟ್ಟು ಮಣ್ಣು ಗುಪ್ಪೇಡ್ದಾಗ ಬಂದಿಲ್ಲ ಗಂಧ ಅಕ್ಲಿಗಿಲ್ಲ ಧರ್ಮ ಪ್ರಕಾರ ಹೋಗಿ ಬಟ್ಟಿನ ಧರ್ಮ ಪ್ರಕಾರ ಎಲ್ಲಿ ಕಾರ್ಯ ಮಾಡಿ ಪಾದುಗಳು ಗುಪ್ಪೇಡ್ದಾಗ ಅಪ್ಪ ಗೊತ್ತಾ ಕುಟುಂಬ ಎನ್ನಿಗಾರ ಮಲ್ಪ ಅದು ಕೊಟ್ಟು ಪೈನ ಬತ್ತಿನ ಪದ ರಕ್ಷಣೆ ಎನ್ನಿಗಾರ ಮಲ್ಪ ಅದು ಕೊಟ್ಟು ಪೈನ ಬತ್ತಿನ ಪದ ರಕ್ಷಣೆ ಎನ್ನಿಗಾರ ಮಲ್ಪ ಅದು ಕೊಟ್ಟು ಪೈನ ಬತ್ತಿನ ರಕ್ಷಣೆ ಕಾಯ್ಲಕ್ಕದೆ ಮತ್ತೆ ಸರ್ ಎನ್ನಿಗಾರೆ ಮನ್ಪಾದ ಕೊಟ್ಟು ಪೈನ ಬತ್ತ ಪರಕ್ಷಣಪ್ಪ ಆಯ್ಲಕ್ಕ ನನ್ನ ಕುಟುಂಬದ ಜೋಜೋನೆ ಧರ್ಮ ಪ್ರಕಾರ ಪಾಡ್ದಿನಂತ ಲೆಕ್ಕಾಚಾರ ಲೆಕ್ಕೈತನ ನನ್ನ ಧರ್ಮ ಪ್ರಕಾರ ಮುಂಡಾಸ್ ಕಟ್ಟು ಗೊತ್ತಿಲ್ಲ ಆ ಮಾತೆಲ್ಲ ಮುಂಡಾಸ್ ಕಟ್ಟು ತರ ಎನ್ನಿಗಾರೆ ಮನ್ಪಾದ ಕೊಟ್ಟು ಪೈನ ಬತ್ತ ಪರಕ್ಷಣಪ್ಪ ಆವಡಿ ತನಗಾರ ಧರ್ಮ ಪ್ರಕಾರ ಮಾಯ ಮಾಡ್ತಾರೆ ಕುಟುಂಬಕ್ಕೆ ರಾಷ್ಟ್ರ ಇಲ್ಲ ಕುಟುಂಬ ಅವಡಿ ಎన్ని ಕಾರ್ಯ ಮತ್ತೆ ಪಾತು ಕೊಟ್ಟು ಮಾತಲ್ಲ ಮಂಡೆ ಮಂಡೆ ಕಟ್ಲೆ ಎన్ని ಕಾರ್ಯ ಮತ್ತೆ ಪಾತು ಪ್ರಸಾದ ಬಕ್ಕ ಅಲ್ಲ ಕನೆ ಗಂಡ ಪ್ರಸಾದ ಗಂಡ ಪ್ರಸಾದ ಮದರಿ ಗಂಡ ಪ್ರಸಾದ ಸಮದಾರಿಕೆ ನಂಡ ಗಂಡ ಪ್ರಸಾದ ಸಮದಾರಿಕೆ ಗಂಡ ಪ್ರಸಾದ ಸಮದಾರಿಕೆ ನಂಡ ಇಂಜ ಧರ್ಮ ಪ್ರಕಾರ ಇಂಕೊನ್ನಂತ ಸುತ್ತಮ ಧರ್ಮ ಪ್ರಕಾರ ತರಕಿಂತಾರೆ ಬರಿಕಿಬಿರ ಬಂತು ಧರ್ಮ ಪ್ರಕಾರ ಇಂಕೊನ್ನಂತ ಸುತ್ತಮ ಧರ್ಮ ಪ್ರಕಾರ ಕುಟುಂಬದ ದಿಪ್ಪಣ ಮತ್ತು ಧರ್ಮ ಪ್ರಕಾರ ಇಂಕೊನ್ನಂತ ಹೊಸಪಡಲಿ ಒಗ್ಗನತೆ ಸಂತೋಷ ಒಗ್ಗನತೆ ಒಗ್ಗನತೆ ಓ ಧರ್ಮ ಪ್ರಕಾರ ಇಂತಾದ ಪರ್ಯಂತ ಸುತ್ತಮ ಮಾಯ ಧರ್ಮ ಪ್ರಕಾರ ಅಂತ ದುಃಖ ಮತ್ತೊಂಡ ಕುಟುಂಬದ ಗಾಡಿ ಧರ್ಮ ಪ್ರಕಾರ ಬರಿಕಿಬಿರ ಧರ್ಮ ಪ್ರಕಾರ ಕುಟುಂಬದ ದುಃಖ ಮತ್ತೊಂಡ ಕುಟುಂಬದ ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಧರ್ಮ ಪ್ರಕಾರ ಆಯ ನ್ಯಾಯ ಧರ್ಮ ಪ್ರಕಾರ ಅಣ್ಣ ಅಣ್ಣ ಬೃಂದಾವನ ಕಟ್ಟಿಗೆ ಒಂದು ಬರೋಣ ಮಾಯ ಧರ್ಮ ಪ್ರಕಾರ ಧರ್ಮ ಪ್ರಕಾರ ಕಡಿತಾನ ಹೋಗುದುಂಟು
ಇನಿತ ಆತ ಕೊಟ್ಟು ಕುಟುಂಬಕ್ಕೆ ಧರ್ಮ ಪ್ರಕಾರ ಯೋಗನ ಬರಿ ಕೊಂಚ ಭಾಗ್ಯನ ಮನ್ಪೊಂಡ ಕುಟುಂಬಕ್ಕೆ ಧರ್ಮ ಪ್ರಕಾರ ಲೆಕ್ಕಾಚಾರ ಮನ್ಪಾದ ಧರ್ಮದ ಧರ್ಮಚಾವಣಿ ಕಟ್ಟೋ ಒಂದು ಇನಿತ ಆತ ಕೊಟ್ಟು ಧರ್ಮ ಪ್ರಕಾರ ತಂದಿದ್ದಾರ ಪಡಿನ ದಿನವಾನಿ ಹಿಡಿದು ಧರ್ಮ ಪ್ರಕಾರ ಶುಕ್ರವಾರದ ದಿನದ ಧರ್ಮ ಪ್ರಕಾರ ಬಪ್ಪನ ಕುಲಕುಟುಂಬದ ಮೂಲನಾಗದರ ಆಧಾರ ಮತ್ತೊಂದು ಕುಲಕುಟುಂಬದ ಮೂಲನಾಗದರ ಆಧಾರ ಮತ್ತೊಂದು ಈಗಾಗಲೇ ನಾವು ಭಕ್ತಿಗೆ ಧರ್ಮ ಮತ್ತೊಂದು ಈ ಜಾಗ ಅಮೃತಗಳಿಗೆ ಮತ್ತೆ ನಿನ್ನ ಹೊಸ ಮಂಚ ಕುಟುಂಬ ಒಪ್ಪಂದಕ್ಕೆ ಕೊಟ್ಟರೆ ಸಂತೋಷ ಮಾಯಪಟ್ಟರ ಸ್ವೀಕಾರ ಮಾಡ್ತದೆ ನನ್ನ ಮಾತ್ರ ಮಾಡ್ದು ಬರ್ರಿಜ್ ಮಾಡ್ದು ಬರ್ರಿಜ್ ಬರ್ರಿಜ್ ವೈದ್ಯ ಪಾಪ ಮುಂಬೈ ಅದಕ್ಕೆ ನಡಪರ ಅಸಾಧ್ಯ ಆಗಬೇಕು ಆರೋಗ್ಯ ಇನ್ನ ಬೈದಿದೆ ಆರೋಗ್ಯ ನೆಟ್ಟೆ ಮತ್ತು ಕೊರೋನಾ ಬರ್ತೀನ ಮನ ಭಕ್ತಿ ಬೈದಿದೆ ನಿಜ ಹಿರಿಯನ ಅದಕ್ಕೆ ಅನ್ನ ಅವ ಗಂಧಗಳು ಮಾಯ ಧರ್ಮ ಪ್ರಕಾರ ಗಂಧ ಬರುತ್ತ ಇದೊಂದು ಧರ್ಮ ಪ್ರಕಾರ ಅರೆ ಒಂದು ಲೆಕ್ಕ ಪ್ರಕಾರ 16 ದಿನ ಧರ್ಮ ಪ್ರಕಾರ ಉಡಲು ಗೋರ್ಲಿ ಉಡಲು ಗೋರ್ಲಿ ತಪ್ಪನ ಉಳ್ಳಾದ ಕೇಂದ್ರ ಮತ್ತೆರಡು ಧರ್ಮ ಪ್ರಕಾರ ಅನ್ನ ಲೆಕ್ಕಾಚಾರ ಧರ್ಮ ಪ್ರಕಾರ ಎಂಗ್ಲೆ ಮುಕ್ಕಲ್ಲೇರು ಮುಕ್ಕಲ್ಲೇರು ಮುಕ್ಕಾಲಿ ಬಂದ ಮಾವು ಮಾತೊಂದಿದ್ದೇವೆ ಮಾವಿನ ಗೊತ್ತ ಹಾಗೆ ಏನ ಹೇಳಿದ್ದೇನೆ ಬಾಕಿ ನಂಗೆ ಮಾತು ಆಪುಜಿ ಬಂದಿಲ್ಲ ಏನ ನಂಗೆ ವೈದ್ಯ ಬನ್ನಿ ಹಾಕ್ತು ನಾನು ಆಪುಜಿ ಬಂದೆ ಅದೆಲ್ಲ ಮಲ್ಕೋಡು ಬಂದಿದ್ದೆ ಸಂಕ್ರಾಂತಿ ಗರ್ಭ ಆಪುಜಿ ಬಂದಿದ್ದೆ ಅದೆಲ್ಲ ಯಾನ ಪರಡ ವರ್ಷ ಮತ್ತೊಂದು ಏನ ಮಿಸ್ಸಸ್ ಬೇಕು 2 ವರ್ಷ ಆಗಿ ಎಂಚ ಮಲ್ಕೋಲ್ಯ ಏನ್ ಜವಾಬ್ ಧರ್ಮಕ್ಕನೇ ಇಲ್ಲ ಮುಕ್ಕಾಲಿ ಬಣ್ಣ ಆಗ ಶ್ರದ್ಧಾ ಭಕ್ತಿ ಮಾತೊಂದಿಲ್ಲ ಅಂಚದ ಆಗ ಕ್ಷೇತ್ರ ಮಟ್ಟ ಮಲ್ಕೊಲೆ ಬಣ್ಣ ಈ ಬಣ್ಣ ಯಾವ ಮಲ್ಪೆ ಬಂದ್ರೆ ಅಹಂಕಾರ ನಡೆಯುತ್ತೆ ದಾನವಯ ದಾನವಯ ಬಂದ ನಂಡ ನಾಲ್ಕು ಲೆಕ್ಕೊಡ ಧರ್ಮ ಪ್ರಕಾರ ಕಟ್ಟಡಿ ಎಲ್ಲ ಕೇಳುವ ಧರ್ಮ ಪ್ರಕಾರ ಒಲಿಬೋದು ಸಿರಿಯಾದ ನನ್ನ ಸಿರಿಜನದಾನಿಂಚ ಚಾಕ್ರಮಂತೊಂದುಲೆಗೆ ಕುಟುಂಬದ ಧರ್ಮ ಪ್ರಕಾರ ಸಿರಿಜನಾಯ ಧರ್ಮ ಪ್ರಕಾರ ಎಂಗ್ಲಿಗೆ ಧರ್ಮ ಪ್ರಕಾರ ಮಂತೊಂದುಲೆಗೆ ಬಂತೀನಿ ಅಪಕೀರ್ತಿಗೆ ನನ್ನ ಬಾಡದ ಅವನ ಬಿಲ್ಲಕ್ಕೆ ಅದೇ ಅವಾಗ ಪಪ್ಪ ನಾಡ್ದು ಉಳ್ಳಾಗಿನ ಕೇಂದ್ರ ಕುಟುಂಬ ಧರ್ಮ ವತ್ತನಿಂದ ಈ ಕುಂದೆ ಒಂದು ಧರ್ಮ ಕೊಡೋದು ಮಾತಾಡೋ ಮತ್ತೊಂದು ಆ ಮಲ್ಕೊಡಂಗಲ್ಲ ಸುಲಭಜ್ಜಿ ಅದೇ ಮುಕ್ಕಾಲಿ ಅವಡಂಗಲ್ಲ ಸುಲಭಜ್ಜಿ ಒಂದು 35 ವರ್ಷ ಅಂಚನೆ ಇತ್ತದು ಮಾವು ಎಂಚ ಮಲ್ಪೆಲ್ಲ ನಮ್ಮೊಂದು ಬೈದ ಅಂದ್ರೆ ಮಾವುಗೆ ತೀರುಜಿ ಧರ್ಮ ಕೊಡೋದು ಧರ್ಮ ವತ್ತನಿಂದ ಕಾವಂದೆ ಅವತ್ತೆ ಕಟ್ಟು ಧರ್ಮ ಪ್ರಕಾರ ಎಂಕ್ಲಿಗೆ ಧರ್ಮ ಪ್ರಕಾರ ಕಲಸದ ಕಟ್ಟು ಎಂಕ್ಲಿಗೆ ಧರ್ಮ ಪ್ರಕಾರ ಎಂಕ್ ಧರ್ಮ ಪ್ರಕಾರ ಕಟ್ಟೊಂದು ಕೇಳಿದ ಕಟ್ಟಡ ಮಾಮಲ್ಲ ದೈವ ಯಾರು ಕಟ್ಟಿದ ಈ ಧರ್ಮ ಪ್ರಕಾರ 14 ಕಟ್ಟದ ದೈವ ಧರ್ಮ ಪ್ರಕಾರ ಕಟ್ಟು ಉಡಲಿನ ದೈವ ಏರಿಗೆ ನಡಕುಪ್ಪೆಟ್ಟದ ಎಂಕ್ ಧರ್ಮ ಪ್ರಕಾರ ಚಾಕ್ರಿ ಮಲ್ಪುನಾದಕ್ಕೂ ಎಂಕ್ ದರಿಪಮಾನಿ ಅದಕ್ಕೂ ಒರಿಪೋದು ಸಿರಿಯಾದೇವು ಪೋಡು ಮಲ್ಪಿನಂತೆ ಲೆಕ್ಕ ಸರಿ ಅವು ಧರ್ಮ ಇತ್ತೆ ಮಾತೆಲ್ಲ ಕುಟುಂಬದ ಪೂರ ಅಪೇಕ್ಷೆ ಅಲ್ಲಿ ಮಾಡ್ಕೊಂಡು ಅದೇ ಕಟ್ಟಿಗೆ ಗೊತ್ತೊಂಡ ನಿನ್ನ ಚಾಕರಿ ಮಾಡ್ಕೊಂಡು ಬಂದವು ಅದಕ್ಕೆ ಅಕ್ಕ ಮುಂಚೂರು ಹೊತ್ತದು ಬಪ್ಪನ ಉಳ್ಳಾಲಿ ಮಲ್ಲೆ ಮಾಲಿಂಗೇಶ್ವರ ದೇವರ ಮಲ್ಲೆ ಮಹಾಗಣಪತಿ ದೇವರ ಮಲ್ಲೆ ಆರಾಧನೆ ಮಾಡ್ತಾ ಸರ್ವಚಕ್ರು ಮೂಲ ಕುಲಕುಟುಂಬ ಮೂಲನಾಗಿದೆ ಅಂಚದ ಈ ಜಾಗದ ದಾದನ ಅಪ್ಪ ಮಾತೆಲ್ಲ ದುಂಪೋದಿನಿ ಈ ಜಾಗ ಚಾವಡಿ ಹೊಸತ್ತು ಚಾವಡಿ ಬಾ ಮಾಡ್ಬೇಕು ಈಟ ಹೊಸತ್ತು ಒಂದು ಪೂರ ಆವಡದ ಅಂಟ ಅక్కడ ಮಾತೆಲ್ಲ ಸೇರಿದ್ರೆ ಯಾರ ಮುಕ್ಕಲ್ಲಿ ಟೈನಿ ಅಂಚದ ಕುಟುಂಬದ ಕುಲದಾನ ನೋಡಿ ಬೇರೆ ಹೊರಡಿ ಅಕ್ಕ ಧರ್ಮನೇ ಬರ್ತದೆ ಹೆಣ್ಣ ಮಾತ್ರ ಕಟ್ಟುಂಡು ಅಂದ್ರೆ ಅಕಲ್ನಿಗೆ ಧರ್ಮನೇ ಬರ್ತದೆ ಮುಡಿಪುಗಲ ಅಕಲ್ಲ ಚಾಕರಿ ಮಂಪುಣಿಕ್ಲ ಧರ್ಮನೇ ಬರ್ತದೆ ಎನ್ನೆಟ್ಟು ಒರಿಪುದು ಸಿರಿ ಪೋಡು ನಾನು ಎನ್ನೆಟ್ಟು ಕಟ್ಟದು ಬರು
ಇದು ಐಕ್ಯದ ಧರ್ಮ ಪ್ರಕಾರ ಬೇರೆ ಮುಡಿಪು ತುಂಬರೇ ಇರೆ ದೇವಣ್ಣ ಯಜಮಾನ ಧರ್ಮ ಪ್ರಕಾರ ಗುರುತುಕೊಂಡು ಲೆಕ್ಕ ಅದು ಕುಟುಂಬದ ಲೆಕ್ಕಗೂಲ ಧರ್ಮ ಪ್ರಕಾರ ಮುಡಿಪು ತುಂಬ ನಿಕ್ಲ ಬೇರೆ ಎಂಕ್ಲೇ ಧರ್ಮ ಪ್ರಕಾರ ಅನ್ಪನ అంటే ఇంట్లో ధర్మ ప్రకారం పర్వ వాడు ఇంట్లో ధర్మ ప్రకారం బలసోడు ಸಂಕ್ರಾಂತಿ ಕರ್ಕೊಂಡು ಮಾತ್ರ ಎಂಕೊಂಚೂರು ಬನ್ನದೇ ಕಾಕೊಂಡು ಯಾಕಂದ್ರೆ ಸಂಕ್ರಾಂತಿ ಕರ್ಕೊಂಡು ಮಾತ್ರ ಮೇರೆಗೆ ಮಾಡ್ಬಿಡಪ್ಪ ಮೇರೆ ಇನಿ ಮುಟ್ಟ ಧರ್ಮ ಪ್ರಕಾರ ಇತ್ತು ಜನಡ ಇನ್ನಿಂದ ಪೂರ ಸುತ್ತು ಇದ್ದಲ್ಲ ಒಂದು ಪೂರ ಇತ್ತು ಲಾಸ್ಟ್ ಸಂಕ್ರಾಂತಿ ನನ್ನ ಮಗ ಮೂರ್ತಿ ಇದ್ದಾರೆ ಧರ್ಮ ಪ್ರಕಾರ ತೆಕ್ಕೊಡವು ಅವು ಕಪ್ಪ ನಡುಬಿಟ್ಟು ಕಪ್ಪು ಉಂಟು ಐಕೆ ಧರ್ಮ ಪ್ರಕಾರ ಗೊತ್ತು ಬರ್ಕ ಎಂಕಿ ಏರಿದೆ ಮಲ್ಪ ಬಂದು ನಾವು ಹಂಗಾರತ್ತೆ ಮಲ್ಪ ಬಣ್ಣ ಭಯ ಬರ್ತೀವಿ ರಾಹುಲ್ ನಲ್ಲ ಹೆಂಗ ಒಬ್ಬ ನಡೆದಿಲ್ಲ ಒಕ್ಕಲ ಆರೋಗ್ಯದಿಂದ ಕೊಟ್ಟೆ ಎತ್ತಿಲ್ಲ ವಂಚಿತು ಮೂರ್ತಿ ಪಕ್ಕದ ಪುರ ಮೇಲೆ ಅವರು ಉಪ್ಪೆಟ್ಟು ಅಪ್ಪ ಬೈದಕೊಲ್ಲಟ್ಟು ಧರ್ಮ ಪ್ರಕಾರ ಬಿಡದೇ ಇವತ್ತು ಕೆಲಸ ಕಟ್ಟತ್ತೆ ನಮಗ ಧರ್ಮ ಪ್ರಕಾರ ಯಾನು ಏನಿತ್ತು ಬರ್ಪ ಆ ಕೆಲಸ ಕಟ್ಟರೆ ತೇರಿದ ಧರ್ಮ ಪ್ರಕಾರ ಆಯ್ನೆ ಕೆಲಸ ಐಕಿದ್ದೆ ಆಗ್ಬೇಕು ಕೆಲಸ ನೋಡಿದವರಿಗೂ ಸಿರಿಯೋದು ಕೊಡು ಬಿಡದೇ ಇವತ್ತು ಕಟ್ಟಿ ನಾನು ಬಿಡದೇ ಇವತ್ತು ಎಲ್ಲ ದಿನ ಮಾತ್ರ ಇವತ್ತು ಕಟ್ಟಿ ಅಂದಲ್ಲ ಇಲ್ಲದ ಯಾವತ್ತು ಕಾಲದ ಕಟ್ಟಿ ನಾನಿ ನಾನು ತುಪ್ಪಿಡ್ದ ಐದು ಕುಟುಂಬದ ಕೀರೆ ಕುಟುಂಬದಕ್ಕೆ ಬಿದೆ ಪೂರ ಒಂದು ಮಾತ್ರ ಹಾಗೇನೆ ಧರ್ಮಪತ್ರ ಮಾತ್ರ ಧರ್ಮ ಕೊಡು ನಾಡು ನೀರು ನಾನು ಅದೇ ಧರ್ಮ ಇತ್ತೆ ತೂಕ ಹರೆಗಾವ್ ದಯಗಾಪುಜಿ ಇತ್ತ ನೀನು ಕಡದು ಹೊಡಿಯ ಕಡದು ಹೊರನೆ ಅರ್ಥ ಬನ್ನದ ದಯಗಾಪುಜಿ ಅತ್ತೆ ಎನ್ನ ಚಾಕಡೆ ಧರ್ಮ ಪ್ರಕಟು ಸಂಪೂರ್ಣ ಭಕ್ತಿ ಜಾ ಒಟ್ಟಿಗೆ ಭಯಾಂಡ ಭಯಾಂಡ ಕಾಂಡ 5 ಗಂಟೆಲ್ಲ ಇಲ್ಲ ಪೂಜೆ ಮನ ಒಂದು ಮನಸ್ಸುಂಟು ಅದೇ ಕೊಡೋದ ತೂಕ ಇದರಿಂದ ಕೊಡ್ತೀನಿ ಈಗ ಎನ್ನ ಕಟ್ಟದ ಸರಿ ಮುಂಡಸ್ ಕಟ್ಟದ ನೀರು ಧರ್ಮ ಪ್ರಕಾರ ಬೇಡ ನನ್ನ ಮೂರ್ತಿ ಕೊರಡು ನಿಂತಿಜಿ ಈರು ತೋಜಿ ನೀವೇ ಐನ ಕಲಾಸದ ಕ್ರಮಣ ಕಲ್ಪೋಡು ಕಲಾಸ ಕಟ್ಟ ತಿರುಗಿಡು ಗಿತ್ತದು ಹಿಂಗ ಎತ್ತದು ಈ ಮಾಡ್ತು ಅವೇ ಸರಿ ಅವತ್ತೆ ಅನ್ನದಾರ ಆಯ್ಲಕತೆ ಅದ ಕುಟುಂಬದ ರಾಷ್ಟ್ರ ಇಂಚ ಮಾಡ್ಕೊಂಡು ಇಂಚ ಮಾಡ್ಕೊಂಡ ವರ್ಷ ತಿಂಗಳ ಸಂಕ್ರಮಣ ತಿಂಗಳ ಸಂಕ್ರಮಣ ತಿಂಗಳ ಸಂಕ್ರಮಣ ಸಂಕ್ರಾಂತಿ ಯಾವಾಗ 5 ಧರ್ಮ ಪ್ರಕಾರ ಇಲ್ಲ ಚೌತಿ ಪೂಜೆ ಚೌತಿನ ಬರ್ಬಲ ಚೌತಿದ ಅವು ದುಮ್ಮೆಂಚ ಮತ ಅಂತಾರ ಸಮಾಧಾನ ಪ್ರಕಾರ ಗಡಿಯಾರ ಸಂಕ್ರಾಂತಿ ಪ್ರಸಾದ ಗಡಿಯಾರ ಚೌತಿ ಉರಿತದ ಪರ್ಬ ಉರಿತದ ಗಡಿಯಾರ ಅಂತ
ಕಟ್ಟು ಬಡಕಾಯದ ಕಟ್ಟು ಕೆಂಕೆಳಕುಲು ಹೆಚ್ಚಿನ ನಂಪೇರು ಬಡಕಾಯದ ಕಟ್ಟು ಗಡಿಯಾರ ಆವಡುಂದಂటే చౌతిల బర్బల చౌతిల బర్బల అనేది పక్క ధర్మ ప్రకారం ನಮಗೆ ಚೌತಿ ದಾನಿ ಆಪುಜಿಂದ ಅಣ್ಣ ಈ ಕೊಂಚ ದಿನ ಇದು ಮಾಡ್ಬೋದು ಪರ್ಬ ತಮಿಳ ದಾನಿ ಚೌತಿ ದಾನಿ ಗಡಿಯಾರ ತುಂಬು ಮಕರ ಬರೋದು ತುಂಬ ಆವಡ ಚೌತಿ ದಾನಿ ಮಕ್ಕಳ ಆಗಿಲ್ಲ ಒಂದು ದಿನ ಮಕರ ಬರೋದು ತುಂಬ ಮಕರ ಹೊಡೆದು ತುಂಬು ಚೌತಿಲ ಬರ್ಬಲ ಮಕರ ಹೊಡೆದು ಕುಂಭ ಮುಟ್ಟ ಗಡಿಯಾರದ ಕಟ್ಟು ಸಂಕ್ರಾಂತಿ ಬರೋಲ್ಲ ಪ್ರತಿ ವರ್ಷ ಪ್ರತಿ ಹೋಗ ಚೌತಿ ಬರ್ಬೋದು ದಿನ ದೀಲಿ ಮಕರ ಉಂಟೆ ಅಪ್ಪ ಮಕರ ಸಂಕ್ರಾಂತಿ ಇದ್ದು ಕುಂಭ ಸಂಕ್ರಾಂತಿಗೆ ನಮ್ಮ ಬಡಕಾಯಿಗೆ ಹೋದು ಧರ್ಮ ಪ್ರಕರಣ ಬಡಕಾಯದ ರಾಜ್ಯದ ಗಂಧಕಂತ ಧರ್ಮ ಗಡಿಯಾರ ಮಕ್ಕಳ ಕಟ್ಟು ಈ ಗಡಿಯಾರದ ಕಟ್ಟು ಅವರು ತುಂಬು ಧರ್ಮ ಚೌತಿಲ ಬರ್ಬಲ ನಮಗೆ ಪುಲಿ ಬರ್ಬ ಮಂತರಿಂದ ನಾನು ಕಟ್ಟೋಲಿ ಚೌತಿ ಬರ್ಬಲೆ ಮುಡಿ ಕಟ್ಕೊಂಡು ಕುಟುಂಬ ಐದು ಧರ್ಮ ಪ್ರಕರಣ ಈಗಲೇ ಹಾಕಿದ ಕಾಲಾದಿನ ಕಟ್ಟಿಗೂ ಕಲಸಟ್ಟು ಕಾಲಾದಿ ವರ್ಷ ಒಂಜಿ ಪರ್ಬ ಧರ್ಮ ಪ್ರಕಾರ ಕಾಲಾದಿನ ಸೇವೆಗೆ ಕಲಸ ಕಟ್ಟಿದ್ದು ತೆರಿದ ಬಗ್ಗೆ ಕಲ್ಪುಡು ಐತ ಬಗ್ಗೆ ತೆರಿದ ಧರ್ಮ ಪ್ರಕಾರ ಬೈದ ಧರ್ಮ ಪ್ರಕಾರ ಬೈದ ಉಂಟಲ್ಲ ಧರ್ಮ ಪ್ರಕಾರ ಕಟ್ಟಿನ ಕಲಸುಡು ಧರ್ಮ ಪ್ರಕಾರ ಮಾಯಗೊಳ್ಳಿದೆ ಐದು ಇಂದಿನ ಕಠಿಣ ಅಂಚಿನ ಇಲ್ಲಡೆ ಇಲ್ಲಿ ಬಾಗಿಲೇನಾ ಕುಟುಂಬದ ಅತ್ತಾಗ ಒದ್ದೇರಿಷ್ಟೇಡಿಗೆಲ್ಲ ಫುಲ್ಲು ಅಲ್ಲಿ ಕುಟುಂಬ ಫುಲ್ಲ ಆಗಿದಲ್ಲ ಬೇತೇರೆ ಬಂದು ದೀಪಿನಿ ಹಿಡಿದು ಬೇತೇರೆ ಫುಲ್ಲು ಕುಟುಂಬದ ಅವು ಇತ್ತ ಕಾಲದ ಬದಲಾವಣೆ ಚುನಾವಣೆ ಬದಲಾವಣೆ ಧರ್ಮ ಪ್ರಕಾರ ಎನ್ನೊಟ್ಟಿಗೆ ಧರ್ಮ ಪ್ರಕಾರ ಆಳು ಧರ್ಮ ಪ್ರಕಾರ ಚಾವಡದ ಕಟ್ಟಿದ ಧರ್ಮ ಪ್ರಕಾರ ನಿತ್ಯ ದೀಪದ ತುನ್ನ ಆಳು ಧರ್ಮ ಪ್ರಕಾರ ದೀಪ ಇದ್ದಿಂದ ಅಣ್ಣ ಈಗಲ್ಲ ಗ್ರಹಸ್ಥಾನ ತಗೊಂಡು ಬರ್ತೀನಿ ಮನೆ ದೀಪ ದೀಪದ್ದು ಕುಟುಂಬದ ಕುಳಿಯಲ್ಲ ಕುಳಿಯನ್ನ ಆಗ್ಬಿಡ್ತಾರೆ ಬೇಕಾದ್ರು ಬಿದೇದಾಗಲಿ ನಮಗೆ ಭಾಗ ಆಗಾದ್ರು ಕುಳ ಪುಗೆ ಬೋರ್ಡ್ ಮಾತ್ರ ಬೂತದ್ವಲ್ಲ ಇಲ್ಲ ಪುಗೆ ಬೋರ್ಡ್ ಮಾತ್ರ ಬೂತದ್ವಲ್ಲ ಇಲ್ಲ ಹೊಕ್ಕೇಳುತ್ತೆ ನಡ ಬೂತ ಹೊಕ್ಕೇಳುದು ಬಣ್ಣ ಒಂದು ದೀಪ ಬಂದು ಸರಿ ಅವನಿಗೆ ಮಾತಾಡೋಣ ಆಯ್ಲ ಕತೆ ಬಗ ಅದೇ ಪಾಡು ನಿಂಚ ಕಲಸ ಕಟ್ಟಲ್ಲ ಸೈತಿನಗಲೇ ಅದೇ ಪಾಡು ಮೂಡಿ ಒಂದು ಚಾವಟಿ ಮಾತಾಡೋಣ ಚಾವಟಿ ಕೊಡು ಅವನು ಉಂಟಲ್ಲ ಅವನೇ ಕಟ್ಟಿ ಅದೇ ಕಟ್ಟಿ ಐದು ಮಂದರ್ತೆ ಐಟಮ್ ಅಲ್ಲಿ ಐದು ಅವನೇ ದುಂಬೇದು ಕೊಡು ದುಂಬೇದು ಕೊಡು ಆಜಿಗೆ ಪಾಡು ಆಜಿಗೆ ಕೊಡು ಅವೇ ನಮಗೆ ಮುಗಿಲಿಯ ಉಪಾಯ ಆಜಿ ಸಮಾನ ಆಜಿ ಜನ್ಮ ಅಥವಾ ಭಕ್ತ ಆಜಿ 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 ಮಾಡು ಸೇರ್ಪಾರಿತ್ತು ಮಾತ್ರ ಒಂದಿನ ಮಾತ್ರ ಹೆಚ್ಚು ಆಜಿ ಇರೋದು ಆಜಿ ಸೇರ್ಪಾನ ಮಾತ್ರ ಎದುರು ಮಾಡುದು ನನ್ನ ಇನ್ನು ಮತ್ತೆ ಹೆಂಗಿತ್ತ ಸೇರಲ್ಲ ಸೇರ್ಕೊಂಡು ಕಟ್ಲೆ ಕಲಸ ಕಟ್ಟದೆ ಫಸ್ಟ್ ಹೋಯ್ತು ಹೆಂಗಲ್ಲ ಕಟ್ಟಿದ ಧರ್ಮ ಕಟ್ಟಡ ಅಲ್ಲಿಗೆ ಬಳಸಿ ಮೂಲ ಬಳಸಿ ಹೆಂಗೆ ಬಳಸಿ ಲೆಕ್ಕ ಅದು ಬಳಸಿ ಹೆಂಗೆ ಪನಿಯಾರ ಮಾಡಿ ಪಕ್ಕದ ಹಂಚ್ಕೊಂಡು ನಿನಗೆ ಇಟ್ಟು ಕಂಡು ಅಡೇ ಕೊನೆ ಪನಿಯಾರ ಇಡೇ ಗುಳೆ
ಒಟ್ಟಿಗೆ ಪರಿಹಾರ ಪ್ರಪಂಚ ಮಂತ್ರದ ಬೇತಿ ಬೇಕ ತುಂಬ ಒಟ್ಟು ಒಟ್ಟಿಗೆ ಅಲ್ಲ ರಟ್ಟು ಎಂತ ತುಂಬು ಎಂತ ಉಳಾಯ ಚಾವಡಿದ ಪಿದೆಡ್ ಅಲ್ಪ ಮಂತೊಂದಿತ್ತು ಪೂಜೆ ಬಂದಿತ್ತು ಇತ್ತೆವು ಪಿದೆಡ್ ಪೂಜೆ ಪುನೆ ಏನ ತಂಗಡಿಗೆ ಅಲ್ಲಿಗೆ ಆ ತಂಗಡಿಗೆ ಅಕಲ್ನ ಪೂಜೆ ಪುನ ಎಂಗನ ಮಂತ್ರ ತಿರ್ಕಡೆ ಬದುಕ್ತಾರೆ ಬಳಸುಲ್ಲ ತಿರುಗ್ತಡೆ ಎಂಗ್ಲೆ ಕುಪ್ಪುನ ಎಂಗ್ಲೆ ಇಳುವರೆ ಕುಪ್ಪುನ ಬಂಟೆನು ಪಿದೆಡ್ ಮೂಲತ್ತು ಪಿದೆಡ್ ಅವೇನು ಮೂಲೆ ಬಂಟೆ ಮಾತ್ರ ಸರಿ ಎಂಕುಲು ಲಾಕಿ ಮೂಜೆ ಪೂಜೆ ಎರಡಲ್ಲ ಪನ್ನಕ ಪರಟ್ಟಿಗೆ ದೈವದ ಕುಟುಂಬದ ದೈವದ ಕೋರಿಕೊರ್ಲಿ ಬಂದಿತ್ತ ಕೆಲವರು ಎಂಗ್ಲೆಲ್ಲ ಕೊಡು ಮಂತ್ರ ದೇವತೆಗೊಂಡು ಐಕೊಂದು ಮಂತ್ರ ದೇವತೆಗೆ ಅಖಿಲವಂತಿನ ಲೆಕ್ಕ ಧರ್ಮ ಕಡೆ ಇತ್ತು ನಂಡ ಜೋಡು ತಿರ್ತಾ ಜೋಡು ನಾಗೆ ಬರ್ಪಾರು ನಡಲೆಗು ಐಕ್ ಬೋರ್ಡ್ ಹತ್ತಿನ ಚಿತ್ತನ ಒಂಚೆ ರಾರಿ ಒಂಜಿ ತಾರೈ ಐಕ್ ಬೋರ್ಡ್ ಹತ್ತಿನ ಚಿತ್ತನ ರೊಟ್ಟಿಲ ಪೂರ ಹೆಚ್ಚನೆ ಉಂಟು ಬೇತೇನೆ ಉಂಟು ರಡ್ಡು ಭುಜಂಕಿ ಅಂದ ರಡ್ಡು ಸೇರಿದ ರೊಟ್ಟಿ ರಡ್ಡು ಪೂರ ರಡ್ಡೆ ಜೋಡು ನಂಪಲೆ ಅದು ಬಾಕಿ ಇನ್ನೇನು ಕೊಂಡ ಹಂಚೇನು ಪೂರ ಹಂಚೇನು ಜೋಡು ಏನು ಕೆತ್ತನ ಮಾತ್ರ ಕುಟುಂಬ ಲೆಕ್ಕ ಈ ಒಂಜಿ ದೈವಸ್ಥಾನ ಉಂಡು ಅಂತ ದೈವದೇವರೇ ನಮ್ಮ ನಂಬಿ ಐದು ಬುಕ್ಕ ಅವೇ ಸಮಿತಿ ಎಂಕುಲು ಒಂದು ಇಚ್ಛೆದಿಂದ ಒಂದು ಟ್ರಸ್ಟ್ ಮಾಡ್ತಾರೆ ಈ ಜಾಗ ನಂಗೆ ಭದ್ರತೆ ಇರ್ಬೋದು ಈ ಟ್ರಸ್ಟ್ ಹಿಡಿದ ನಾನು ದುಂಬುದ ಪೀಳಿಗೆಗೂ ನನ್ನ ದುಂಬುದ ಜೋಕುಲೆಗೆ ಅಕ್ಕಲಿಗೆ ಎತ್ತೆ ಮಲ್ಪರಿಗೋಸ್ಕರ 3 ಜೋಕುಲೆಗೆ ಮಸ್ತ್ ಜೋಕುಲು ಮಸ್ತ್ ಕೊಡ್ತಾ ಮಸ್ತ್ ದೇವರು ಕೊಡ್ಕೊಡ್ತಾ ಅಕಲ್ ನಾವು ಯಾಸೆ ಅಂಚದ ಅವೇನು ನನ್ನ 3 ವರ್ಷ ಹೋಗಂದಿಲ್ಲ ಒಂದು ಟ್ರಸ್ಟ್ ಮಲ್ಪ ಐದು ಬುಕ್ಕ ಆಯ್ತು ದುಂಬುದ ದಾದಂತ ಕಾರ್ಯ ಮಲ್ಪೋಲಿಯ ಹಿಂದೆ ಸಮಿತಿ ದುಂಬುಕೊಳ್ಳಲಿಯ ಅದೇ ಸರಿ ಅಪ್ಪ ನಾನೇ ಪ್ರಕಾರ ಮುಕ್ಳು ಧರ್ಮ ಪ್ರಕಾರ ಜೋಜವರ ಜತ್ತಿರ ಧರ್ಮ ಪ್ರಕಾರ ಐತೆ ಲೆಕ್ಕಾಚಾರ ಮಾಡ್ತಾರೆ ಆಪುಣದಲ್ಲಿ ಬಿಳಿ ಧರ್ಮ ಪ್ರಕಾರ ಮನ್ಪಾದ ನನ್ನ ಧರ್ಮ ಪ್ರಕಾರ ತರದಿಯರು ಉಂಟು ಹಾಗೆ ತರದಿಯರು ಉಂಟು ಆ ತರೇನು ಕುಟುಂಬದ ಕೈಟ್ ಧರ್ಮ ಪ್ರಕಾರ ಮಾಯದ ಚುನ ತರ ಏರವ ಕುಟುಂಬದ ಕೈಟ್ ಹೊಂದಿಕೊಂಡ ಬೇರೆ ಖಂಡಿತವಾದ ಮನ್ಪಾನೆಗಳಾಗಿ ಬನ್ನಿ నీకు జప్పు పిరోడియా బాన ಎಂಕುಲು ಜಪ್ಪುಲು ಜಪ್ಪು ಅಣ್ಣ ಕೇಂದ್ರ ಉನ್ಮಾಲ್ಕೊಂಡ ಈ ಕಾಲದ ಮೇಲೆ ಕಾಲದಲ್ಲೇ నీకు ధర్మ ప్రకార కట్టే నీకు కొంచెం కాలం ఆవుడు కొంచెం కొండ పేరు పండే అవతే ಅರೆತಿನೇ ಮಾತ್ರಲ್ಲ ವಯ್ಯದಾತ ಕೊಟ್ಟು ಏನ ಮನೆ ಮಂಚೋಡ ಧರ್ಮ ಪ್ರಕಾರ ಭೋಗಾನ ಧರ್ಮ ಪ್ರಕಾರ ಮೂಜಿರ ಧರ್ಮ ಅರೆತುದಿ ಈ ಅರೆತಿನ ಧರ್ಮ ಪ್ರಕಾರ ಪ್ರಾರ್ಥನಾ ಮಂತ್ರದ ಧರ್ಮ ಪ್ರಕಾರ ಈರೇ ಕೊಡಿ ಪ್ರಾರ್ಥನಾ ಮಂತ್ರದ ಧರ್ಮ ಪ್ರಕಾರ ಕೊಡಿ ಈ ಬಾಲ ಧರ್ಮ ಪ್ರಕಾರ ಬೃಂದಾವನ ಕಟ್ಟಡ ಧರ್ಮ ಪ್ರಕಾರ ನೀರು ಐದು ಒಂದು ನೀರಿನ ಹೊರಪಾದು 16 ದಿನ ಧರ್ಮ ಪ್ರಕಾರ ಗಂಧನ ಪಾಡ್ದು ಕುಪ್ಪೆಡ್ತಾ ಕುಟುಂಬದ ಅಕ್ಕಲಿಂದ ಇನ್ನುದು ಈ ಬಾಲದಿಂದ ಬಂದು ಇಂಚಿನ ಬಾಧಕಿತ್ತು ಮಾತಾಡಿ ಹೇಳಿ ಇತ್ತಗಂದು ಮುಂದಗಂದತ್ತು ಕರೆತಿಗಂದಂತೆ ತೊಂದು ಎನ್ನಿಗಾರ ಮನ್ಪ ಆರೋಗ್ಯ ಬಾಗಿ ಬರ್ಪ ಇನ್ನು ಕಷ್ಟಪಟ್ಟು ಅರಕಣೆ ಆಗತ್ತೆ ಅದೊಂದು ಬಿಟ್ಟು ಏನಿನ ಅಡಿ ಏನಿನ ಏನ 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 ಕಣ್ಣೆ ಬನ್ನಿ ಬನ್ನಿ ದಾದನು ಅವಲೊಂದಲೆ ಬನ್ನಿ ಅಡಿ ಯಾರ ಬರಲಿ ಬಲ್ಲೆ ಅವಲೇ ಬನ್ನಿ ಮೂರು ಬಲೆದು ಈ ಜಾಗಲು ಒಂದು ವಂಚನ ಇದು ನ್ಯಾಯಾಲಯಗಳ ಬಾರಿ ಜಗಳವರೆ ಉಂಟು ಈ ಪುತ್ರರು ನ್ಯಾಯಾಲಯ ಮಾತಿರ್ತಿದ್ವಿ ನ್ಯಾಯಾಲಯ ಮಾತಿರ್ದು ನಂಡ ನ್ಯಾಯಿಕ ಮಾತಿರ್ದು ನಂಡ ಮೂಲ ಧರ್ಮ ನಮ್ಮ ಅರವತ್ತಗಾತ್ರ ನ್ಯಾಯ ಉಂಟು ಮೂಲ ಮೆಕ್ಕೆವರಗಾತ್ರ ನ್ಯಾಯ ಉಂಟು ನ್ಯಾಯ ದೆಪ್ಪರ ವಿದಟೆ ನಂದಂಡ ಮೂಲ ಯಾರು ಹೊಸತ್ರ ನ್ಯಾಯ ಮಾತಿರ್ತು ಬತ್ತಿ ಯಾರು ನ್ಯಾಯ ಮಾತ್ರ ಉಂಟು ನ್ಯಾಯ ನಾನು ಉಳ್ಳಾದ್ರೆ ಕೇಂದ್ರ ಧರ್ಮ ಗೊತ್ತಿರುವಂತೆ ವಾವ್ ದೂರು ಒಂದು ಕೊರಚಿ ಜೊತೆನ ದೈವತ್ತೀನಿ ಇನ್ನಿ ಸಾಮಕ್ಕಳು ಸಂತೋಷಡು ಮನೆ ಮಂಟು ಸೇವೆ ಕೊಡ್ತರು ಮೊಲ್ಲ ಅಮ್ಮೆ ಅವೆಲ್ಲ ಪಾತ್ರ ಜೀವನ ಅಂಜನ ದೈವತೆ ಗೊತ್ತುಡದೆ ಎಕಡೆ ಈನ ಬಂದೆ ಗೋಚರ ಉಂಟದಿದೆ ದೈವ ಅದು ಎಕಡೆ ಈನ ಬಂತೆ ಅವು ದೈವ ಉಳ್ಳಾದ್ರೆ ಕೇಂದ್ರ ಧರ್ಮ ಗೊತ್ತೀನಿ ನಿಗಳ ಮೋನೆ ಸರಿಯಿಸಿ ನಿಗಳು ಒರಿಯವರು ಮಂಜಿ ಈ ಪುರ್ತುಡು ನಿಕುಲು ಈ ಕುಟುಂಬದ ಮನೆ
ಕುಟುಂಬದ ಮನೆ ಯಾದ ಧರ್ಮ ಪ್ರಕಾರ ನ್ಯಾಯಯುತ ಬದಲಬಿದಂಡ ನಮಗಿಲ್ಲ ಊರು ನಂಜಾತಿನ ಕಥೆಲು ಉಂಡು 100 ನಂಜಾತಿನ ಕಥೆಲು ಉಂಡು ಯಾರು ಊಳ ಬಾಚೆ ಹಿಡಿದಿತ್ತೆ ನಮಗೆ ಗ್ರಾಮ ಕಟ್ಟಡ ಧರ್ಮ ಪ್ರಕಾರ ಗ್ರಾಮ ಕಟ್ಟಡದ ನಮಗೆ ವಿರೋಧಾತಿನ ಕಟ್ಟಡ ಸಮಯ ಸಂದರ್ಭ ಸರಿಯಾಗಿ ಸಮಯ ಸಂದರ್ಭ ಗ್ರಾಮದಲ್ಲಿ ಧರ್ಮ ಪ್ರಕಾರ ನಮಕ್ಲಾಗ್ಲಿಲ್ಲ ಅಂತಿನ ಧರ್ಮ ಪ್ರಕಾರ ನ್ಯಾಯಾಭಿನಡೆ ಮಕ್ಕಳಾಗ್ಲಿಲ್ಲ ಕಥೆಲು ಉಂಡು ಯಾರು ಬಾಚೆ ಹಿಡಿಯ ಆ ನ್ಯಾಯ ಎಲ್ಲ ಬಾಚೆ ಉಳ್ಳಾದಿನಕ್ಕೆ ಧರ್ಮ ಕೊಡ್ತೇನೆ ನಮ್ಮ ದೈವ ಪ್ರತಿಷ್ಠೆ ಈ ಪ್ರೊಡಕ್ಟ್ ಭೂತ ಭಾರವಲ್ಲ ಗೊತ್ತುಂಟು ಇನಿ ನಾನು ಕಲ್ಲು ಬೆಚ್ಚೆ ಅಂತಂದ ಕಲ್ಲು ಧರ್ಮ ಮಾತ್ರ ಮದ್ದಿಸಿ ನ್ಯಾಯ ಅದಕ್ಕೆ ತೀರ್ಮಾನ ಮಾಡ್ಕೊಂಡಿದ್ದ ಪೊರ್ತುಂಡು ಏಕ ಧರ್ಮ ಕಡೆ ಆ ಪೊರ್ತು ಧರ್ಮ ಕಡೆ ಮಾಯ ಧರ್ಮ ಕಡೆ ಅದಮುಕ್ತ ರಕ್ಷಣೆ ಮಾಡ್ಕೊಂಡೆ ಇದಮುಕ್ತ ಧರ್ಮ ಕಡೆ ಬಾಧಕಿತ್ತು ನಾನು ಮಿತ್ರಗಳು ಸರಿಯಾಗಿ ಸಾಧನೆ ಮಾಡ್ಕೊಂಡೆ ಚೂರು ಇಂಚಿ ಬಲೆ ಇಂಚಿ ಬಲೆ ಈ ಗುರುತಿಗೂ ಏನು ಎಂಚ ನಿಖುಳ ಧರ್ಮ ಪ್ರಕಾರ ಪತ್ತು ಧರ್ಮ ಪ್ರಕಾರ ಪಶ್ಚಿಮ ಧರ್ಮ ಪ್ರಕಾರ ಇಂಗ್ಲಿಷ್ ಚಾವಡಿಗೆ ಕಟ್ಟಿದ್ದಾರೆ ಧರ್ಮ ಪ್ರಕಾರ ಇಂಗ್ಲಿಷ್ ಧರ್ಮ ಪ್ರಕಾರ ಚಾವಡಿ ಅವರ ಕುಟುಂಬದ ಇಲ್ಲ ಅವರ ಕಂಪನಿಗೆ ಧರ್ಮ ಪ್ರಕಾರ ಮಾಯ ಧರ್ಮ ಪ್ರಕಾರ ಕುಟುಂಬದ ಲೆಕ್ಕಾಚಾರ ನಿಖಿಳಿಗೆ ಧರ್ಮ ಪ್ರಕಾರ ಸಮಾಧಾನ ಅವಾಗ ಮಾಯ ಧರ್ಮ ಇಟ್ಟು ಕಂಡು ಕಟ್ಟುಚಿ ನಿಖಿಳು ಕೊನೆತ್ತಿನ ಸೇವೆ ಮಾಯ ಸಂತೋಷ ಸ್ವೀಕಾರ ಮಾಡ್ತೆ ಉಲ್ಲಾದಿನ ಕೇಂದ್ರ ಏನನ್ನು ರಾಶಿ ಕೊಡ್ತೆ ಏಳು ಏನು ಮಾಡ್ತವೆ ಉಲ್ಲಾದಿನ ಕೇಂದ್ರ ಮೇಲೆ ಕಾಲದುಲೆ ಕುಟುಂಬ ನನಾತ ಏಳಿಗೆ ಮನ್ಪಾದ ಆವಡ್ತಿನ ಕಾರಣ ಕುಟುಂಬ ರಾಶಿ ಕುಂತಾದ ಬರಲಿನ ಬರ್ಪವೆ ಕೊರಲಿನ ಬರ್ಪವೆ ಆವಡ್ತಿನ ಕಾರಣ ಮನ್ಪಾದ ಕೊಟ್ಟು ಇಡೀ ಕುಟುಂಬದ
एक बार होता तो भी डर लगता है, ये 10 बार कर रहे हैं, ज़्यादा ही बड़ा चमचा काही नाही
ಮಾತಲ್ಲ ನಮ್ಮ ಶಕ್ತಿಯ ಕೈ ಮಾತಾಡಲ್ಲ ನೀ ಪ್ರಾರ್ಥನೆ ಮಾಡ್ಕೊಂಡ ಅವು ಗುಳಿಗೆ ಬಂಜಿ ಜಾಗದ ಬಂಜಿ ಸಾನ್ನಿಧ್ಯೋಡು ಅದರ ನಾನೇ ಪ್ರಾರ್ಥನೆ ಮಾಡ್ಕೊಂಡ ದೈವದ ಒಂದು ಕತ್ತಿ ಹೊಸತ್ತು ಮನೆ ಮಂಜಾದ ಪೀಠ ಮುಂಚೆ ಸೇವಕರು ಗುರುದುಂಕಿ ಸಂಸಾರ ಗುರುಮಿಂಚಿನ ಸಂಸಾರಗಳ ವ್ಯತ್ಯಾಸ ಉಂಟು ಮಲ್ತಿನ ಕೆಲ ವ್ಯತ್ಯಾಸ ವ್ಯತ್ಯಾಸ ಮಕ್ಕಳು
ಗರಗಲ ಮಾಯಗಳು ಸರಿಕೆ ಮಾಡಿ ಭಕ್ತಿ ಮಾತ್ರ ಶಕ್ತಿ ನಿಗಾರ ಜಗತ್ನಾಗ ವ್ಯತ್ಯಾಸ ಕುಟುಂಬಗಳು ಅನೇಕ ಥರದ ವ್ಯತ್ಯಾಸ ಮನುಷ್ಯ ಸಹಜ ವ್ಯತ್ಯಾಸ ತಂದು ಬರ್ತಂದ್ರೆ ಕೊರಿನೆಂಚಿನ ಸೇವೆಯನ್ನು ಸಂತೋಷ ಮಾಯ ಬಂಡರ ಸ್ವೀಕಾರ ಮಾಡಿದ್ರೆ ನಿಗುಲೆಂಚ ಮಾಯ ಬಂಡರ ಸ್ವೀಕಾರ ಸಂತೋಷ ಈ ಕುಟುಂಬಗಳ ಮಾತೆಲ್ಲ ಪೋಪಿನಾಟ ಬರಪಿನಾಟ ಬೆಳೆಸಾದ ಪ್ರಾಣ ರಕ್ಷಣೆ ಮಾನ ರಕ್ಷಣೆ ಮಾಡಿದ್ರೆ ಮನಸ್ಸಿಗೆಂಚಿನ ಇಷ್ಟಾರ್ಧ ಸಿದ್ಧಿಯಾದ ಶಾರೀರಿಕವಾದ ಮಾನಸಿಕವಾದ ಬರಪಿನ ದುರಿತವನ್ನು ದೂರ ಮಾಡ್ತದೆ ಊರುದು ಪರ ಊರು ಮುಟ್ಟ ಮಾತ್ರ ಹುಟ್ಟು ಮಲ್ದಿಕಲ ಪ್ರತಿ ವರ್ಷದ ಅತಿಶಯಗಳು ವಿಜೃಂಭಣೆ ನಿಗಲ ಸೇವೆ ಮಲ್ಪನಂಚಿನ ಯೋಗ ಭಾಗ್ಯ ಆ ಕುಲ ಕುಟುಂಬ ಬಗ್ಗೆ ಮಾತೆಲ್ಲ ಕುರಿತು ರಕ್ಷಣೆ ಮಾಡ್ಕೊಂಡು ಪತ್ತೆ ಬಜೆಗೂ ಸೇರಿ ಪ್ರಾರ್ಥನೆ ಆಗ್ತದೆ. Mm-hmm.
Thank you.